ನಮಸ್ಕಾರ ಮಾತ್ರೆಗಳ ಇನ್ನಿತ ದಿನ ನಮ್ಮ ಡೈಲಿ ಮಂತದಿನ ಪ್ರೈಮ್ ಟೈಮ್ ಡಿಬೇಟ್ ದಾದೊಂಡು ಅವಿನ ಒಂಚೂರು ಬರಿಕದಿ ಇದು ವೆರಿ ಇನ್ಫಾರ್ಮೇಟಿವ್ ಪ್ರೋಗ್ರಾಮ್ ಮಲ್ಪೋಡು ಪಂಪನಂಚಿನ ವಿಚಾರ ಗೊತ್ತುಪ್ಪುನಂಚಿನ ವಿಚಾರ ನಮ್ಮ ತುಳು ಚಿತ್ರರಂಗದ ಬಹು ನಿರೀಕ್ಷಿತ ಚಿತ್ರ ಮಾತೆರ್ಲ ಕಾತೊಂದುಪ್ಪುನಂಚಿನ ಚಿತ್ರ ಒಂಜಿ ವರ್ಷ ರಡ್ಡು ವರ್ಷದಿಂದ ಈ ಪಿಕ್ಚರ್ ಬರ್ಪುಣು ಪಂಪನಂಚಿನ ವಿಚಾರ ಪಿಕ್ಚರ್ ಬತ್ತುಂಡು ನಮ್ಮ ಕುಡ್ಲ ವಾಹಿನಿದ ಬಾರಿ ಮಲ್ಲ ಮಟ್ಟದ ಒಂಜಿ ವಿನೂತನವಾಯಿನಂಚಿನ ಸಾಹಸ ಪ್ರಯತ್ನ ಹೊಸ ಪ್ರಯತ್ನ ಅಂದೆ ಪನೋಲಿ ನಮ್ಮ ಕುಡ್ಲ ಟಾಕೀಸ್ ಈ ನಮ್ಮ ಕುಡ್ಲ ಟಾಕೀಸ್ ತುಳು ಚಿತ್ರರಂಗದ ಒನ್ ಆಫ್ ದಿ ಬಹು ನಿರೀಕ್ಷಿತ ಪನ್ನಾಗ ಮಾಮಲ ಮಟ್ಟಿನ ಟ್ರೆಂಡ್ ಸೆಟ್ ಮಲ್ತಿನಂಚಿನ ಪಿಕ್ಚರ್ ಪೆಪ್ಪೆರೆ ಪ್ಯಾರೆ ಪನಿಯರ ಬಾರಿ ಭಂಗ ಆಪುನ ಪಿಕ್ಚರ್ ಆಡ ಪನಿಯರ ಬಾರಿ ಭಂಗ ಆಡಲ ಬಾರಿ ಮಲ್ಲ ಮಟ್ಟದ ಸೌಂಡ್ ಮಲ್ತಿನಂಚಿನ ಪಿಕ್ಚರ್ ಎಂಚ ಸೌಂಡ್ ಮಲ್ತಂಡು ರಿಲೀಸ್ ಆಯ್ ಬೊಕ್ಕಲ ಆತೆ ಸೌಂಡ್ ಮಲ್ತೊಂದು ಪುನಃ ನನಲ ಸೌಂಡ್ ಮಲ್ತೊಂದು ಪುನಂಚಿನ ಪಿಕ್ಚರ್ ಇಂಕಲ್ನ ಒಟ್ಟಿಗೆ ಆ ಪಿಕ್ಚರ್ದ ಘಟಾನುಘಟಿ ದಿಗ್ಗಜರು ದಯಪನಾಗ ಏಪಲ ನಮ್ಮ ಪನ್ಪ ಈ ಪಿಕ್ಚರ್ ಆಕ್ಟ್ ಮಲ್ತಿನ ಕಲಾವಿದರನ್ನ ಘಟಾನುಘಟಿ ದಿಗ್ಗಜರು ನಾಯಕರು ಅತಡ ಹಾಕ್ಲಿನ ಬಾರಿ ಮಲ್ಲ ಮಟ್ಟದ ಪುಗಾರ್ತದ ಪಾತ್ರ ಪನ್ಪಾಂಡ ಇನಿ ಎಂಕಲ್ನೊಟ್ಟಿಗೆ ಈ ಪಿಕ್ಚರ್ದ ಒನ್ ಆಫ್ ದಿ ಮೇನ್ ಲೀಡ್ ರೋಲ್ ಪನೋಲಿ ನಾಟ್ ಓನ್ಲಿ ದ್ಯಾಟ್ ಈ ಪಿಕ್ಚರ್ದ ಅದೊಂದು ಈ ಪಿಕ್ಚರ್ದ ಸಾರಥಿ ಇದೆ ಪನೋಲಿ ನಟ ನಿರ್ದೇಶಕರು ಉಳ್ಳೇರು ಎಂಕಲ್ನೊಟ್ಟಿಗೆ ಆಯ್ತೊಟ್ಟಿಗೆ ತಂತ್ರಜ್ಞರು ಉಳ್ಳೇರು ಅಕ್ಲೆಲ್ಲ ವೆಲ್ಕಮ್ ಅನ್ಪೋಣ ಬಿಫೋರ್ ದಟ್ ಈ ಒಂದು ವಿಚಾರದ ಬಗ್ಗೆ ಪನೋಡು ನಮ್ಮ ಪೆಪ್ಪೆರ ಪ್ಯಾರ ಪನ್ಪಣ ವಿಚಾರ ಪಿಕ್ಚರ್ ಅದೊಂದು ಹಿಂಗೆ ಪನ್ನೀರ ಬಾರಿ ಭಂಗ ಅಪ್ಪಣ ಅಕ್ಲೆಡಲಿತ್ತೆ ಅವೇನೇ ಪನ್ಪಾಡು ಪಿಕ್ಚರ್ದ ಅದೊಂದು ಈ ಪಿಕ್ಚರ್ ನಮ್ಮ ಕುಡ್ಲ ಟಾಕೀಸ್ದ ಥಿಯೇಟರ್ ರಿಲೀಸ್ ಆಂಡ್ ಐತಾರ ನಿಕುಲ್ ಮಾತೆಲ್ಲ ತುಯ್ಯಾರ ಮಧ್ಯಾಹ್ನ 1 ಶೋ ಬಯ್ಯ 6 ಗಂಟೆದ ಶೋ ರಾತ್ರಿ 1 ಗಂಟೆದ ಶೋ ಸಾರ ಇಲ್ಲಡೆ ಪೋಂಡು ಲಕ್ಷಾಂತರ ಜನ ವೀಕ್ಷಕರು ತುಯ್ಯರು ಬಾರಿ ಮಲ್ಲ ಮಟ್ಟದ ಪುಗಾರ್ತದ ಪಾತ್ರ ಪಂಡೇರು ಆತ ಮಾತ್ರ ನಮ್ಮ ಕುಡ್ಲ ವಾಹಿನಿ 1 ಲಕ್ಷದ ಬಹುಮಾನ ಇನಾಮ್ ದೀದಿತ್ತು ಅವೆಲ್ಲ ಕೆಲವು ಜನ ಗೆತ್ತೊಂಡೇರು ಪಣ್ಣಗ ವಿನ್ನಾಯರು ಸೊ ಬಾರಿ ಖುಷಿತ ವಿಚಾರ ನಮ್ಮ ಕುಡ್ಲ ಟಾಕೀಸ್ ಮಲ್ತಿನಂಚಿನ ವಿಚಾರ ದಾಲೇಜಿ ನಮ್ಮ ತುಳು ಇಂಡಸ್ಟ್ರಿ ಮಲ್ಲ ಮಟ್ಟದ ಒಂಚೂರು ಸಮಸ್ಯೆ ಉಂಡು ಪನ್ಪಂಚಿನ ವಿಚಾರ ಥಿಯೇಟರ್ದ ಪ್ರಾಬ್ಲಮ್ ಉಂಡು ಪನ್ಪಂಚಿನ ವಿಚಾರ ಈ ಸಂದರ್ಭದ ತೂಯಿನಂಚಿನ ಒಂಜಿ ಅಲ್ಟರ್ನೇಟಿವ್ ವೇ ಪನ್ನಾಗ ಒಂಜಿ ನೆಕ್ಕೆ ಬೋಡದ ಒಂದು ಚಾನಲ್ ಮನ್ಪುಗ ತುಳು ಪಿಕ್ಚರ್ಗೆ ಬೋಡದ ಚಾನಲ್ ಮನ್ಪುಗ ಪಂದು ಸೊ ದಟ್ಸ್ ವೈ ಆ ಒಂಜಿ ನಮ್ಮ ಕುಡ್ಲ ಟಾಕೀಸ್ ದಾದ ಉಂಡು ನೆಕ್ ದಿ ಪರ್ಫೆಕ್ಟ್ ಮೂವಿ ಪಂದು ಬರೀ ಮಲ್ಲ ಮಟ್ಟದ ಸೌಂಡ್ ಮಲ್ತಿನ ಪಿಕ್ಚರ್ ತಿಕ್ಕಿನ ಇಂಕ್ಲೆಲ್ಲ ಭಾಗ್ಯ ಅಂದೆ ಪನೋಲಿ ಪೆಪ್ಪೆರೆ ಪ್ಯಾರೆ ಈ ಪಿಕ್ಚರ್ದ ನಟ ನಿರ್ದೇಶಕೆ ಸಾರಥಿ ಇಂಕಲೊಟ್ಟಿಗುಲರ್ ವೆಲ್ಕಮ್ ಟು ಮೈ ಶೋ ಶೋಭರಾಜ್ ಪಾವೂರ್ ಎಂಚೋಲರ್ ಸರ್ ಸೂಪರ್ ಫುಲ್ ಸೈಜಿಂಗ್ ಓಕೆ ಸೂಪರ್ ದಪ್ಪನಾಗ ಅಂಚನೆ ನಮ್ಮ ಶೋಭರಾಜ್ ಪಾವೂರ್ ಅರ್ನ ಒಟ್ಟಿಗೆ ಉಳ್ಳೇರ ಶೋಭರಾಜ್ ಪಾವೂರ್ ಅಂಚನೆ ಅರ್ನೊಟ್ಟಿಗೆ ಒಪ್ಪುನ ಕುಲ್ 2 ಜನ ಅಕ್ಲಿನ ನಿಕುಲ ಪಿಕ್ಚರ್ ತುಯ್ಯಾರ ಮುರಣೆ ಆಯ್ತಾರ ಅಂಡ್ ಅಕ್ಲಿನ ಸ್ಕ್ರೀನ್ ಹಿಡ್ ತೂತುಜಾರ ಸ್ಕ್ರೀನ್ ದ ಪಿರೌಡ್ ಉಪ್ಪುನ ಕುಲ ಆ ಪಿಕ್ಚರ್ ದ ಸಕ್ಸಸ್ ದಾದುಂಡು ಆ ಸಕ್ಸಸ್ ದ ಮೇನ್ ರೀಸನ್ ಪಣ್ಣೊಲಿ ಮೊಕ್ಲಿನ 2 ಜನಲ್ಲ ಲಾಯ್ ಪಂಡದು ಕುಡ್ಲದಕ್ಲೆಗ್ ಮಾತ್ರೆಗಳ ಗೊತ್ತುಪ್ಪು ನಂಚಿನ ಫೇಸ್ ಅವು ಲಾಯ್ ಪಂದ್ ಉದ್ದ ಕುಜಲ್ ಫುಲ್ಮಂಜಿ ಗಡ್ಡ ಅಂಡ್ ವೆರಿ ಟ್ಯಾಲೆಂಟೆಡ್ ಮ್ಯೂಸಿಕ್ ಡೈರೆಕ್ಟರ್ SFX ಮಲ್ದರ್ ಈ ಪಿಕ್ಚರ್ ದ ಸೌಂಡ್ ಇಂಜಿನಿಯರಿಂಗ್ ವೆಲ್ಕಮ್ ಟು ಮೈ ಶೋ ಲಾಯ್ ವ್ಯಾಲೆಂಟೈನ್ ಆತ್ಮೀಯವಾಗಿರುವಂತ ಸ್ವಾಗತ ಆಗಿದೆ ಸೊ ದಯಪನಾಗ ಇರನ ವರ್ಕ್ ನಿರ್ದುಂಬಲ ತೂತೆ ಅಂಡ್ ಈ ಮೂವಿ ನನ್ನಲ್ಲ ದಿ ಬೆಸ್ಟ್ ವರ್ಕ್ ಮಲ್ದರ್ ಸೊ ಹ್ಯಾಟ್ಸ್ ಆಫ್ ಫಾರ್ ದಟ್ ಅಂಡ್ ಎಂಕಲೊಟ್ಟಿಗೆ ಪ್ರಜ್ವಲ್ ಪನ್ಪುನಾರ್ ಉಳ್ಳೇರ್ ಪ್ರಜ್ವಲ್ ಈಸ್ ಲೈಕ್ ಅಮೇಜಿಂಗ್ ಪಂದ್ ಈ ಪಿಕ್ಚರ್ ದ VFX ವರ್ಕ್ ಮಲ್ದಿನಾರ ವಿಜುವಲ್ ಎಫೆಕ್ಟ್ಸ್ ಮಲ್ದಿನಾರ ಪನಾಗ UK ಹಿಡ್ದು ಬೈದೇರ್ ಹಾಲಿವುಡ್ ಮೂವಿಗೆ ಪೂರ ವರ್ಕ್ ಮಲ್ದಿನ ಜನ ನಮ್ಮ ಪ್ರಜ್ವಲ್ ನಮ್ಮ ಇತ್ತ ಕುಡ್ಲಡ್ ಪ್ರೆಸೆಂಟ್ ನಮ್ಮ ಕುಡ್ಲಡ್ ದಿ ಬೆಸ್ಟ್ ವಿಜುವಲ್ ಎಫೆಕ್ಟ್ಸ್ ದ ಸ್ಟುಡಿಯೋ ಎವ್ರಿಥಿಂಗ್ ಒಂಜಿ ಪರ್ಫೆಕ್ಟ್ ಮೂವಿ ಮಲ್ಪೊಡು ಪನಾಗ ಮೆರ್ನ ಒಂಜಿ ಸ್ಟುಡಿಯೋ ಉಂಡು ನಮ್ಮ ಬಿಜಯ್ ಕಾಪಿ ಕಾರ್ಡ್ ಸ್ವಲ್ಪದ ಪ್ರಜ್ವಲ್ ಬೈದೇರ್ ಪನಾಗ ಎಂಕ್ಲೆ ಖುಷಿ ಇದೆ ಪನಾಗ ನಮ್ಮ ಊರ್ದ ಜವನ್ನೇ UK ವರ್ಕ್ ಮಲ್ತಂತ ನಮ್ಮ ಕುಡ್ಲಡ್ ಸಾಧನೆ ಮಲ್ಪೊಡು ಬಂದು ಬೈದೇರ್ ಸೊ ವೆಲ್ಕಮ್ ಒನ್ಸ್ ಅಗೇನ್ ಅಂಡ್ ವೆಲ್ಕಮ್ ಟು ಮೈ ಶೋ ಪ್ರಜ್ವಲ್ ಎಂಚೋಲರ್ ಶೋಭರಾಜ್ ಪಾವೂರ್ ಉಳ್ಳೇರ ಅಂಚನೆ ಪೆಪ್ಪೆರೆ ಪ್ಯಾರೆ ಎಂಕ್ ಪನ್ನೀರ್ ಸತ್ಯ ಟು ಬಿ ಫ್ರಾಂಕ್ಲಿ ಟೋಂಡ್ ಬಂದು ಪೆಪ್ಪೆರೆ ಪ್ಯಾರೆ ಈಸಿ ಮುಗಿನಡಿ ಪೂರಪಲ್ನೆವರ ಪೆಪ್ಪೆರೆ ಪ್ಯಾರೆ ಓಕೆ ಗುಡ್ ಅನ್ಸಲ್ ನಾಲ್ಕು ಸಲ ಪೆಪ್ಪೆರೆ ಪ್ಯಾರೆ ನಾಲ್ಕು ಸಲ ಫಟಾಫಟ್ ಶೋ ನೇಟಿ ಮುಗಿಯೋಣ ವಿಜಯಜಿ ದಯಪನಾಗ ಮಸ್ತ್ ಜನ ನೀನು ಬಂಗ ದೆಪ್ಪಾದಾರೆ ಟು ಬಿ ಫ್ರಾಂಕ್ಲಿ ಮಸ್ತ್ ಜನ ಬಂಗ ದೆಪ್ಪಾದಾರೆ ಇಜವು ಆಕ್ಚುಲಿ ಟೈಟಲ್ ಕೆಲವರು ಸುರು ಮಲ್ಪನ ಎಂಚಿ ಸಾವು ಮರ ತಿಗಲ್ದಟ ಪಂಡ್ರೆ ಅಪುಜಿ ಮಾರ ಅಂಚೆತ್ತಿಂದು ಎಂಕ್ಲ ఒక దీపన బడి చెన్నర్ పేరు మార అంచ బరాదితుంది ಕೆಲವರ್ನ ಏನ್ ಟಿಕೆಟ್ ತೆತ್ತುಂಡೆ ಮಜೋಣ್ಣರು ಓಕೆ ಓಕೆ ಅಂಚ ಎಂಕ ಆಕ್ಚುಲಿ ಏನಾತಿನ ಬಂಡ ಎಂಕ್ಲ ನಮ್ಮ ಮ್ಯೂಸಿಷಿಯನ್ ಗುರು ಬಾಯರ್ ಯಾಲ್ನಾರ್ಲ ಬೈಕ್ ಇಡ್ ಪೋನಾಗ ಮಾಮೂಲಿ ಅದು ಸಿನಿಮಾ ಮಲ್ಪನಕ್ಲಿಗೆ ಫಸ್ಟ್ ಎಂಜಿನ ಪೋನ ಸಿನಿಮಾ ಬೊಕ್ಕತ ಮಾರೆ ಫಸ್ಟ್ ಟೈಟಲ್ ಸೌಂಡ್ ಮಂಡೆಡಿತ್ತಿನವೇ ಟೈಟಲ್ ಸೌಂಡ್ ಆವಡತ್ತ ಅಂದ ಅವೇ ಮಂಡೆಡಿತ್ ಕರೆಕ್ಟ್ ಐಕೆ ಎಂಕ ಸೌಂಡಿನ ಟೈಟಲ್ ಮಲ್ತಂಡೆ ಎಂಚ ಎಂಚಲ ಸಿಂಕ್ ಆಪುಣಿತ ಸಿನಿಮಾ ತೂಯಿನಕ್ಲೆ ಗೊತ್ತುಂಡು ಲಾಸ್ಟ್ಗೆ
ಓಕೆನಾ ಸೌಂಡ್ ಟೈಟ್ಲ್ ಮಲ್ಪಕ ಪೆಪ್ಪರ್ ನಂಗೆ ಬಾರಿ ಒಂಜಿ ಓಲ ಕೇನು ಅಂಚ ನಂಗೆ ರಿಲೇಟ್ ಆಪುಂಡು ಕರೆಕ್ಟ್ ಬೊಕ್ಕ ಸೌಂಡ್ ಟೈಟ್ಲ್ ಆಯ್ನ ಸೌಂಡ್ ಟೈಟಲ್ ನಾವು ಏನ್ ಮಸ್ತ್ ಆರ್ಟಿಸ್ಟ್ ನಗು ಬೈದಿತ್ತೆ ಸಾಯಿ ಕೃಷ್ಣ ಸರ್ ಬೈದಿತ್ತರ ಹುಡುಗೆ ಬೈದಿತ್ತೆ ಸೊ ಮಸ್ತ್ ಆಕ್ಟರ್ಸ್ ಪುರ ಬೈದಿತ್ತು ಅಕಲ್ ಪನ್ಪನಂಚಿನ ವಿಚಾರ ಮಾತೆಲ್ಲ ಬಂದ್ಪೇರು ಟೈಟಲ್ ಸೌಂಡ್ ಬಂದ್ಪುಡು ಅಂಡ ಸೌಂಡ್ ನೇ ಟೈಟಲ್ ಬಂತೊಂಡೇರು ಶೋಭರಾಜ್ ಪಾವರ್ ಬಂದು ವೆರಿ ಕ್ರಿಯೇಟಿವ್ ಡೈರೆಕ್ಟರ್ ನಿಜವಾಗ್ಲ ಪಿಕ್ಚರ್ ತುಯಿಬೋಕ ಟು ಬಿ ಹಾನೆಸ್ಟ್ ರಿವ್ಯೂ ಪನ್ನಾಗ ದಿ ಬೆಸ್ಟ್ ಮೂವಿ ನಮ್ಮ ತುಳು ಇಂಡಸ್ಟ್ರಿ ದಾದೊಂಡು ನಮ್ಮ ತುಳು ಇಂಡಸ್ಟ್ರಿ ಈತ್ನೆ ಬೈದಿನಂಚಿನ ಪಿಕ್ಚರ್ ಮಾತ ಪೊರ್ಲದ ಪಿಕ್ಚರ್ ಇಜ್ಜಿನ್ ಪಂಡ್ರೇಜಿ ಅಣ್ಣ ಒಂಜಿ ಶುದ್ಧ ಹಾಸ್ಯ ಪರಿಶುದ್ಧ ಕತೆ ಇತ್ತಿನಂಚಿನ ಸಮಾಜಕ್ಕೆ ಒಂಜಿ ಬಾರಿ ಪೊರ್ಲದ ಸಂದೇಶ ಕೊರ್ನಂಚಿನ ಪಿಕ್ಚರ್ ಪೆಪ್ಪೆರ ಪಂದ್ ಮಾತೆರ್ಲ ಪನ್ಪುನಂಚಿನ ವಿಚಾರ ಅಂಡ ಅವೇತೋ ಜನ ತೂತು ಜರ ಬಂದಾಗ ನನಲ ನಿಕ್ಲೆ ಅವಕಾಶ ಉಂಡು ಒಂಜಿ ತಿಂಗೊಲ್ದ ಕಾಲಾವಕಾಶ ಉಂಡು ಕುಡ್ಲ ಟಾಕಿಸಿಡ್ ಐತಾರ ಮೂಜಿ ಶೋ ಒಟ್ಟು 16 ಶೋ ಬರ್ಪುಂಡು ಅಂಚನೆ ಬಾರಿ ಪೊರ್ಲುದ ರಸಪ್ರಶ್ನೆ ಪ್ರೈಸ್ ಲ ದೀತ ಸೊ ವಿನಯ್ ನಕ್ಲೆಗ್ 1 ಲಕ್ಷದ ಇನಾಮುಲ್ ಎಂಕ್ಲು ಕೊರ್ಪ ಸೊ ಅಂಚನೆ ಕಾಲ್ ಮನ್ಪೋಲಿ ನಮ್ಮ ಇಡೀ ಟೀಮ್ ಉಂಡು ಶೋಭರಾಜ್ ಪಾವೂರು ಅರಡ ಪಾತ್ರ ಬಂದು ಮಸ್ತ್ ಜನ ಉಳ್ಳೇರು ಮನೆ ಅಪ್ರಿಶಿಯೇಟ್ ಮಲ್ಪೋಡು ಒಂಜಿ ಯಂಗ್ ಟ್ಯಾಲೆಂಟ್ ಮಲ್ಲ ಮಟ್ಟದ ಒಂದು ಸಾಧನ ಮಲ್ದೇರೆ ಸೊ ಅಪ್ರಿಶಿಯೇಟ್ ಮಲ್ಪೋಡು ಎನಿ ಅದರ್ ಕ್ವಶನ್ಸ್ ಯು ಕ್ಯಾನ್ ಗೆಸ್ ಕಾಲ್ ಮನ್ಪೋಲಿ ಪಾತಿರೋಲಿ ಸೊ ಅಂಚೆನೆ ನೇರವಾಗಿರುವಂತಹ ಒಂದು ಅವಕಾಶ ಇದೆ ಕರೆ ಮಾಡಬಹುದು ಮಾತಾಡಬಹುದು ಬಿಫೋರ್ ದಟ್ ಶೋಭರಾಜ್ ಪಾವೂರ್ ಈ ಒಂಜಿ ಪೆಪ್ಪೆರ ಕುಡ್ಲ ಟಾಕೀಸ್ ಬಿಫೋರ್ ದಟ್ ರಡ್ಜನ ಕುಲೊಂದು ರೆಕಾರ್ಡ್ ಒಂಜಿ ಪಂಜಡ ತಪ್ಪ ಈರೊಂಜಿ ಬಲ್ಲೆ ಒಂಜಿ ಪೆಪ್ಪೆರ ಇನ್ನು ನೀ ಮೂಜಿ ಸಲ ಇಂಕ್ ನಿಜವಾದ ಬಂಗಾತ ನಾವೇನ್ ಪನ್ರೆ ಯಾನ್ ಫಸ್ಟ್ ಎಂಕ್ಲನ್ ಫ್ರೆಂಡ್ಸ್ ನಕ್ಲೆಡ ಪಂತಿನವೆ ಇಲ್ಲಡೆಲ್ಲ ಅವೇ ಬನ್ನಿಯನ್ ಟಿಕೆಟ್ ದೆಪ್ಪೆರ ಪೋನಾಗ ಬಾರಿ ಬಂಗ ಪನ್ರೆ ಒಂಜಿ ಟಿಕೆಟ್ ಕೊರ್ಲೆ ಪೆಪ್ಪೆರ ಅಂಚ ಓಕೆ ಅಕ್ಲೆಗ್ಲ ಕನ್ಫ್ಯೂಸ್ ಅವು ಟಿಕೆಟ್ ಮಾರ ಸರಿ ಪನ್ಲೆ ಅಂತ ಓಕೆ ಸೊ ಐತ ಬಕ್ಕ ಬಾರಿ ಬಂಗಡ ಎಂಕ್ಲ ಅವೇನ್ ಪನೊಂದಿತ್ತ ಪೆಪ್ಪೆರ ಅಂತ ಮೂಜಿ ಸಲ ಬಲ್ಲೆ ಪೆಪ್ಪೆರ ಸೂಪರ್ ಓಕೆ ಬಿಫೋರ್ ದಟ್ ಬರ್ಪೆ ಸರ್ ಇರೆಗ್ಲ ಒಂಜಿ ಅವೇ ಟಾಸ್ಕ್ ಉಂಡು ಬಿಫೋರ್ ದಟ್ ಒಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಪ್ರದೀಪ್ ಶೆಟ್ಟಿ ಕುರ್ಕುಜೆ ಅಂದ್ರೆ ದೀಪು ಶೆಟ್ಟಿ ಕುರ್ಕುಜೆ ನಮಸ್ತೆ ಸರ್ ನಮಸ್ತೆ ಪ್ರದೀಪ್ ಸರ್ ಪ್ರದೀಪ್ ಅಣ್ಣ ನಮಸ್ತೆ ಪಾತೆಲ್ಲ ಸರ್ ಪಲ್ಲೆ ನಮ್ಮೊಟ್ಟಿಗೆ ಶೋಭರಾಜಣ್ಣ ಅಣ್ಣ ನಮಸ್ತೆ ನಮಸ್ತೆ ಯಾನಿದೆ ಮೆಸೇಜ್ ಮಲ್ತಿತ್ತೆ ಅಂಜಿ ನಂಬರ್ಗೆ ತಂದು ವಾಟ್ಸಪ್ ರಿಪ್ಲೈ ಮಲ್ದೆ ಶೋಕ್ ಇತ್ತು ನಂದು ಕೋಡೆ ತೆತ್ತು ಯಾನ್ ಟಿಕೆಟ್ ಗೆತ್ತಿತ್ತೆ ಥ್ಯಾಂಕ್ ಯು ಅಣ್ಣ 4 ಗಂಟೆದ ಫಿಲ್ಮ್ ಅವಳಂತೂ ವೀಸಾ ಕೊಡ್ತಾಯ್ಕ ಒಂದಾಪಡತೆ ಅಂಚೆನ ಫ್ರೆಂಡ್ಸ್ ಎಲ್ಲ ಮಸ್ತ್ ಜನ ಆಗಲ್ಲ ಎನ್ನದು ತೆಲ್ತೊಂದಿತ್ತೆ ಇರೆಗೆ ಅಕುಲ್ ಬಂಗಡ ಉಪನ ಇರೆ ಖುಷಿ ಆಪುಣ ಅಗ್ಲೆ ಎನ್ನೆ ತೆಲಿಪರ ಅವನ್ಜಿ ಮಸ್ತ್ ಹೆಲ್ಪ್ ನಂದತ್ತೆ ಅವನ್ಜಿ ಕಾಮಿಡಿ ನಮ್ಮ ಲೋಕಲ್ ಕಾಮಿಡಿ ನಮ್ಮ ಊರ್ದನೆ ಅಂಚಿ ಕಾಮಿಡಿ ಸಿಚುವೇಶನ್ ಫ್ರೆಂಡ್ಸ್ ಸರ್ಕಲ್ ಆಪ್ನಂಚಿಟ್ ನೆನ್ ಪಾಡ್ದೇರು ಮಸ್ತ್ ಕಾಮಿಡಿ ಉಂಡು ಮಸ್ತ್ ತೆಲ್ತು ಸಾಕಾಪುಣಿ ಈ ಗಿರ್ಗಿಟ್ ಮೂವಿ ಇರ್ದೆ ಗಿರ್ಗಿಟ್ಲ ಮಸ್ತ್ ಇಟ್ಟತ್ತು ಅಂಚಿನ ಆ ಲೆವೆಲ್ ಡೆ ಪಣ ಅವೆಲ್ಲ ಒಂಜಿ ದುಂಬು ಲೆವೆಲ್ ಪೋಡ್ ಅಂದೆ ಎಂಕಲೆ ಮಸ್ತ್ ಆಸೆ ಈ ಫಿಲ್ಮ್ ಬಾರಿ ಪೊರ್ಲದೊಂಜಿ ಸಂದೇಶ ಕೊಡ್ತಾರೆ ಈ ಪಿಕ್ಚರ್ ಒನ್ ಆಫ್ ದಿ ಪ್ಲಸ್ ಪನ್ನಾಗ ಅದೇ ಲೈಕ್ ಉಂಡು ಸಂದೇಶ ಬಾರಿ ಒಂಜಿ ಎಡ್ಡೆ ಮೂವಿ ಸರ್ ಇಂಚಿನ ಮೂವಿ ಮಲ್ತೊಂದಿಪ್ಲೆ ಸರ್ ನಮ್ಮನ್ ತೆಲ್ಪ ಒಂದಿಪ್ಲೆ ಆಲ್ ದಿ ಬೆಸ್ಟ್ ಖಂಡಿತ ಎಂಕಲ್ನ ಮೂಲ ಉದ್ದೇಶನೇ ಎಂಡ್ ಆಫ್ ದ ಡೇ ಮುಟ್ಟ ನಿಕ್ಲೆನ್ ಎಂಟರ್ಟೈನ್ ಮಲ್ಪೊಡು ಕರೆಕ್ಟ್ ಒಂಜಿ ಚೂರು ಅಂಚಿಂಚಂಡ ಒಂಚೂರು ಬೆರಿ ಬೊಟ್ಲೆ ತೀರಾ ಎಂಕ್ಲೆಗ್ ಬೆರಿಕ್ಕೆ ಬಟ್ಟುಡು ಚೂರು ದೂರ ಬದಲೆ ಈ ಫೇಸ್ಬುಕ್ ಮತ್ತೆ ಕೆಲವು ವರ್ಷ ಫಿಲ್ಮ್ ಬಗ್ಗೆ ಒಂದು ಮಲ್ಪುವೇರು ಆಗಲೇ ಎಂಚಿ ಏನಾಡಲ್ಲ ಒಂಜಿ ಮೆಸೇಜ್ ಕೊರಡು ಸರ್ ಸಿಂಪಲ್ ಯಾನೇ ಬಂದನೆ ಪ್ರದೀಪಣ್ಣ ಸಿಂಪಲ್ ತುಲೆ ದೇವರು ನಮ್ಮನ್ನು ಭೂಮಿಗೆ ಕನನಗ ಒಂಜಿ ನಂಕ್ ಕೆಲವು ಅನು ಕೊಡ್ದಿಪ್ಪೇರು ಅತ್ತಂಡ ಒಂಜಿ ಎಂಚಿನ ಯೋಗ್ಯತೆ ಕೊಡ್ದಿಪ್ಪೇರು ಈ ಒಂಜಿ 4 ಜನ ನುಪ್ಪುಗೂ ಕಾರಣ ಅವಡು ಅತನ 4 ಜನ ಕಣ್ಣೀರು ಒಚ್ಚರೆ ಕಾರಣ ಅವಡು ಪಂಡದು ಒಂಜಿ ಆತ ನಂಕ್ ಒಂಜಿ ದೇವರ ಕಡಪಡ್ದು ಕೊಡ್ದಿಪ್ಪೇರು ಆ ಉದ್ದೇಶವು ಕೆಲವರಿಗೆ ಎಂಚ ಪಂಡ ಈ ಒಂಜಿ 4 ಜನ ಬಂಜಿಗೆ ಹಾಕದಾಕಲ ನುಪ್ಪುನ್ ಲಗಾಡ್ದಿಪ್ಪೋಡು 4 ಜನ ಕಣ್ಣಿಗೆ ಬಿರೆಲ್ ಪಾಡ್ದಿ ಆಕಲೆ ಕಣ್ಣೀರು ಬರ್ಪೋಡು ಬಂದು ಆ ಯೋಗ್ಯತೆ ಕೊಡ್ದುಪ್ಪೇರು ಎನ್ನ ಪ್ರೊಡ್ಯೂಸರ್ ಸಿನಿಮಾ ದಯ ಮಲ್ದಿನಿ ಪಂಡತೆ ಎಂಕುಲು ನಿಕ್ಲೆನ್ ಎಂಟರ್ಟೈನ್ ಮಲ್ಪನ ಮುಖಾಂತರ ಯಾನು ಎನ್ನ ಫ್ಯಾಮಿಲಿ ಎನ್ನ ಪ್ರೊಡ್ಯೂಸರ್ ಅನ್ನ ಫ್ಯಾಮಿಲಿ ರಡ್ಡು ಒನಸು ನೋಡು ನುಪ್ಪು ನೋಡು ಅಂತ ಎಂಕಲ ಸಾದಿ ಉಂದು ಎಂಕಲ ನುಪ್ಪುಗು ಕಲ್ಲು ವಾಡುವೇರನಂಡ ದೇವರು ಕೊಡ್ತಾನೆ ಯೋಗ್ಯತೆ ಮಲ್ತಂಪಾಡು ಸರ್ ಅವಳ ಡಿಸೆಂಬರ್ 17 ರಿಲೀಸ್ ಬಂದ ಒಂಚೂರು ದುಂಪಾಡ್ನೆಕ್ಕೆ 10 ಅಂಚ ಮತ್ತೆ ಓಟಿಟಿ ಫಸ್ಟ್ ಫಿಲ್ಮ್ ಅವಳ ತುಳು ಬಿಡುಗಡೆ ಅದೇ ಅಂಚ ಟಿಕೆಟ್ ಒಂಜಿ ಕಾನ್ಸೆಪ್ಟ್ ದೀದಿರ ಒಂಜಿ ಪಸತ್ ಇತ್ತಾರೆ ಹೊಸ ಪ್ರಯೋಗ ಅನಿಟ್ಟಿದ ಮಾತೆಲ್ಲ ಸಪೋರ್ಟ್ ಮಲ್ದೇರ್ ಮಲ್ದಿದ್ದೆ ಸಪೋರ್ಟ್ ಮಲ್ಪ್ಲೆ ಅಂತೇನು ಓಕೆ ರೈಟ್ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಬಕ್ಕ ಒಂಜಿ ನಿಂದಿಸ ನಕುಲು ಬೋರ್ಡು ಪನ್ಪಂಚಿನ ಪಾತೆರ ಅಪಗ ಮಾತ್ರ ಮಲ್ಲ ಮಟ್ಟ ನಮ್ಮ ಬೆಳೆಪ ಪನ್ಪಂಚಿನ ಪಾತೆರ ಕೃಷ್ಣ ಗಾವಡು ಜೀಸಸ್ ಗಾವಡು ಅತನ್ನ ಅಲ್ಲಾ ಗಾವಡು
ಮಾತಿರ್ಲ ಬುಗರ್ನಕ್ಲು ಇಜ್ಜಾರ ಆಫ್ಟರ್ ಆಲ್ ಯಾನು ಅಣು ಪ್ರಪಂಚದ ಏನನ್ನು ಮಾತಿರ್ಲ ಬುಗರ್ ಹೊಡ್ಕೊಂಡ. ಓಕೆ ಓಕೆ ತಪ್ಪು ಮಾಡುವಂತದ್ದು ತಪ್ಪು ಒಂದು ಪಂಡ್ರೆ ಆಪರ್ಚುನಿಟಿ ಟು ಬಿ ಫ್ರಾಂಕ್ಲಿ ದಾಲ್ ಹತ್ತವು ಆಕ್ಚುಲಿ. ಓಕೆ ಎಲ್ಲ ವಿಚಾರ ನಮ್ಮ ಇತ್ತ ನಾರ್ಮಲಿ ಅದು ಬೋದು ಮುಡ್ಲಿ ಇತ್ತೆ ಎಸ್ ಸರ್ ಇರಡ ಪ್ರಜ್ವಲ್ ಅನ್ನಡ ಪೆಪ್ಪರರ ಪ್ಯಾರರ ಪಾಪ ಇರಿತ್ತೇನೆ ತುಳು ಕಲ್ತೊಂದು ಉಪ್ಪುನ ಜನ ಇರಡ ಈ ವರ್ಡ್ ಪೆಪ್ಪರರ ಪೆರರ ಪೆಪ್ಪರರ ಪೆರರ ಪೆಪ್ಪರರ ಪೆರರ ಎಂಕಲ ಒಂಜಿ ವಿಎಫ್ಎಕ್ಸ್ ಒಂಜಿ ಗ್ರೂಪ್ ಇತ್ತು ಎಂಕಲ ವರ್ಕ್ ನಡತೊಂದು ಇಪ್ಪನಾಗ. ಓಕೆ ಬೇರೆ ಈ ತುದ್ದು ಇಂಗ್ಲಿಷ್ ಡಿಪಾರ್ಟ್ ಬೇರೆ ಯುಕೆದ ಇಂಗ್ಲಿಷ್ ಎಂಕಲ್ ಫುಲ್ ಕೆ ಬಿಗಡ್ ಓ ಐ ಸಿ ವೆರಿ ಬ್ಯೂಟಿಫುಲ್ ಎಂಕಲ ರಿಪ್ಲೈ ವೆರಿ ಬ್ಯೂಟಿಫುಲ್ ಆಂಡ ಒಂಚೂರು ತುಳುಟು ಮನ್ಲೆ ಎಂಕ ಅರ್ಥ ಆತಿಜಿ ಅಂತ ಪಂಡು ಪಂಡು ಆರು ತುಳುಟು ಆತಿರು ಯಾನ್ ಇತ್ತೆರಡ ಪನ್ಪಿನಿ ಶೇ ಯಾನ್ ಇಂಗ್ಲಿಷ್ ಬಾತಿರೋದು ಎಂಕ ಇಂಗ್ಲಿಷ್ ಬೈದು ಮಾರ ಇಂಗ್ಲಿಷ್ ನಿಜ ನಿಜ ವೆರಿ ಬ್ಯೂಟಿಫುಲ್ ವೆರಿ ಬ್ಯೂಟಿಫುಲ್. ಪೆಪ್ಪರದ ಸಾಧನದೊಟ್ಟಿಗೆ ಅವಳು ಒಂಜಿ ಎಂಕಲ ವಿಎಫ್ಎಕ್ಸ್ ಎಂಕಲ ಇಂಜಿನಿಯರ್ ಗಾರಿಗೆ ಎಂಕಲ ತುಳು ಕಲ್ಪಾಯ ನಂಚಿನ ಓಕೆ ಐಕೊಂಜಿ ಕ್ಲಬ್ಸ್ ಕೊರಡ ನಮ್ಮ ತುಳುನಾಡು ಮತ್ತು ತುಳು ಕಲ್ಪಾಯರ್ ಖುಷಿತ ವಿಚಾರ. ಸೊಂಚರಿತೆ ಈ ಒಂಜಿ ಪಿಕ್ಚರ್ ಸೌಂಡ್ ಟೈಟಲ್ ದ ಬಗ್ಗೆ ವಿಚಾರ ಪಂಡಾರ. ಸೊಂಚರಿತೆ OTT ಪ್ಲಾಟ್ಫಾರ್ಮ್ ದಂಚಿನ ಈ ಪಿಕ್ಚರ್ ರಿಲೀಸ್ ಆಪ್ ನಂಚಿನ ಸಂದರ್ಭ ಆಯ್ನಂಚಿನ ವಿಚಾರ ಬಿಫೋರ್ ದಟ್ ಈ ಒಂಜಿ ಕತೆ ಬಗ್ಗೆ ಬಂದು ಇತ್ತೆ ಒಂಜನ ಕಾಲ್ ಮಂತೇರ್ ಪಂಡೇರ್ ಡೋಂಗಿ ಆಪ್ ನಂಚಿನ ಜವನಿಯರ್ ಫಾರಿನ್ ಪೋಪೇರ್ ಒಂದು ನಮ್ಮ ತುಳುನಾಡು ಆಯ್ನಂಚಿನ ಟ್ರೂ ಸ್ಟೋರಿ ಮಸ್ತ್ ಜನ ಕಾಯ್ ನಂಚಿನ ಟ್ರೂ ಸ್ಟೋರಿ. ಸೊ ಇನ್ನೊಂದು ತೊಂಡರ್ ಪನ ಶೋಭರಾಜದ ಎಕ್ಸ್ಪೀರಿಯನ್ಸ್ ಆತನ ಇತ್ತ ಇಂಚಬ್ರ ಡೋಂಗಿ ಬ್ರ ಮಲ್ತಿ ನಂಚಿನ ತೀರ್ನ ಒಡೆ ಒಟ್ಟು ಉಂಡ ಎಂಕ್ ಅವೆ ಮುರಾಣಿದ ಒಂಜಿ ಇರು OTT ದತ್ತೆ ತನ್ನಗ ಸ್ಕ್ಯಾಮ್ ಸ್ಕ್ಯಾಮ್ 2020 ದ ಟ್ರೋಲ್ ಅದು ಪೋಯ ಒಂಜಿ ಗಡಿ. ಓಕೆ ಓಕೆ ಓಕೆನಾ ಎಂಕ ಎಂಕಲ ಪ್ರೊಡ್ಯೂಸರ್ ಬಂದ್ರು ಎನ್ನನೆ ಸಿನಿಮಾ ಒಂದು ಡೈಲಾಗ್ ಉಂಡು ಇಂದು ಕ್ಲೀನ್ ಗ್ಲಾಪಡ ಮಾರ್ರೆ ಇಂಚಿನ ಮಾತ್ರ ನಮಗೆ ಏತ ಮಾಡ ಯಾಕಂದ್ರೆ ನಾ ಟ್ರೋಲ್ ದಲ್ಲಿ ಮಿತ್ತಬಾರ್ದು ತಿರ್ನ ಡೈಲಾಗ್ ಅನ್ನು ಬಾರೋದು ಅಂಚ ಲೈಫ್ ಒಂದೊಂದು ತರ ಎಕ್ಸ್ಪೀರಿಯನ್ಸ್ ಆತುಂಡು ಆತಜಿಂದ ಅಲಜ್ಜಿ ನಂಗೆ ಗೊತ್ತುಂಡತೆ ವೀಸಾದ ಫ್ರಾಡ್ ಆಗಿ ರೌಲ್ ಕೇಸ್ ನ್ಯೂಸ್ ಉಡ್ತೂಪ ನಮ್ಮ ಪೇಪರ್ ಉಡ್ತೂಪ ಕರೆಕ್ಟ್ ಅಂಚ. ಸೊ ಎಂಕ್ ಎಂಜಿನ ಪಂಡ ಯಾಕಡೆ ನಮ್ಮ ಅಂದುವೆ ಚಾನೆಲ್ ತೂನಾಗ ಮಸ್ತ್ ಸಿನಿಮಾದ ಸಾಂಗ್ ಮತ್ತೆ ಬರುವಂತಂದು ಯಾನೇನ ಬೊಡಿದಿರ ಬಂದ್ಪಿನಿ ಎಂಕ ಮತ್ತೆ ಇಂಚೆ ಬರ್ಪಿನಿ ಇಜ್ಜು ಮಾರ ಎನ್ನ ಸಿನಿಮಾ ಹೀರೋ ನಕ್ಲು ಮತ್ತೆ ನಟುನೇ ಕಡ್ಪುನೇ ಕಲ್ಗಡ್ಪುನೇ ಮತ್ತೆ ಬರ್ಪಿನಿ ಮಾರ್ರೆ ದಾಯ್ ದಾಯ್ ಅಂಚ ಶೋಭರಾಜ್ಗೆ ಅವು ದಾಯಕ ಬಂಡ ಸರ್ ಯಾನು ಕಪಿಗಾಡ್ ಸರ್ ನೊಟ್ಟಿಗೆ 1 ವರ್ಷ ಇತ್ತೆ ಅರ್ನ ಇನ್ಫ್ಲುಯೆನ್ಸ್ ಆದಿಪ್ಪು ಒಂಜಿ ಬೊಕ್ಕ ಎಂಕ್ ದುಂಬುಡು ತಿಂಚಲ ಎಂಕ್ ಇರೆಗ್ ಫ್ಯಾಂಟಸಿ ಮೂವಿ ಆವಡು ಅತ್ತಂದ ಹೊಡಿ ಬಡಿ ಒರಿಯೇ 100 ಜನ ಕಿಂಚ ಮಲ್ಪನಗ ರೈಲ್ ಬೋಪುನು ಎಂಕ ಮತ್ತೆ ಕಾಮಿಡಿ ಆಪಿ ನಿಂಗು ಸೀರಿಯಸ್ ಆಪಿನಿಜ್ಜಿ ಎಂಕ ಸೊ ಎನ್ನ ಮಂಡಿಗ ಬರ್ಪಿನೇಜಿ ಲೋಕಲ್ ಪುಣದೆ ಅವೇ ವಿಚಾರಲು ಬರ್ಪಿನಿ ಅಂಚ ಲೋಕಲ್ದ ವಿಚಾರನು ಬತ್ತೊಂದು ಸಿನಿಮಾ ಮಲ್ದಿನಿ ಅಂಚ. ಎಸ್ ಎಸ್ ಸೂಪರ್. ಶೋಭರಾಜ್ ಅವರು ಬಂದಾಗ ಒಂಜಿ ದುಂಬುಡು ದಿಂಚ ನಮ್ಮ ತುಳುನಾಡು ಜನಕ್ಲೆ ಗೊತ್ತು ನಂಚಿನ ಜವಾನಿ ಕಾಪಿ ಕಾರ್ಡ್ ಸರ್ ನಾವು ಡ್ರಾ ಮಾಡಿ ಎಲ್ಲಿ ದಿಂಚ ಇತ್ತು ಈತು ಮಲ್ಲ ಮಟ್ಟಡು ಸಾಧನೆ ಮಟ್ಟಡು ಬೆಳೆದಾರ ಈ ಪೆಪ್ಪರ ಪಿಕ್ಚರ್ ದಾದೊಂಡು ದಾದ ರೀಸನ್ ಬೋಡದ ಮಲ್ತಾರ ಪಂಪಂಚಿನ ವಿಚಾರ ಪ್ರತಿಯೊರಿಗೆ ಪ್ರತಿಯೊಂದು ಪಿಕ್ಚರ್ ಮನ್ಪುನೇಕ್ ನೂದು ಕಾರಣ ಬರೋ ಬರ್ಕೊಂಡು ಈ ಪಿಕ್ಚರ್ ತೂನಾಗ ಇಂಕ ಪ್ರಶ್ನೆ ಕೇಳೋಣ ನಾನು ಇರು ಓಂಜಿ ಬೇತ ಪಿಕ್ಚರ್ ಮಲ್ತಾರ ಎಂಕುಲ್ ಪೋಯ ಒಟ್ರಾಸಿ ತೆಲ್ತಾ ಖುಷಿ ಪಡಿಯವನಾಗ ಇರ್ ಮಲ್ತೀನಿ ಕಾಸಿಗೆ ಬೋಡಾದು ಅಥವಾ ಎಂಟರ್ಟೈನ್ಮೆಂಟ್ ಗೆ ಬೋಡಾದ್ನ ಎಂಕುಲ್ ಎನ್ನುವ ರೈಟ್ ಒಂಜಿ ಆ ಪಿಕ್ಚರ್ ಪ್ರಶ್ನೆ ಮಲ್ಪನಂಚಿನ ಅನೇಕ ವಿಚಾರ ಪುರೋಂಡು ಅನೇಕ ಕತೆ ಪುರೋಂಡು ಸೊ ಐಕ್ ಬೋಡೋದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಪಿಕ್ಚರ್ ಮಲ್ತಿನಂಚಿನ ಉದ್ದೇಶ ಆಯ್ತು ಒಂಜಿ ವಿಚಾರ ಮೂಲ ಉದ್ದೇಶ ಬಂಜಿಗ್ರಡ್ ನುಪ್ಪು ನೋಡು ರೈಟ್ ಒಂದು ಬುಡ್ನ ಎಂಕ್ಲ ಬೋಲ್ಟ್ ನೆಟ್ ಫಿಟ್ ಮಂದಲ ಗೊತ್ತಿಚ್ಚು ಎಂಡ್ ಆಫ್ ದ ಡೇ ಎಂಕ್ ನೇಟೆ ಬದುಕೆರೊಪ್ಪಿನ ಪನ್ಪಿನಡ್ದಲ್ಲ ಎಂಕ್ ನೇಟೆ ಸಯ್ಯರೊಪ್ಪು ಓಕೆನಾ ವರ್ಕ್ ಮಲ್ತು ಎಂಡ್ ಆಫ್ ದ ಡೇ ಮುಟ್ಟ ನೆಟ್ಟು ಉಪ್ಪೋಡು ಬೊಕ್ಕ ಎಂಡ್ ಆಫ್ ದ ಡೇಲ ಏನನ್ನು ಮಾತಿರಲ ಮೆಚ್ಚೋಡು ఉంది అని ಪನ್ಪೂಜಿ ಸಾಧ್ಯನೇಜಿ ಏನನ್ನು ಮಾತಿರಲ ನಾನು ಮೆಚ್ಚವೆ ಅಂತ ಪಿದೊಡ್ಡೆ ಎನ್ನಾತ್ ಮಲ್ಲ ಮೂರ್ಖೆ ಪ್ರಪಂಚದ ಬೇತೆ ಇರಲೇಜಿ ಸೊ ಮಲ್ಪಿನ ಕೆಲಸ ಎಂಚಿನೋಡು ಸರ್ ಆ ಪ್ರೆಸೆಂಟೇಷನ್ ನೀಟ್ ಇಪ್ಪೋಡು ಒಂದೊಂದು ವಿಚಾರ ಇರಗ ಸಿನಿಮಾ ತೂಂದು ಪೋನಾಗ ಇಟಾರ್ ಪಂಡೇರು ಪ್ರದೀಪ್ ಸರ್ ಪಂಡೇರು ಎಂಕ್ ವೀಸಾದ ಫ್ರಾಡ್ ಮಾತ ತೂನಾಗ ಎನ್ನ ಫ್ರೆಂಡ್ ನಕ್ಲನ್ ಎನ್ನ ಉದ್ದೇಶ ಅವೇ ಸರ್ ಇರು ತೂಂದು ಪೋನಾಗ ಈ ಅಂದ ತಂದು ನಮ್ಮ ಅಪ್ಪದಿಲ್ಲ ಇಂಚ ಆದಿತ್ತನ ತಮಾರ ಅವನ್ ಪನೋಂ ಪೋಡೆ ಎಂಕ್ ಸಿನಿಮಾ ತೂನಾಗ ಎನ್ನ ಕೈಕ ತಿಕ್ಕುನ ಎಲ್ಲಿಲ್ಲ ಕಥ ಇರ್ನ ನೋಡುತ್ತಾ ಎನ್ನ ನೋಡುತ್ತಾ ಎಲ್ಲಿಲ್ಲ ಲವ್ ಮಾತ ಅಂಚ ಎಂಕ್ ಯಾರೋ ಒಂಜಿ ಮೆಸೇಜ್ ಇತ್ತಂడి ಎಂಚಿನ ಮಾರ ಹೀರೋ ಹೀರೋಯಿನ್ ಲಾಟ್ ಬೋಟ್ ಡ್ರೆಸ್ ಬಾಡ್ದೇರ್ ಮಾರ ಹೀರೋ ಹೀರೋನ ಕ್ಯಾರೆಕ್ಟರ್ ಎಂಚಿನ ಬೊಕ್ಕ ಜಾಕೆಟ್ ಬಾಡಂತ ಲವ್ ಕೊಲಿ ಕ್ಲಾಸ್ ಇದ್ಲ ಮಾತ್ರ ಸರಿ ಓಕೆ ಅಂಚ ಬರೋ ಕತೆ ಬೊಕ್ಕ ಕಾಪಿಕಾಡ್ ಸರ್ನ ನಾಟಕ ನಿತ್ತಿನದವರ ಅರ್ನ ಇರ ನಾಟಕ ತೋಂದು ಬತ್ತರಡಲ್ಲ ಇರಗು ಒಂಜಿ ಮಿಡಲ್ ಕ್ಲಾಸ್ ಮನುಷ್ಯಗ ಪಕ್ಕ ರಿಲೇಟ್ ಆಪುನಂಚಿನ ಕತೆ ಕಲ್ಪುರ ಪಕ್ಕ ನಮ್ಮ ಎಂದ ಅಂದ ಮರ ಎಂದ ನಮ್ಮನ್ನ ರೂಟ್ ಒಂಜಿ ಆತನ ತಮರೆ ಪನ್ಪುನಂಚಿನ ಸೊ ಅರೆನೇ ತೂಂದು ಬತ್ತಿನಿಡ್ದವರ ಎನ್ನ ಮಂಡೇಡ್ಲಂತೆ
ಆರೇ ದಿಂಜೀರ್ ಓಕೆ ಓಕೆ ರೈಟ್ ಆಹ್ವಾನ ಏರಾರ್ ಅದೇ ಇನ್ನು ಎಂಚಿನ ಮಂತನದ ವರ್ಣ ಅರ್ನ ಅಂತ ಬಂದ್ಬಿಡ ಗೊತ್ತು ಒಂಜಿ ಪ್ರತಿಷ್ಠಿತ ವೇದಿಕೆ ಇಡ್ಲ ಈರೊಂಜಿ ಯಾರನ ಬಗ್ಗೆ ಪುದರ್ಲ ಪ್ರಪಂಚರ್ ಓಕೆ ಐತ ಬಗ್ಗೆ ಪಾತಿರ್ಗ ಬಿಫೋರ್ ದಟ್ ಒಂಜಿ ಈರ್ನ ಪಿಕ್ಚರ್ ಸೌಂಡ್ ಮಲ್ತೊಂದುಂಡು ಬಂದಾಗ ಇನ್ನ ಟೈಟಲ್ ಸೌಂಡ್ ಮಾಡ್ಬಿಡ ಐಕ್ ಸೌಂಡ್ ನೇ ಟೈಟಲ್ ಮಂತರ್ ಸೊ ಪಿಕ್ಚರ್ ಐಡ್ದು ದುಂಬೆ ಬರ್ಪ್ನೇಡ್ ದುಂಬೆ ರಿಲೀಸ್ ಆಪ್ನೇಡ್ ದುಂಬೆ ಮಲ್ಲ ಮಟಡ್ ಸೌಂಡ್ ಮಲ್ತೀನಿ ನಮ್ಮ ತುಳುನಾಡದ ಜನಕ್ಲೆಗ್ ಮಸ್ತ್ ಇಷ್ಟ ಆಯ್ನಿ ಪನ್ನಾಗ ಬಿಕಾಸ್ ಆಫ್ ನಿಕಲ ಮ್ಯೂಸಿಕ್ ಬಿಕಾಸ್ ಆಫ್ ನಿಕಲ ಸಾಂಗ್ಸ್ ಆಯ್ತು ಒಂಜಿ ಲಿರಿಕ್ಸ್ ಆದು ಪಡ್ ಬೊಕ ಒಂಜಿ ವೇ ಆಫ್ ನಿಕುಲ್ ಮಲ್ತಿನಂಚಿನ ವೇ ಆದು ಪಡ್ ಅಮೇಜಿಂಗ್ ಪಂಡ್ ಆ ಸಾಂಗ್ ಮಲ್ತಿನಾರು ಉಳ್ಳೇರ್ ನಮ್ಮ ಓಕೆ ಮ್ಯೂಸಿಕ್ ಕಂಪೋಸ್ ಮಲ್ದಿನಿ ಗುರುಬಾಯರ್ ಓಕೆ ಓಕೆ ಇರು ಆಯ್ತಾ ಸೌಂಡ್ ಇಂಜಿನಿಯರಿಂಗ್ ಅದು ವರ್ಕ್ ಮಾಡ್ತಾರೆ ಓಕೆ ಅವು ಕಂಬೇರ್ಲ ಕಂಬೇರ್ ಐತ ಮಾಸ್ಟರಿಂಗ್ ಮಲ್ತಿರ ಐತ ಓಕೆ ಪ್ರಸಾದ್ ಕೆ ಇಂದ ನಮ್ಮ ಇಡೀ ಸಿನಿಮಾಗ ಆರ್ ಮಲ್ದಿನಿ ಬಿಜಿಎಂ ಮಲ್ದಿನಿ ಪ್ರಸಾದ್ ಅಂಚ ಓಕೆ ಇರ್ನೇ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತನ್ ಸರ್ ಡೆಫಿನೆಟ್ಲಿ ಕೆಲವು ಪನಡ ಅಂಡ ಎಂಚ ಬಂಡ ಮಸ್ತ್ ರಾತ್ರಿ ಬರ ಕಜತದು ಎಂಚಿನ ನಿದ್ರೆ ಕಜತದು ಬೇಲೆ ಮಲ್ತಿನ ವಿಷಯಗಳು ಆಡ ಒಂಜಿ ದಿನ ಯಾನ್ ಆರಾಮ್ಸೆ ಒಂಜಿ ಎನ್ನ ಬೇಲೆ ಅಂಡ್ ಒಂಜಿ ಮಾಸ್ಟರ್ ಫೈಲ್ ಒಂಜಿ ಪ್ರಜ್ವಲಗೆ ಎತ್ತಾದ ಯಾನ್ ಇಲ್ಲಡೆ ಬೋದು ಜಡ್ಡೆ ನಿದ್ರೆ ಮಲ್ಪ ಅಂದ್ರೆ ಯಾನಿತ್ತೆ ಸಡನ್ ಅದು ಮಧ್ಯಾಹ್ನ ನನಗೆ ತೂಪೆ ಯಾನ್ ಪೋತಿನೇ ಕಾಂಡೆ 5 ಗಂಟೆಗೆ ಮಧ್ಯಾಹ್ನ ಅದು ಪೋದು ತೂಪೆ 3 ಮಿಸ್ ಕಾಲ್ 4 ಮಿಸ್ ಕಾಲ್ ಮೆರ್ನ ದಾನೆ ವಿಷಯ ಮಾಸ್ಟರ್ ಬರ ಕೊರ್ದಾತ್ ನನ್ನಲ್ಲ ದಾನೆ ವಿಷಯ ತೂನಾಗ ನನ್ನಲ್ಲ ಐಟು ಅಂತ ಬೇಲೆ ಇತ್ತು ಎನ್ನ ಸೈಡ್ ಹಿಡಿದು ಮಲ್ಪೇರೆ ಒಕ್ಕ ಎಂಚಣಲ್ ಮಲ್ದು ಕೂಡ ಬತ್ತದು ಆಮೇಲೆ ಮಲ್ತು ಕೊರ್ದದು ಬಾರಿ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ತೆಗೆದನು ನೆಟ್ ನಿಜವಾದ ಪನ್ನಡ ಆರ್ ಎಂಕ್ ಅಪ್ರೋಚ್ ಆನಾಗ ಫಸ್ಟ್ ಪಂತಿನ ನೆಟ್ ಪೂರ ಇಲ್ಲದು ಲೈಫ್ ನ ಸೀನ್ ಅಂಚ ಪಂತಿನ ಎಂಕ್ ಕಾನ್ಸೆಪ್ಟ್ ಓಕೆ ಅಂಡ್ ಅವೆನ್ ವರ್ಕ್ ಮಲ್ಪೆರ ಪೋನಾಗ ದೇರ್ ಆರ್ ಲಾಟ್ ಆಫ್ ಥಿಂಗ್ಸ್ ಪಂಡ ಮೈನ್ಯೂಟ್ ಈಚ್ ಅಂಡ್ ಎವ್ರಿ ಮೈನ್ಯೂಟ್ ವಿಷಯ ಇತ್ತು ಪಂಡ ಐತೆ ಕುಂಟು ಒಂಜಿ ಸೀನ್ ಒಂಜಿ ಕುಂಟು ಆರ್ ಪಂಡ ಒಂಜಿ ಮಡಪನ ಒಂಜಿ ಸೀನ್ ಉಂಡು ಐತ ಸೌಂಡ್ ಅವು ಪೂರ ಒಂಜಿ ಸೌಂಡ್ ಗ್ಯಾದರ್ ಮಲ್ತ ಸೌಂಡ್ ಡಿಸೈನ್ ಮಲ್ಪೆರೆ ಮಸ್ತ್ ಬೇಲೆ ಇತ್ತು ಸೊ ಫುಲ್ ಕೆಲಸ ಪ್ರಜ್ವಲ್ ಹೆವಿ ವರ್ಕ್ ಇತ್ತು ಅಂಚ ಓಕೆ ಸೊ ಒಂಜಿ ಖುಷಿ ಏನ ಬಂಡ ಇಡೀ ಪೆಪ್ಪರ್ ಅಡ್ದ ಫುಲ್ ಕೆಲಸ ನಾನು ಗುಡ್ಲೆಡೆ ಮುಗಿತದೆ ಓಡ್ಲವಿದೆ ದಾಪಂಡ ಯೂಶುವಲಿ ದಾದಪ್ಪನ ಪಂಡ ಮುಲ್ಪಡ್ದು ಬೇಲೆ ಮಲ್ಪೇರು ಬೊಕ್ಕ ಚೆನ್ನೈ ಆಕ್ಚುಲಿ ಕುಡ್ಲಾಡ್ ಏತೋ ಟ್ಯಾಲೆಂಟೆಡ್ ಟೆಕ್ನಿಷಿಯನ್ ನಕಲು ಮ್ಯೂಸಿಷಿಯನ್ಸ್ ನಕಲು ಉಲ್ಲೆ ಹೊಸ ಸಿನಿಮಾ ಮಲ್ಪನ ಕಡ ನೀತೆ ಪನ್ಪಿನಿ ನಿಕಲ್ ವರ ಜಸ್ಟ್ ಕೆಲಸ ಆಪಿನಿಕು ಕೆಲಸ ನಿಕಲ್ ಮಲ್ಪವೇ ಮುಕಲ್ಡ ಪನ್ಪನಿಕು ದುಂಬು ಜಸ್ಟ್ ಅವ್ರ ಪ್ರಜ್ವಲ್ ಆಫೀಸ್ ಪೋತುಲೆ ಮೂಲೆ ಉಂಡು ಕಾಪಿ ಕಟ್ಟು ಉಂಡು ಓಕೆ ಪ್ಲಾಂಗಲ್ ಸ್ಟುಡಿಯೋ ಬಲೆ ಲಾಂಗ್ ಆಫೀಸ್ ಪೋತುದು ಬಲೆ ಐದು ಬೊಕ್ಕ ಹಾಕೊಂಡು ಇಂಕ ಮರಲ ಬಸ್ ಖರ್ಚು ಅಂತ ದೂರ ಓಕೆ ಓಕೆ ಇಂಚಿ ನಮ್ಮ ಪ್ರೋತ್ಸಾಹ ಕೊರ್ಕ ನಮ್ಮ ಊರ್ದ ಜವಾನಿಯರ್ ಲಾಯ್ ಅದು ಪಡ ಪ್ರಜ್ವಲ್ನ ಸ್ಟುಡಿಯೋ ಪ್ಲಾಂಗಲ್ ಸ್ಟುಡಿಯೋ ನಮ್ಮ ವಿಜಯ್ ಕಾಪಿ ಕಾರ್ಡ್ ಉಪ್ಪನಂಚಿನ ಸ್ಟುಡಿಯೋ ಶೋಭರಾಜ್ ಪನ್ಲಾಕನೆ ನಮ್ಮ ಏತೋ ಖರ್ಚು ಮಂದು ಬ್ಯಾಂಗ್ಳೂರ್ ಪೋಪ ಚೆನ್ನೈ ಪೋಪ ಅಲ್ಪ ಪೋದು ವರ್ಕ್ ಮಲ್ಪ ಒಂದ್ ಬರ್ಪ ಅಂಡ್ ಮೊಕ್ಕಲ ಒಂಜಿ ಸ್ಟುಡಿಯೋ ಗೋರ ವಿಸಿಟ್ ಕೊರ್ಲೆ ಪನ್ಪನಂಚ ನಮ್ಮ ಊರ್ದಕುಲು ನಮ್ಮ ಊರ್ದ ಜನಕುಲು ಪನ್ನಾಗ ಜವಾನಿಯರ್ ಪನ್ನಾಗ ನಮ್ಮ ಕ್ಲೇ ಸಪೋರ್ಟ್ ಮಾಡ್ಕೊಡ್ಬೇಕು ಕೇರ್ ಸಪೋರ್ಟ್ ಮಾಡ್ಬೇರ ಪನ್ಪಂಚನ ಪ್ರಶ್ನೆ ಸೊಂಚನೆ ಈ ನಮ್ಮ ಪ್ಯಾರರ ಪಿಕ್ಚರ್ ಏತು ಮಲ ಮಟ್ಟದ ಸೌಂಡ್ ಮಾಲ್ತೀನಿ ಸೊಂಚನೆ ಸೌಂಡ್ ಮಾಲ್ತೀನಿ ಎತ್ತ ಒಂಜಿ ಬಾರಿ ಪೊರ್ಲದ ಸಾಂಗ್ ಓ ಸಾಂಗ್ ಸರ್ ಅವು ಅತಳ ವಿತಳ ಶೂರ ಪಲ್ಲೆ ಒಂಚೂರು ಆಕ್ಚುಲಿ ಅತಳ ವಿತಳ ಶೂರ ಫಸ್ಟ್ ಒಂಜಿ ಸೂಫಿ ಬಿಟ್ಟು ಬರ್ಬೋದು ಓಕೆ ತಪಲೆ ಮಂಡ್ಯದ ಮದಿಮಲಂಜಿ ಬೋಡುಗೆ ಮೂಜಿ ಕುಜಲ ದಾಂತಿ ಮಂಡ ಮುಳಿದಾಂತಿ ಮಾಡುಗೆ ಈ ಮರ್ಲಿ ಮರ್ಕೊಳಿಗೆ ಆಕ್ಚುಲಿ ಆ ಸಾಂಗ್ ಸರ್ ಇನ್ನು ಎನ್ನ ಸಿನಿಮಾಡುಂಡು ಪನ್ಪನ ಎನ್ನ ಹೆಗ್ಗಳಿಕೆ ಬುಂಡ ಅವು ಗುರುನ ಕಂಪೋಸಿಂಗ್ ಆದಿಪ್ಪು ಚೋಟುನ ಲಿರಿಕ್ಸ್ ಆದಿಪ್ಪು ಅಪಗತಾನೆ ಎನ್ನ ಬಾಲೆ ಪುಡುದಿತ್ತಲ್ಲಿ ಅದು 2 ವರ್ಷದ ಕತೆ ಎನ್ನ ಬಾಲೆಗೆ ನನ್ನ ಒಂಜಿ ಆಗಿ ಮಲ್ಕೊಂಡ 3 ವರ್ಷ ನಾವೇ ಪನ್ಪೆ 2 ಗಂಟೆ ಸಿನಿಮಾ ಅಲ್ಪ 2 ವರ್ಷ ಪ್ರೊಡ್ಯೂಸರ್ ಕಣ್ಣು ನೀಡ್ಚ ಪಡೋಡು ಓಕೆ ಇರೇನ್ ತೆಲಿಪಾರ 2 ಗಂಟೆ ಪ್ರೊಡ್ಯೂಸರ್ ನಕ್ಲು ಇದು ಟೆಕ್ನಿಷಿಯನ್ ನಕ್ಲು 2 ವರ್ಷ ಕಣ್ಣು ನೀಡ್ಜ ಪಡೋಡು ಕಣ್ಣು ನಿದ್ರಜಂದ ಕಳೆ ಹೊಡಿ ತೆಂಬೇರಿ ತೆಕ್ಕೊಂಡಿರ್ತುಲೆ ಎನ್ನ ಬಾಲೆ ಒಂಜಿ 5 ದಿನ ಐಸಿ ಹೊಡಿತ್ತಲ್ಲ ಟೆನ್ಷನ್ ಆವಂತು ಈ ಟೆನ್ಷನ್ ಟೈಮ್ ಹೊಡಿ ಕಾರಿಡಾರ್ ಹಾಸ್ಪಿಟಲ್ ಲಂಚ್ ಇಂಜಿ ಬಲ್ದಂತೆ ಅಪ್ಪಗೆ ಖುಷಿ ಯಾರ ಪುರ ನಮ್ಮ ಫೇಸ್ಬುಕ್ ತೂನಾಗ ಈ ಚೋಟುನಾಗೆಲ್ಲ ಮರಳು ಮರ್ಕೊಲಿ ಉಂಡು ಉಮೇಶ್ ಮಿಜಾರ್ ಅರೆಗೆ ಅಂಚಿನ ಲಿರಿಕ್ಸ್ ಪುಂಜ ಉಚ್ಚಿದೆ ಯಾವ ಮತ್ತ ಮರಲಿರ್ಲಕ ಲಿರಿಕ್ಸ್ ಕೇಳ್ತು ಅಂತೆ ಅಪ್ಪಗೆ ಈ ಸಾಂಗ್ ಬೇರೆ ಬಾರಿ ಪಂಡೆಂಚ ఒక ಭೋಜನನೇ ಪನ್ನೋಡು ಪನ್ಪಣ ಮಂಡಿಡಿತ್ತಂದು ಒಂಜಿ ಪ್ರೌಡ್ ಡೆನ್ ಪನ್ಪ ಐಕ್ ದುಂಬುದೆನ ಏಸ ಸಿನಿಮಾಡ್ಲ ಫಸ್ಟ್ ಟೈಮ್ ಭೋಜನ ಸಿನಿಮಾ ಪೈನಿ ನಮ್ಮ ಗುರುಲ ನಮ್ಮಲ್ಲ ಬಕನ ಪ್ರೊಡ್ಯೂಸರ್ ನ ಸಪೋರ್ಟ್ ಅವಳ ಸೂಪರ್ ಹಿಟ್ ಐನ ಪಿಕ್ಚರ್ ಅಂದು ಸೊ ಪಿಕ್ಚರ್ ಸಾಂಗ್ ಇವನ್ ಸಾಂಗ್ ಮೂಲು ಭೋಜನೆ ಪನ್ನಾಗ ಚೋಟು ಬರೆತೀರ ಪನ್ನಾಗ
ಅವ ಅಂಚನೆ ಇಪ್ಪೋಡು ಚೋಟು ಪ್ರತಿ ಒಂಜಿ ಲೈನ್ ಬರನಗಲ್ಲ ಅದೇ ಶೋಭೆರೆ ಒಂದೊಂಜಿ ಲೈನ್ ಬರುತ್ತೆ ತೂಲೆ ಮಾತ್ರ ಅಳಕ ನಾಚಿಕೆಟ್ಟದ ತೂಲೆ ಅರೇ ತಪಲೆ ಬರಲಿ ಅಂತ ಕಂಟಿನ್ಯೂ ಮಲ್ಪಲಿ ಎಂತ ಎಡ್ಡೆ ಒಂದು ಓಕೆ ಅಂಚ ಮಜಾ ಮಲ್ ತಾರು ಬರೇರು ಭೋಜನೆ ಮಜಾ ಮಲ್ತ ಪಂಡೇರು ಐಡ್ದು ಬೊಕ್ಕ ಆ ಸಾಂಗ್ ನು ತೂದು ಅನ್ನ ಇತ್ತಿನ ಎಂಚಿನ ಎಂಡೋರೇ ಶೂಟ್ ಎಂಚಲ್ಲ ಸಾಂಗ್ ಅಲ್ಲಿ ಅಲ್ಪನೆ ಮುಗಿಪು ಓಕೆ ಎನ್ನ ಕ್ಯಾಮರಾಮನ್ ಒಂಜಿ ಅದು ಬೇಡ ಶೋಭಣ್ಣ ನಾನಿಲ್ಲಿ ಮಾಡೋದಿಲ್ಲ ಶೋಭಣ್ಣ ಏನಿದ್ರು ಹೀಗೆ ಮಾಡ್ಬೇಕು ಶೋಭಣ್ಣ ಅದೇ ಕೂಡ ಆಯ್ಕೊಂಜ ಅದ್ ಕಾತೇನೆ ఆయనకంತూ ఫూటేజ్ మేరే కొరనే కొరను నేను ಬೇತನೆ ಮಲ್ಪೋಡು ಸಾಂಗ್ ತುಂಡ ನಮ್ಮನೆ ಶೂಟ್ ಮಾಡ್ತೀನಿ ಮಾರೆ ನನಗೆ ಡೌಟ್ ನಂಚೆ ಮಂತ್ ಕೊಡ್ತೀನಿ ಮೇರೆ ಎಸ್ ನಿಜ ಅಲ್ಲ ಆಮೇಲೆ ಎಂಗ್ಲ ಆ ಶಾಟ್ ಇಂಚ ಆತನ ಬಂದು ಅಂದೆ ಅವಲೇ ನಂಗೆ ಒಂಜಿ ಎಂಜಿನ ಒಂಜಿ ಪಾಸಿಟಿವ್ ಫೀಲ್ ಪಿದಾಡ್ತನ ಆ ಸಾಂಗ್ ನಿಜ ಈಗ ಅಂಚಿಡ್ ಇಂಚು ತೋಡನ 10 ಲಕ್ಷ ಕರೆಕ್ಟ್ ಮಲ್ಲ ಮಟ್ಟಡ್ ಸೌಂಡ್ ಮಾಡ್ತೀನಿ ಅಂಚಿನ ಪದ್ಯ ಇಡೀ ಇನ್ನು ಪಿಕ್ಚರ್ ಅದೊಂದು ಸೌಂಡ್ ಮಾಡ್ತೀನಿ ಬಿಕಾಸ್ ಆಫ್ ದಟ್ ಸಾಂಗ್ ನೋ ವೆರಿ ಟ್ರೂ ದಯಪಂಡ ಇತ್ತೆಲ್ಲ ಫಾರ್ ಎಕ್ಸಾಂಪಲ್ ಇತ್ತೆ ಸೌಂಡ್ ಡಿಸೈನ್ ಬಡ್ದು ಯಾನ್ ಮ್ಯೂಸಿಕ್ ಡೈರೆಕ್ಟರ್ ಮಲ್ತೆ ಕೆಲವು ಮೂವಿ ಅಕ್ಲು ಬತ್ತದ ಒಂಜಿ ರೆಫರೆನ್ಸ್ ಆದ್ ಕೊರ್ಪೆ ಬಂತದೆ ಇಂಚಿನ ಒಂಜಿ ಪದ್ಯ ಮಲ್ತು ಕೊರ್ಲೆ ನೆಕ್ ಸಾಟ್ ಇತ್ತಿನ ಅನ್ಕೊಂಡೆ ಇಂಚಿ ಅವು ಐಕೆ ಅದ್ ಮಲ್ತಿನ ಐಕೊಂಜಿ ನಾನೊಂಜಿ ಮಲ್ಪೆರೆ ಪಂಡ ಇಟ್ ಇಸ್ ವೆರಿ ಪಾಸಿಟಿವ್ ಐಕೆ ಒಂಜಿ ಫ್ಲೇವರ್ ಒಂಜಿ ಇಪ್ಪುಂಡು ಐಕೊಂಜೆ ಮಲ್ತಿನ ಅಂದ್ ಕರೆಕ್ಟ್ ಇದು ಒಂತೆ ಇಂಚನ ನಾನು ಮಲ್ಪೆಣ ಆಡ ಅಂಚನೆ ಮಲ್ತು ಕೊರ್ಲೆ ಪಂಡ ಭೋಜನೆ ಮಲ್ಪೇರ ಭೋಜನೆ ಪನ್ಪೇರು ಅರವಿಂದ್ ಬೋಳಾರ್ಗ್ ಅರವಿಂದ್ ಬೋಳಾರ್ನ ಮಂಡೆಡ್ದಿದ್ದ ಸಾಂಗ್ ಮುಡಿಪುನು ಆಮೇಲೆ ನವಿಂಡಿ ಪಟೇಲ್ ನಲಿಪೇರಿಂದ ಪನ್ನಾಗ ಐನ ಮಾತು ತೀರ ಬಾಲಿಶವಾದ ಗೇತೊಂಡ್ರಲ್ಲ ಅಪ್ಪುಜಿ ನಿಜ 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 ಅవి ఎంచాపని గుర్తుంది ఎల్లదానికి కొంచెం చీర ఎంచి సావి అందండ జన నెర్పిని ನಿಜ ನಿಜ ಅಕ್ಲೇನ್ ಪಾಡೊಂದು ಎಂಚಿ ಸಾವು ಮಾರ ಎಂದಾಪಂ ನಿಜ ಅಕ್ಲೇನ್ ಪಾಡೊಂದು ನಂಗೆ ಏತ್ ಮಾರ್ಕೆಟ್ ಮಲ್ಪೋಲಿಯಾ ಆತೆ ರಿಸ್ಕ್ ಅವ್ ನಿಜ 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 ಸತ್ಯ ಸತ್ಯ ನೀ ಚೂರ್ ಅಂಚಿಂಚಂಡ ಅರವಿಂದ್ ಬೋಳಾರ್ಗ ಕಾಮಿಡಿ ಇಜ್ಜಿಂದಂಡ ಏನ ಮಾರ ಅರವಿಂದ್ ಬೋಳಾರ್ ನಾಚಿಕೆಟ್ಟದಿರ್ ಮಾರ ಮುಗ್ಲು ಬಂತೆ ಕರೆಕ್ಟ್ ಮಸ್ತ್ ನಮಗೆ ರಿಸ್ಕ್ ಅಕ್ಲೇನ್ ಪಾಡದ ಏನ್ ಮಲ್ಕೊಂಡ ಓಪನ್ ಟು ಸೇ ಸೊ ಅಕ್ಲೇನ್ ఒక ಒಂಜಿ ಎಂಜಿನ ಆಕಲು ಡ್ರಾಮೋಡ್ ನಮ್ಮೊಂಜಿ ಏಳನ್ ಮೂರ್ ವರ್ಷ ಒಟ್ಟಿಗೆ ಇತ್ತಿನ ಹೇಳ್ದವರ ಅರವಿಂದ್ ಬೋಳಾರ್ ಅವಡು ಭೋಜರಾಜ ಮಂಜೂರ್ ಅವಡು ನವಿಂಡಿ ಪಟೇಲ್ ಅವಡು ಗುರು ಸಾಮಾನ್ಯರ ಅಕ್ಲು ಮತ್ತ ಒಟ್ಟಿಗೆ ಇತ್ತಿನ ಹೇಳ್ದವರ ಮಕ್ಳು ಎಂಚಿನ ಪಂಡ ಪಂಚ ಹಾಕೊಂಡು ಎಂಚಿನ ಪಂಡ ಜನ ರಿಸೀವ್ ಮಲ್ಪೇರು ಮಕ್ಳು ಎಂಚ ಪಂಡ ಪಂಚ ಹಾಕೊಂಡು ಇಲ್ಲೇ ಕಾಮನ್ ಸೆನ್ಸ್ ನಿಜ ನಿಜ ಕೊಡ್ತಾನೆ ಎಸ್ ಸರ್ ಬರ್ಪೆ ಬಿಫೋರ್ ದಟ್ ಒಂಜಿ ಕಾಲ್ ದತ್ತಂಗ ಹಲೋ ಸರ್ ನಮಸ್ತೆ ಓಕೆ ಕಾಲ್ ಕಟ್ ಆತಂದ ಏಮಂತದ ಕಾಲ್ ಮಾಡ್ದಾಗ ಟಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬಲೆ ಮಸ್ತ್ ಕಾಲ್ ಬರ್ಕೊಂಡು ಲಿಮಿಟೆಡ್ ಕಾಲ್ಸ್ ಇತ್ತು ದೆನ್ ಅಗೇನ್ ಈ ಬಾರಿ ಪೊರ್ಲದ ಒಂಜಿ ಪದ್ಯ ಅತ್ತಳ ವಿತಳ ಶೂರ ಮರವಾಯಿ ಮಗದೀರ ಬಾರಿ ಪೊರ್ಲದ ಒಂಜಿ ಪದ್ಯ ಬರೋದುಂಡು ನಮ್ಮ ತುಳು ಇಂಡಸ್ಟ್ರಿ ಬಾರಿ ಮಲ್ಲ ಮಾತಾಡಿ ಸೌಂಡ್ ಮಾಡ್ತೀನಿ ಅಂಚೆ ಪದ್ಯ ಎನ್ನಲ್ಲ ಮೈ ಫೇವ್ರೇಟ್ ಬರೋದುಂಡು ತೋಲ್ ಬಲೆ ಅರೆ ತಪಲೆ ಮಂಡ್ಯದ ಕೂಪುಲುಗೋ ಮದಿಮಲೊಂಜಿ ಬೋಡುಗೆ ಮುಜಿ ಕುಜಲ್ ದಾಂತಿ ಮಂಡೆ ಮುಳಿದಾಂತಿ ಮಾಡುಗೆ ಈ ಮರ್ಲು ಮರ್ಕೋಲಿಗೆ ತಿರ್ತವಲೆ అతల వితల శూర మరువై మగధీర ఉగురుడు నెలగీర కులశేఖర నంగు తములు నింగడా నింగుదు కూడా నుంగడా కిన్ని బిర్రెలు చుంబట పలకెంగుడా పొంబదట్టే ఆపిన తుంబు సంపూడ నీరుప్పును కండ బట్టే పద ఆజిది కులమోనేడి ನೆರಿಕಟ್ಟಿ ಚರ್ಮಂಡು ಒಟ್ಟೆ ಅತಳ ವಿತಲ ಶೂರ ಮರುವೈ ಮಗಧೀರ ಹುಗುರುಡು ನೆಲಗೀರ ಕುಲಶೇಖರ ನಂಗು ತಮುಲು ನಿಂಗಡ ನಿಂಗುದು ಕೂಡ ನುಂಗಡ ಕಿನ್ನಿ ಬಿರ್ರೆಲು ಚುಂಬಟ ಬಲಕೆಂಗೌಡ ತುಂಟಕ್ಕೆ ಬತ್ತಂಡ ನಲ್ಲು ನಮ್ಮ ಆರಕ್ಷಕಿ ವೈಟ್ ಬಲ್ಲೆ ಚಲ್ಲು ನಮ್ಮ ಈ ತಕ್ಷಕಿ ಅತಳ ವಿತಲ ಶೂರ ಮರುವೈ ಮಗಧೀರ ಹುಗುರುಡು ನೆಲಗೀರ ಕುಲಶೇಖರ ನಂಗು ತಮುಲು ನಿಂಗಡ ನಿಂಗುದು ಕೂಡ ನುಂಗಡ ಕಿನ್ನಿ ಬಿರ್ರೆಲು ಚುಂಬಟ ಬಲಕೆಂಗೂಡ
ಚೀಪೆದ ಕುಕ್ಕುದ ಚಂಡುರ್ಲಿಯ ಪೂರುದ ಚಂಡದ ಕೋರಿಯ ನಿಕ್ಕಾದೆ ಕಾದುನ ಕರ್ಬುಲ್ಲೆಯ ಬಂಗಾರದ ಸಿಂಗಾರದ ಸಂಪಿಗೆ ಚೀಪೆದ ಗಡ್ಲದ ಪೊರಿತೊಂಡೆಯ ನಿನ್ನ ಪೊರ್ಲುನು ತೂದು ಆ ಸೂರಿಯೇ ಬಯ್ಯಾರ್ ತುಂಬೆ ಬುಡ್ಕೊಂಡೆಯ ಬರುವ ತಿರಣ ತೀರ ಬದಲ ದಂಟೆ ಕಾರ ಮರಿಮುಗುಡು ಕಣ್ಣೆತ ಕಂಚಿ ಕಾರ ಯಾರು ಮಗ ಬೂರ ಬೂರಿ ಬುಕ್ಕ ಬೂರ ಬೇರನ್ನ ಎತ್ತದ ಬಿಲೈಲ್ ಮಗ ಎಸೊಂದು ಬಾರಿ ಬೊರ್ಲದ ಪದ್ಯ ಅತಳ ವಿತಳ ಶೂರ ಮರುವೈ ಮಗದೀರ ನೆಟ್ ಕುಲಶೇಖರ ಬರ್ಪುಂಡು ಕೆಂಬುಡೆ ಬರ್ಪುಂಡು ದಾದಪುರ ಬರ್ಪುಂಡು ಬಂಗುಡೆ ಬೊಕ್ಕ ಎಂಚಿ ಕರ್ಮ ಅವು ಇಂಚಿನ ಅರೆಗೆ ಗೊತ್ತಪ್ಪ ಕೊರಿಯೋಗ್ರಾಫ್ ಮಲ್ದಿನಿ ಎಂಕುಲು ಬೇತೆ ಎಕ್ಸ್ಟ್ರಾರ್ಡಿನರಿ ಡ್ಯಾನ್ಸರ್ಸ್ ಇದೆ ಗೊತ್ತುಂಟು ತೂಗೊಂದುಲ್ಲ ಗೊತ್ತಾಗ್ಬಿಡಿ ಅಂಚ ಪಾಪ ರಾಹುಲ್ ಅಮೀನ್ ಐತೆ ರಾಜ್ ಸಂಸನ್ ಲೈಟ್ಸ್ ಡೈರೆಕ್ಟರ್ ನಿಜವಾಗ್ಲ ಏಸದ ಹೀರೋ ಅಂತ ಅಡ್ಡ ದಿನ ನೈಟ್ ಶೂಟ್ ಮಲ್ದಿನಿ ಇಂದು ಪುಯ್ಯ ಬೀಚ್ ಸಟ್ ಮಾತ ಪಾಡ್ದೇರು ಸುರು ತಾನಿ ಶೂಟ್ ಆನಾಗ ಫೈನಲ್ ಏತ್ ಮಿನಿಟ್ ಫುಟೇಜ್ ಬತ್ತನಿಗೆ 35 ನಿಮಿಷ ಮರದ ಇಡೀ ಸಾಂಗ್ ಅವಡು ಕೂಡ ಅಯ್ಯೋ ಆ ಮನುಷ್ಯ ಪಾಪ ಸೂಪರ್ ಬಟ್ ನಮ್ಮ ತುಳು ಇಂಡಸ್ಟ್ರಿ ಕೊರ್ರಂಜಿನ ಬಾರಿ ಪೊರ್ಲುದ ಪದ್ಯ ಬಾರಿ ಪೊರ್ಲುದ ಒಂಜಿ ಸಾಂಗ್ಸ್ ನಿಜವಾದ್ಲ ಎಂತುನ ಒಂಜಿ ಪ್ರೌಡ್ ಫೀಲ್ ಆಪು ನಮ್ಮ ಇಂಡಸ್ಟ್ರಿ ಬೆಳೆಯೊಂದುಂಡು ತುಳು ಇಂಡಸ್ಟ್ರಿ ತುಳು ಚಿತ್ರರಂಗ ಬೆಳೆಯೊಂದುಂಡು ಪನ್ನಾಗ ಆ ಸಾಂಗ್ ಅಂತೂ ನಾ ಗೊತ್ತಾಪುಂಡು ಟೆಕ್ನಿಕಲಿ ಅಂಡ್ ಎವ್ರಿಥಿಂಗ್ ಟ್ಯಾಲೆಂಟ್ ವೈಸ್ ಆಲ್ಸೋ ವೆರಿ ವೆಲ್ ಸೌಂಡ್ ಮಲ್ತಿನಂಚಿನ ಪದ್ಯ ಸೊ ಅಂಚಿನ ಕೂಡ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ ಒಳಪಡ್ದ ಕಾಲ್ ಮಂತದಲ್ಲ ಸರ್ ಯಾನ ಉಗ್ಗ ಪೂಜಾರಿ ಬೆದ್ರಾರ್ದು ಉಗ್ಗಪ್ಪ ಪೂಜಾರಿ ನಮಸ್ತೆ ಸರ್ ನಮಸ್ತೆ ಪಾತಿರ್ಲೆ ಸರ್ ನಮ್ಮೊಟ್ಟಿಗೆ ಉಲ್ಲಣ್ಣ ಪಲ್ಲೆ ಉಗ್ಗ ಪೂಜಾರ್ಲೆ ನಮಸ್ತೆ ಪನ್ಲೆ ನಮ್ಮ ಒಟ್ಟಿಗೆ ಬ್ಯಾರಿಂಗ್ ಮತ್ತು ಹೋಯ್ತು ನಮ್ಮ ಗುತ್ತೊಂಡೆ ಗೊತ್ತುಂಡಪ್ಪ ಗೊತ್ತುಂಡು ಪೂಜಾರ್ಲೆ ನಿಖಿಲ ಪ್ರದರ್ಶನ ಮತ್ತೆ ಕೊಡ್ತಾರ ಅವಳು ಓ ನಿಖಿಲ ನಾಟಕ ಮತ್ತೆ ತುಯ್ಯ ಬ್ಯಾರಿಂಗ್ ಅಂದ ಸ್ಕಿಟ್ ಮಾತಿತ್ತು ಈ ಸಾಂಗ್ ನಮ್ಮ ಅವಳು ಪ್ಲೇ ಮಲ್ತಿತ್ತ ಅಂದು ಪೂಜಾರ್ಲೆ ಎಂಚಲ್ಲಾರು ಪೂಜಾರ್ಲೆ ಸರ್ ಪಿಕ್ಚರ್ ಖುಷಿ ಆದಂಕಲ ಬೊಕ್ಕ ಅಕುಲ್ಲ ಕ್ಯಾಬ್ ಮತ್ತ ಮಲ್ತ ಬೊಕ್ಕ ನಮ್ಮ ದೋಸ್ತಿಯಲ್ಲೇ ಮತ್ತ ಕೆಲ ಪಂಡೆ ಯಾನ ಬೊಕ್ಕ ಎಡ್ಡೆ ಉಂಡು ತೊಂದರೆಜಿ ಸಿನಿಮಾ ತೂಲೆ ನಮ್ಮ ಟಿವಿ ಚಾನೆಲ್ ಸಿನಿಮಾ ಬರ್ಪುಂಡು ಎಲ್ಲ ಐತಾರದಾನಿ ಉಂಡು ಬಯ್ಯ ಮಧ್ಯಾಹ್ನ 1:30 ಗಂಟೆಗೆ ಬಯ್ಯ 6 ಗಂಟೆಗೆ ರಾತ್ರಿ 9 ಗಂಟೆಗೆ ಶೋ ಉಂಡು ತೂಲೆ ತೋಂದಿಲ್ಲ ಬೊಕ್ಕ ಪತ್ರ ಒಂಜಿ ಕಾಮಿಡಿ ಅಂಡಲ್ಲ ಅದಿದ್ದೆ ಮೆಸೇಜ್ ಉಂಡು ಮಾತ್ರ ಕರೆಕ್ಟ್ ಪಿಕ್ಚರ್ ತೂಯರ್ ಎಂಚಾಂಡಿರೆಗೆ ಪಿಕ್ಚರ್ ಎಂಚಾಂಡಿರೆಗೆ ಪಿಕ್ಚರ್ ಲೈಕ್ ಆಂಡ್ ಖುಷಿ ಆಂಡ್ ಬೊಕ್ಕ ಮೆಸೇಜ್ ಉಂಡು ಮಾತೆರೆಗಲ್ಲ ಅತೆ ನಿಜವಾದ್ಲ ತುಳುಟು ಕಾಮಿಡಿ ಏತೋ ಜನ ಮಲ್ಪೇರು ಅಂಡ ತುಳುಟು ಕಾಮಿಡಿ ವಿತ್ ಮೆಸೇಜ್ ಕೊರ್ಪುಣ ಅಂಚಿನ ಅಲ್ಲ ಬಾರಿ ಅರ್ಥಪೂರ್ಣ ಅಂಚಿನ ಮೆಸೇಜ್ ಕಾಮಿಡಿ ನೆಕ್ಸ್ಟ್ ಮಾತ್ರ ರೈಟ್ ನಿಜವಾದ್ಲ ಸರ್ ಮಾತಾಡ ಮಲ್ಪನ ಕಾಮಿಡಿ ಬೇತೆ ನಂಜಿ ಹೊಸತ್ತು ಓಕೆ ರೈಟ್ ಥ್ಯಾಂಕ್ ಯು ಸರ್ ಇರ್ನ ಆಶೀರ್ವಾದ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಪ್ರಚೋಳನ ಈ ನಮ್ಮ ಸಾಂಗ್ ತುದು ಬೈತಾ ಐತ VFX ಅದು ಪುಡಿ ಪಿಕ್ಚರ್ ದ VFX ಇರ್ನ ವರ್ಕಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ actually until now starting that experience ittiji so we were very new so appaga first time meet anaga we thought okay ee song onchu catch undu nadara you know we can try something so appaga onji okay incha malpaga hearts malpaga idana you know power ancha onji character malpaga so mast ideas itten okay paka shobra jang full creative freedom korte मेरो अंकल फोनग स्टूडियो पोपिनी मेरे फेर ಎಂಜಿನ ಮಲ್ದೇರು ಬಲೆ ಒಂಚೂರು ಮಲ್ದೆ ಒಂಜಿ ಓಕೆನ ತೂಲೆ ಬೇರೆ ಬೇತಿನ ಮಲ್ತಿದು ಮಂಡೆ ಪುರಿ ಬಿಡ್ಲಕ ಇದು ಲಾಕ್ ಉಂಡತ ಮಾರ್ರೆ ನನ್ ಚಾಪಿನ ಎಂಜಿನ ಬಂದಿತ್ತು ನಾ ಐನು 200% ಅರ್ ಮಲ್ತಿದು ಪೇರ್ ಆಕ್ಚುಲಿ ಇಂದು ಒಂಜಿ ಸಾಂಗ್ ಇಂದು ಮೇರೆ ವರ್ಕ್ ಮಲ್ಪರ ಇತ್ತಿನಿ ಐದು ಬೊಕ ಇಡೀ ಸಿನಿಮಾಡು ಮೇರೆ ವರ್ಕ್ ಮಲ್ದೇರು ಅರನ್ ಗೋಡ ರಂಜಿ ಕರೆ ಟಾಮ್ ಅಂಡ್ ಜೆರಿ ದ ಕಲಿ ಸಾಂಗ್ ಮಾತ್ರ ವರ್ಕ್ ಮಲ್ಪರ ಇತ್ತಿನಿ ಅಂಜೆತ್ತಿನಿ actually first ಇತ್ತಿನಿ ಟಾಮ್ ಅಂಡ್ ಜೆರಿ ಡಲ್ಲ ಒಂಜಿ ಸಿನಿಮಾ ಬರ್ಪನಾರ ಪಾಟ ಕರೆಕ್ಟ್ ಇಂಚ ಬರ್ಪನ ಬಿಡದು ಬಿದೈ ಬರ್ಪನ ಐದು ಬೊಕ ಆ ಬಾಲೆ ಹಬ್ಬಕ್ಕನ ಡೈಲಾಗ್ ಪನ್ನಗ ಒಂಜಿ ಒಂದು ಬರ್ಪನ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಒಂಜಿ ಫೀಲ್ ಬರ್ತದೆ ಅವು ಎಂಕಲ್ ಐಡಿಯಾ ನಿಜ್ಜನ್ ಆಸ್ ಎ ಡೈರೆಕ್ಟರ್ ಅದು ಎಂಕಲ್ ಐಡಿಯಾ ಇಜ್ಜನ್ ಓಹೋ ಮೇರೆ ವಾರೆ ಮಲ್ದಿನ್ ಅರ್ನನೆ ಕ್ರಿಯೇಟಿವ್ ಅರ್ನ ಐಡಿಯಾ ಇತ್ತುಂಡ ಸೊ ಆ ಬಟ್ ಕಂಪ್ಲೀಟ್ ಅವು ಇಂಚ ತೋಜನ್ ಆತ್ ಐಡಿಯಾ ಇತ್ತುಜಿ ಸೊ ಎಂಕಲ್ ದಾದ ಮಲ್ತಾವ್ we started working on it onchur incha tojon ಮಲ್ಪೊಲೆ ಅಂದ ಪಂಡ ಅವಲೊಂಜಿ ಮೂಲ್ಪಂಜಿ ನಮ್ಮ ಮಲ್ಬಾರ್ ದಲ್ಪ ಗೋಲ್ಡ್ ದಲ್ಪಂಜಿ ಹೋಟೆಲ್ ಉಂಡು ಶೆಟರ್ನ ಒಂಜಿ ಆರು ಪೌಂಡ್ ಅಂಚೆನೆ ಮಲ್ಪೇರು ಅಂದ್ರೆ ಒಂಚೂರು ಟೇಸ್ಟ್ ಮಲ್ಪಲೆ ಚೂರು ಕೊರ್ಕೊಂಡು ಬಕ್ಕ ಮಿಡಿಗೆ ತಗೊಂಡು ಗೊತ್ತಿದ್ದಾರೆ so ಅಂಚನೆ ಸ್ಪ್ರೆಡ್ ಆತುಂಡು ಸೂಪರ್
ಒಡಿರ ವರ್ಕ್ ಬಾರಿ ಪೂರ್ಲದ ವರ್ಕ್ ಈ ಸಂಚನೆ ಗುಡುಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ. ಹಲೋ ನಮಸ್ತೆ ಮೇಡಮ್. ನಮಸ್ತೆ ಮೇಡಮ್. ಇನ್ನ ಪುದರ್ ಒಲ್ಪರದ ಕಾಲ್ ಮಾಡ್ತಿದ್ದಾರೆ ಮೇಡಮ್. ಅನಿತಾ ಡಿಸೋಜ ಮೇಡಮ್. ನಮಸ್ತೆ ಮೇಡಮ್. ಪಾತಿರ್ಲಿ ಮೇಡಮ್, ಪಿಕ್ಚರ್ ತೆಗಿಯಾರೆ ಫಸ್ಟ್ ಅನ್ಕೆ ಪ್ರಶ್ನೆ ಪಿಕ್ಚರ್ ತೆಗಿಯಾರೆ ಹಾ ಎಂಚಾತದೆ ಬ್ಯಾಂಡ್ ಎಲ್ಲ ಶೋಕುಂಡ ಅವಳು ಹೋಗಲ್ಲೇ ಥ್ಯಾಂಕ್ ಯು ವೆರಿ ಮಚ್ ಮಸ್ತ್ ಖುಷಿ ಅಂಡ್ ಖಂಡಿತ ನಿಖಲ್ ಆಶೀರ್ವಾದ ಇತ್ತಂಡ ಖಂಡಿತ ನಿಖಲ್ ಉಲ್ಲಾರ ಬಂಡ ಖಂಡಿತ ಒಯ್ಟು ತೆಗಿಯಾರಮ್ಮ ನಮ್ಮ ಕುಡ್ಲ ಟಾಕೀಸಿಡಾ ಓಕೆ ತೂಂದುಪ್ಪುಲ ಇಂಚಿನೆ ಸಪೋರ್ಟ್ ಮಾಡ್ತಂದುಪ್ಪುಲೆ ನೆಕ್ಸ್ಟ್ ಒಂದುವೇ ಶನಿವಾರ ಚಾಲಿ ಪೋಲಿಲು ಪಿಕ್ಚರ್ ಬರ್ಪುಂಡು. ಓಕೆ ಓಕೆ ಥ್ಯಾಂಕ್ ಯು ಅನಿತಾ ಮೇಡಮ್. ಅಂಡ್ ಸಪೋರ್ಟ್ ಮಾಡ್ತಂದುಪ್ಪುಲೆ ನಮ್ಮ ಯುವಕಿಯರು ಉಪ್ಪುನಂಚಿನ ಒಂಜಿ ತಂಡ ಪ್ಯಾರಾರ ಬಾರಿ ಮಲ್ಲ ಮಟ್ಟದ ಪಿಕ್ಚರ್ ಬಾರಿ ಖುಷಿ ಅಂಡ್ ದಯಪಣಗ ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ನಂಚಿನ ಮೂವಿ ಅಂಚನೆ ಶೋಭರಾಜ್ ಅಂಡ್ ಐತೆ ಒಂಜಿ ಪಾತ್ರೆ ಈ ಒಂಜಿ ಸೌಂಡ್ ದ ಬಗ್ಗೆ ಟೈಟಲ್ ದ ಬಗ್ಗೆ ಈ ಒಂದು ಮ್ಯೂಸಿಕ್ ದ ಬಗ್ಗೆ ఇక్కడ ಪಾತೆರಿಯ ಅಂಡ್ ಐತ ವಿಚಾರ ಬಂದಾಗ ಇಟ್ ದಿಗ್ಗಜ ಕಲಾವಿದರು ಮಾತಿರಲ್ಲ ಕಾಪಿ ಕಾಟರ್ ಬತ್ತಿನ ಪಡೇಲ್ ಬತ್ತಿನ ವಾಮಂಚೂರ್ ಬತ್ತಿನ ಬೋರ್ಡರ್ ಬತ್ತಿನ ಮಾತಿರಲ್ಲ ಒಳ್ಳೆರು ವರ್ಕಿಂಗ್ ಎಕ್ಸ್ಪೀರಿಯನ್ಸ್ ಇದು ದುಂಬುಡ ದಿಂಚಾಕಲೊಟ್ಟಿಗೆ ಎತ್ತಿನಾರೆ ಐಟ್ ಮಲ್ಲ ಬಂಪನಂಚಿನ ವಿಚಾರ ಇಜ್ಜಿ ಅಂಡ್ ಶೋಭರಾಜ್ ಪಾವೂರ್ ಪನ್ನಾಗ ವೆರಿ ಟ್ಯಾಲೆಂಟೆಡ್ ನಮ್ಮ ತುಳುನಾಡದ ಒಂಜಿ ಗಿಫ್ಟ್ ಒಂಜಿ ಹುಡುಗಿ. ಓಕೆ ವಾಟ್ ನೆಕ್ಸ್ಟ್ ಪನ್ಪುನಂಚಿನ ಪ್ರಶ್ನೆ ಬರ್ಪುಂಡು ಶೋಭರಾಜ್ ಬಿಫೋರ್ ದಟ್ ಈ OTT ಪನ್ಪುನಂಚಿನ ವಿಚಾರ ಇತ್ತದ ಕಾಲಘಟ್ಟದ ಆಫ್ಟರ್ ಕೊರೋನಾ ಮಾತೆಲ್ಲ ಥಿಂಕ್ ಮಾಡ್ತಾರೆ ಆನ್ಲೈನ್ ದಿ ಬೆಸ್ಟ್ ಒನ್ ಪಂಡದು ಅಂಡ್ ಮಲ್ಲ ಮಟ್ಟಡ್ ಶೋಭರಾಜ್ ಪಾವೂರು ಇದನ್ನ ಸೌಂಡ್ ಮಾಡ್ತೀನಿ ನಮ್ಮ ಕೋಸ್ಟಲ್ ಏರಿಯಾಡ್ ನಮ್ಮ ಕರಾವಳಿಡ್ OTT ಪನ್ಪುನಂಚಿನ ಪುದರ್ ಬಾಯಿ ಬರೋಡು ಪನ್ನಾಗ ಅವು ಶೋಭರಾಜ್ ಪಾವೂರ್ ಪನ್ಪುನಂಚಿನ ಒರಿಯ ವ್ಯಕ್ತಿ ಹಿಡಿದು ಕಾರಣ ಏನಂಚಿನ ವಿಚಾರ ಅಂದತ್ತೆ ದಾದ ಪನ್ಪರಿ ಒಂಜಿ ವಿಚಾರ ಹೊಸ ಯೋಜನೆ ಹೊಸ ಆಲೋಚನೆ ಅಪ್ರಿಷಿಯೇಟ್ ಮಲ್ಪೋಡೆ ಸೊ ಇನ್ನೆಕ್ಕ ಪೋಯಾರ್ ದರ್ದ ಬುಕ್ಕ ಬುರ್ಚಿ ಪಂಡದ ಬತ್ತಾರ ದಾದಾ ವಿಷಯ ದಾದಾ ಪುರಾಣ ಪನ ಸರ್ ಆಕ್ಚುಲಿ ಒಂದು ಶುರು ಮಾಡ್ತೀನಿ ಅಂದ್ರೆ ಯಾನು ಎನ್ನ ಈ ಕನ್ನಡದ ನೆಣಬಸಿದು ಕೆಲಸ ಮಾಡೋದು ವರ್ಡ್ ಉಂಟು ನಮ್ಮ ಇಂಚಿನ ಅಣು ತೇದು ಮಾಡೋದು ಹೆಂಗೆ ಎಂಡಪ್ ದೇಮುಟ್ಟ ಅಂಚೆ ಕೆಲಸ ಮಲ್ಪರ ಇಷ್ಟ ಹೆಂಗ್ ವಾಟ್ ನೆಕ್ಸ್ಟ್ ಎಲ್ಲದಾದ ಮಲ್ಪ ಹೆಂಗ್ ಗೊತ್ತೇ ಇಜ್ಜಿ ಓಕೆನೆ ಆಂಡ ಇನಿತ್ ಎಂಚಿನ ಒಂಜಿ ಕಮಲಾಸನ್ ಸಿನಿಮಾ ಮಲ್ಪುನಗೆ ಪಲ ಪನ್ಪೇರು ಇಂದೆ ನಕೇರಿದ ಸಿನಿಮಾ ಮಲ್ಪುನಿಗೆ ದಾಯಪಂಡ ಅಲ್ಲ ಮಲ್ಪೇರತ್ನಾರನೆ ತಂತ್ರದರ್ಶನ ಅಲ್ಪನಮ್ಮ ಅಂತ ಅಂಚೆ ಕೆಲಸ ಸೊ ಅಂಚಿನೇನು ಮತ ಅರೆಗೆ ನಾನು ಹೋಲಿಸ ಏನತ್ತೆ ಸೊ ಅಂಚ ಮತ ಮಂಡಿಡ್ದಿದ್ದು ಎಂಚಿನ ತಿಂದಲ್ಲ ನೇಟೆ ಮಲ್ತದ್ದು ಅವಡು ಅಂಚೆ ಪಿದಾಡ್ದಿನ್ ನಮ್ಮ ಸೊ ಆ ತರ ಕೆಲಸ ಮಲ್ಪೇರ ನಂಗೆ ಇಷ್ಟ ಈ ಮಲ್ಲಕನೆ OTT ಇಡೀ ಪ್ರಪಂಚ ಗೊತ್ತಿತ್ತನ ಒಂಚೂರು ನಮ್ಮ ದೇಸಿ ತುಳು ತಕಲ್ತೆ OTT ಒಲ್ಪ ತೂಪಡಲ ತೂಲಿ ಏನ್ ಮಲ್ತದ ಅಂಚೆ ಮಲ್ಲಿನ ನಮ್ಮ ಸೊ ಎನ್ನ ಪ್ರೊಡ್ಯೂಸರ್ ನಕಲ ಒಲ್ಪ ತೂಪಡಲ OTT ಒಲ್ಪ ತೂಪಡಲ ತೂಲಿ ಓಕೆ ಬ್ಯೂಟಿಫುಲ್ ನನಗೆ ಯೂಸ್ ಮಲ್ಪಡ ಪುಂಡಮ ಕುಡ್ಲದಕಲ ಬಲ್ಲ ಸೊ ಎನ್ನ ಒಂಜಿ ಇತ್ತನ ಸರ್ ಆಕ್ಚುಲಿ ಒಂಜಿ ಸತ್ಯ ಎಂಜಿನ ಬಂಡ ಸರ್ ತಲೆ ಮಸ್ತ್ ಜನ ಬಂದ್ಪೇರ ಅಂತ ಮರ ಟಿವಿ ಬುಡ್ಡ ಮರ ಥಿಯೇಟರ್ ಬಂಗಂತ ಸರ್ ಒಂಜಿ ಸತ್ಯ ಎಂಜಿನ ಬಂದಾಗ ಎತ್ತೇ ಮಲ್ಲ ಸೂಪರ್ ಡೂಪರ್ ಸಿನಿಮಾ ಅಂಡಲ್ಲ ಥಿಯೇಟರ್ ಇದಮುಟ್ಟದ ಇತಿಹಾಸ ಡುಪ್ಪನು ತೊಳಟು ಥಿಯೇಟರ್ ಬೋದು ಸಿನಿಮಾ ತೂತನಕಲು 1,35,000 ಜನ ಮಾತ್ರ ಕರೆಕ್ಟ್ ಸೊ ಮೂಲಿ ಎಂಕ್ ಪಾಸಿಟಿವ್ ಎಂಜಿನ ಪನ್ನಗ ಸರ್ ಇದು ಎಂಚಿನ ಟಿವಿಡ್ ಬರೋದುಂಡ ಐಟು ತೂತಿನ 100 ಜನ 80% ಜನ ಥಿಯೇಟರ್ಗೆ ಬರ್ಪಿನಾಗಲೇ ಆಗ್ತದೆ ಎಷ್ಟೋ ಜನ ಮೆಸೇಜ್ ಮಾಡ್ತಾರೆ ಅಡ್ಡೆ ಆಡು ಮಗ ಎಂಕ ಅಡೆ ಮಾತ ಬಾತದ ಪಿಕ್ಚರ್ ತೂಪಲಕ ಇಜ್ಜಿ ಒಂಜಿ ಇಲ್ಲಡೆ ಗುಲ್ದು ತುಯ್ಯ ಮಗ ಬಾರಿ ಖುಷಿ ಅನ್ನ ಮಗ ಕೆಲವರ್ನ ಅಣ್ಣ ಹಿಂಗೊಂತ ಬರ್ಪುಲಕ ಇಜ್ಜಿ ಅನ್ನ ಸಮಸ್ಯೆ ಉಂಟು ಒಂಚೂರು ಫಿಸಿಕಲಿ ಸಮಸ್ಯೆ ಉಂಟು ಎಡ್ಡೆ ಮಲ್ತಾರ ಇತ್ತ ಮಾತ ಪನ್ನಗ ಸರ್ 80% ಜನ ಥಿಯೇಟರ್ಗೆ ಬರ್ಪನಾಗಲ ಹತ್ತು ಎಂಗ್ಲ ಮಂಡಿಡಿತ್ತೀನಿ ಎಂಚಿನ ಒಂಜಿ ತುಳು ವಿದ್ವಾಂಸರ್ನಕಲ ಪ್ರಕಾರ ಒಂಜಿ ರಡ್ಡರೆ ಕೋಟಿ ತುಳು ಬಾತಿರ್ನಕಲ ಐಟ್ ಹಿಂದೂ ಮುಸ್ಲಿಂ ಕ್ಯಾಥಲಿಕ್ಸ್ ಪೂರ ಬಾತಿರ್ ತುಳು ಬಾತಿರ್ನಕಲು ನಮ್ಮ ಭೂಮಿ ದೇವಿ ಉಲ್ಲಿರ್ ಐಟ್ ಒಂಜಿ 10% ಜನಕ್ಕೆ ಐಟ್ಲ ಒಂಜಿ 10% ಜನಕ್ಕೆ ರೀಚ್ ಮಲ್ಪಗ ಅಂತ ಪಿದಾಡ್ನಿ ಸೊ ಅವು ನಮ್ಮಲ ಸಮಸ್ಯೆ ಅದು ರೀಚ್ ಮಲ್ಪ ನೆಡ್ದಾಕೊಂಡ ಮಲ್ಲ ನಮ್ಮ ಕಮ್ಮಿ MNC ಕಟ್ಟದ ಕುಲ್ದಿನ ಇಲ್ಲೇ ಮಟ್ಟದ ಆತನ ಪಿದಾಡ್ತೀನಿ ಸೊ ಮಲ್ಲ ಮಟ್ಟ ರೀಚ್ ಮಲ್ಪರ ಎಂಕಲ ಆತಜಿ ಮಲ್ಲ ಮಟ್ಟ ಹೆಂಗ್ ಸಪೋರ್ಟ್ ಲತ್ತಿಗದಿಜಿ ಬಟ್ ಮಸ್ತ್ ಜನ ಸಪೋರ್ಟ್ ಮಲ್ದಿರ್ ಹೆಂಗ ಆ ಬಗ್ಗೆ ಹೆಂಗದಲ್ಲ ಅಂದೇಜಿ ಹೆಂಗೊಂಜಿ ಆಸೆ ಇತ್ತೇನೆ ಪಂಡ ಎಲ್ಲ ನನಗೆ ತುಳು ಸಿನಿಮಾಗು ಥಿಯೇಟರ್ದ ಸಮಸ್ಯೆ ಅವು ಆನಂದ ಯಾರೇ ಬರಲಿ ಇಂಚು ಇದಾದ ಒಂದು ವೇದಿಕೆ ಯಾವಡು ಅಪ್ಪ ಆಕ್ಚುಲಿ ಈ ನಮ್ಮ ಕುಡ್ಲದ ಕಾನ್ಸೆಪ್ಟ್ ಅಪ್ಪ ಇಜ್ಜ ನಮ್ಮ ನಮ್ಮ ಕಾನ್ಸೆಪ್ಟ್ ಇವನ್ ನಮ್ಮ ಕುಡ್ಲಾಡ ಸಿನಿಮಾ ಕೊರ್ಪುನಿಗೆ ಅಂತ ಪನ್ನಾಗಲ್ಲ ಯಾನ್ ಶುರು ಮಲ್ತೀನಿ ಇಂಜ ಬಂಡ ಯಾನ್ ಕಡೆ ಪಂಡೇರಡ ಎನ್ನ ಕೆಲಸ ಜನಕ್ಲಿಗೆ ರೀಚ್ ಆವಡು ಯಾನ್ ಮಸ್ತ್ ಪೊನೆಪೆ ಆಯ್ತಾ ಒಟ್ಟಿಗೆ ಎಂಕ ನುಪ್ಪು ಬಾಡ್ನ ಪ್ರೊಡ್ಯೂಸರ್ ಬದುಕೊಡು ಅಂದ್ರೆ ಮಸ್ತ್ ಪೊನೆಪೆ ಸ್ಟಿಲ್ ಅಕಲ್ನೊಟ್ಟಿಗೆ ಏನುಲ್ಲ ಎಂಡ್ ಆಫ್ ದ ಡೇ ಮುಟ್ಟ ಅಕಲ್ನೊಟ್ಟಿಗೆ ಏನುಲ್ಲ ಸೊ ನಮ್ಮ ಕೊಡ್ಲದ ಆಫರ್ ಬರ್ನಾಗ ಹೆಂಗ್ ಆದಿತ್ತಂದು ಸಿನಿಮಾ ಥಿಯೇಟರ್ ಮಲ್ದಿನಿ ಮಾರ ಟಿವಿ ಬರ್ಬಂದ್ ಪನ್ನಾಗ ಇತ್ತು ನಂಗೆ ಇತ್ತೆ ಯಾನ್ ಕೊಡಂದು ನಮ್ಮ ಕೊಡ್ಲಾಡ ಲೈವ್ ಉಡ್ಲ ಬಂದಿತ್ತೆ ಒಂದೊಂದು ಎನ್ನ ಸ್ಟೇಟಸ್ ಕೊಡ್ತಾನ ತೂಲಿ ನೇನ್ ಹೆಂಗ್ ಥಿಯೇಟರ್ ತೂಡಿ ಅಂತ ನೇನ್ ಹೆಂಗ್ ಥಿಯೇಟರ್ ತೂಡಿ ಬಂದಾಗ ಇಂಚಾತ್ ಥ್ಯಾಂಕ್ ಯು ಅಂಚಾತ್
ಅಂಚ ಸೂಪರ್ ಇಜ್ಜಿ ಒಂಜಿ ಆಸೆ ಇರ್ಲೊಂಜಿ ಕನಸುದಾದಿತ್ತು ನಾನು ಹಾನೆಸ್ಟ್ ಆದ ಪಂಡರ್ ಅಮೇಸಿಂಗ್ ದೇವ್ರಿಲ್ಲರು ಅಂಡ್ ಯೋಗ್ಯತೆ ಇದ್ದವ್ರಿಗೆ ಯೋಗ ಬಂದೇ ಬರುತ್ತೆ ಬಂದು ಒಂಜಿ ಪಾತ್ರ ಉಂಡು 100%. ಓಕೆ ಎಡ್ಡ ಮನಸ್ಸು ಮಾಲ್ದಾರ ಬರೀ ಬಂಗವತ್ತು ಮಾಲ್ದಾರ ಅಂಡ್ ಅಪ್ರಿಷಿಯೇಟ್ ಮಲ್ಪೋಡ ಆಯ್ನ ವಿಚಾರ ನಮ್ಮ ತುಳುನಾಡದಲ್ಲಿ ಕೈ ಬಿಡು ಪೂಜೆ ಪ್ರೊಡ್ಯೂಸರ್ ಸ್ಟೇಟಸ್ ಲ ಪಾಡ್ದೆ ಈ ರಿವ್ಯೂ ತುನಗ ಎಂಕ್ ಸಾರ್ಥಕತೆ ಭಾವ ಎಂಕ್ ಬರೋದುಂಡು ಒಂಚೂರು ಆರ್ಥಿಕತೆ ಭಾವಲ ಬರೋದು ಇಜ್ಜಿ ಎಂಕ್ಲ ಬೇಜಾರಾದಿತ್ತು ಶುರುಕು ಮುಕ್ಲು ಬಂದಾಗ OTT ಮಾತ್ರ ಥಿಯೇಟರ್ ಬೈಜಿ ಮನ ಎಂಕ್ಲಗ್ ಏತ್ ಬೇಜಾರಾತನ್ ಪಂಡ ಈತ್ ವರ್ಕ್ ಮಲ್ತದ ಈತ್ ಡೀಟೇಲ್ ಅದು ಆಯ್ ಪೋಂದಿ ಜಿ ಮಾರ ಈತ್ ಎಡ್ಡೆ ಪಿಕ್ಚರ್ ದ ಪಂಡ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ಬೇತೆನೆ ಕಾನ್ಸೆಪ್ಟ್ ಒಂಜಿ ಮೂವಿ ಬೈದನು ಸಿ ಯಾನ್ ಈ ಮೂವಿ ಎಂಕ್ಲು ಕಲರ್ಫುಲ್ ಆದ್ ಬೇತೆನೆ ರೇಂಜ್ ಅನ್ ಪನ್ಪುಜಿ ದಿಸ್ ಇಸ್ ಸಮ್ ಸಿಂಪಲ್ ಅಂಡ್ ನೀಟ್ ಮೂವಿ ನೀಟ್ ಸ್ಟೋರಿ ಒಂಜಿ ನಾರ್ಮಲ್ ಡೇ ಟು ಡೇ ಲೈಫ್ ಇಂಚಿನ ಆಪುಂಡು ಅವೇನೇ ಒಂಜಿ ಕಾನ್ಸೆಪ್ಟ್ ದೆತ್ತದು ಒಂಜಿ ಫ್ಯಾಕ್ಟ್ ಎಸ್ ನಿಜವಲ್ಲ ಈ ನಿಕು ಪ್ಯಾಷನ್ ಇರ್ಪಲ್ಲಕನೆ ಒಂಜಿ ಬೆಗರ್ ಸೀಂಟ್ ಮಲ್ತಿನ ಅಂಚಿನ ಪಿಕ್ಚರ್ ದಾದ ಆಪುನಗ ಒಂಚೂರು ಬೇಜಾರ ಆಪುಂಡು ದಾದ ವಿಚಾರ ಅಪ್ರ ಬರ್ಪುಂಡು ಎಸ್ ಪಾತ್ರಿಗ ಬಿಫೋರ್ ದಟ್ ಕುಡಂಜಿ ಕಾಲರ್ ಇಲ್ಲರ ಸುಜಾತ ಮೇಡಮ್ ಫೋನ್ ಮಲ್ತಾರೆ ಮೇಡಮ್ ನಮಸ್ತೆ ಮೇಡಮ್ ನಮಸ್ತೆ ಮೇಡಮ್ ನಮಸ್ತೆ ಸುಜಾತ ಮೇಡಮ್ ಒಲ್ಪಡ್ದು ಮೇಡಮ್ ಇರ ದಯಮಲ್ತು ಇರೋ ನಿಮ್ಮ ಎಲ್ಲ ಉಪಕಾರ ಮಲ್ಪಡು ಮೇಡಮ್ ಮೇಡಮ್ ಒಂಜಿ ಹೆಲ್ಪ್ ಮಲ್ಪಡು ಮೇಡಮ್ ಇರದ ಒಂಜಿ ಹೆಲ್ಪ್ ಮಾಡಿತ್ತಿಂದೆ ಮೇಡಮ್ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಡು ಮೇಡಮ್ ಫಸ್ಟ್ ಅದೇ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಡು ಮೇಡಮ್ ಮಲ್ತಾರೆ ಫುಲ್ ಮೆಲ್ಲ ಮನ್ಪ್ಲೆ ಅಲಕ್ಕ ಕೇಂದ್ರ ಬಲ್ಲಿ ಏರೆಗ್ಲಾ ಸರಿ ಮೇಡಮ್ ಪಾತಿರ್ಲೆ ಮೇಡಮ್ ಪಾತಿರ್ಲೆ ಪಿಕ್ಚರ್ ತುಳು ಪಿಕ್ಚರ್ ಬಾರಿ ಖುಷಿ ಆನಿಗ್ಲು ತೂದು ಥ್ಯಾಂಕ್ ಯು ಅರವಿಂದ್ ಬೋಲರ್ಲ ಭೋಜನ ಇತ್ತಿನ ಪಿಕ್ಚರ್ ಜಡ್ಡ ರೈಸ್ ಮಸ್ತ್ ಖುಷಿ ಆನಿಗ್ಲು ಅಲ್ಲ ತುಳು ಪಿಕ್ಚರ್ ಪಾಡ್ಲೆ ಒಯ್ಟು ತುಯ್ಯರ್ ಮೇಡಮ್ ಅವು ನಿಕ್ಲು ಒಂಜೆ ಅವು ತಿಂಗಳು ಇಲ್ಲಿ ಅವೇ ಪಿಕ್ಚರ್ ಪಾಡೋರು ಮೂಜಿಸೋಲ ಓಕೆ ನಾವು ಕುಡ್ಲ ಟಾಕೀಸ್ ಇಡು ತುಯ್ಯಾರೆ ಅಂದು ಇಲ್ಲ ತಾಕಿದೆ ಈಜಿ ಎಂಜಿನ ಬಂದಾಗ ಈ ಐತಾರ ನಮ್ಮ ಪೆಪ್ಪರ ಪಿಕ್ಚರ್ ಮಾಡೋದಲ್ಲ ದಯಪನಾಗ ಒಂಜಿ ನಮ್ಮ ಜವಾನಿಯರ್ ಸೇರಿದ ಮಲ್ತಿನಂಚಿನ ಬಾರಿ ಶುದ್ಧ ಹಾಸ್ಯದ ಪರಿಶುದ್ಧ ಆಯ್ನಂಚಿನ ಪಿಕ್ಚರ್ ಸೊ ಐಕ್ ಬೋರ್ಡ್ ಅದನ್ನ ನೆಕ್ಕೊಂಜಿ ಸರಿಯಾಯಿನಂಚಿನ ನ್ಯಾಯ ಕೋರುಡು ಅವು ನಮ್ಮ ತುಳುನಾಡದ ಜನಕ್ಲನ್ನ ಕೈ ಟುಪ್ಪುನು ಐಕ್ ಬೋರ್ಡ್ ಅದ್ ಐಕೊಂಜಿ ಒಂಜಿ ಗೌರವ ಸ್ಥಾನಮಾನ ಸರಿಯಾದ ಕೊರುಡು ಬಂಪನಂಚಿನ ಎಂಕಲ್ಲ ಒಂಜಿ ಗೌರವಡ್ ಎಂಕುಲ ಈ ತಿಂಗಳು ಫುಲ್ ಪಾಡೋದಿಲ್ಲ ಅಂಚೆನೆ ಈ ಅತೆ ಓಕೆ ಅಂಚನೆ ನೀರು ಅಂಚನೆ ರಡ್ಡ ಐತಾರ ತೂವೋಡು ಕಂಟಿನ್ಯೂಸ್ ಅದನ್ನ ಓಕೆ ಅಂಚನೆ ಈ ಐತಾರ ಮೇಡಮ್ ಇರ್ ಪಲ್ಲ ಇರ್ ಕೇನ್ನೆಕ್ ಈ ಐತಾರ ಈ ಶನಿವಾರ ಚಾಲಿ ಪೋಲಿಲು ಪಿಕ್ಚರ್ ಬರ್ಕೊಂಡು ಗುಡ್ಲ ಟಾಕೀಸ್ ಅವೇ ಅವು ಎನ್ಮ ಗಂಟೆಗೆ ಚಾಲಿ ಪೋಲಿಲು ಪಿಕ್ಚರ್ ಒಂದುವೇ ಕುಡ್ಲ ಟಾಕೀಸ್ ಒಂದುವೇ ಶನಿವಾರ ಅವೇ ಓಕೆ ಮೇಡಮ್ ಓಕೆ ಇಂಚಿನ ತೂವೊಂದು ಪ್ಲೇ ಸಪೋರ್ಟ್ ಮತ್ತೊಂದು ಪ್ಲೇ ನಮ್ಮ ಊರ್ದ ಜವಾನಿಯರ್ ನಮ್ಮ ತುಳು ಇಂಡಸ್ಟ್ರಿ ಬೆಳೆಯೋಡು ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್ ಸೊ ಅಂಚಿನ ಬಾರಿ ಪೊರ್ಲುದೊಂಜಿ ಪದ್ಯ ಈ ಪಿಕ್ಚರ್ ಇಂಕಿಂಚ ಮನಸ್ಸಿಗೆ ಮಸ್ತ್ ಕೈತಲಾಂಡ ಅಂಚಿನ ಬಾರಿ ಮನಸ್ಸು ಕೈತಲ ಏನಂಚಿನ ಒಂಜಿ ಪದ್ಯ ಬದುಕೆ ಒಂಜಿ ಉಡುಗೆರ ದೇವರ್ನ ಬರ್ಪುನಂಚ ರೈಟ್ ಮಾತ ಫೀಲ್ ಬರ್ಪುನಂಚಿನ ವಿಚಾರ ಸದ್ಯ ಮಾತೆರ್ನ ಟೆನ್ಷನ್ ಡುಪ್ಪುನಾಗ ಈ ಒಂಜಿ ಪದ್ಯ ತೂಗೋಡು ಬರ್ಪುನಂಚಿನ ವಿಚಾರ ಈ ಸಂಜೆ ಒಂಜಿ ಪದ್ಯದ ಬಗ್ಗೆ ಪಾತೆರ್ಗ ಬೊಕ್ಕ ಅಂಡ್ ಬಾರಿ ಪೊರ್ಲುದೊಂಜಿ ಪದ್ಯ ಬರೋದು ತೂದ್ ಬರ್ ಬದುಕೆ ಒಂಜಿ ಉಡುಗಿರ ದೇವೆರ್ನ ಬಂಗಾರದ ಬಿಲೆ ಐಕೊಂಡಣ್ಣ ವರ್ಷ
ತಗಡು ಬೆಚ್ಚ ಚಮ್ಮಡಿ ಲೋಕಲ್ ಹೀರೋ ಬೊಕ್ಕ ಕುಡಂಜನ ಹೀರೋ ಟೀಮ್ ಕ್ಯಾಪ್ಟನ್ ಓಕೆ ಓಕೆ ತಗಡು ಬೆಚ್ಚ ಓಕೆ ಈ ಒಂದು ಸಾಂಗ್ ದ ಬಗ್ಗೆ ಎಸ್ಪೆಷಲಿ ಈ ಸಾಂಗ್ ಮಸ್ತ್ ಚೆನ್ನಾಗಿ ಮಸ್ತ್ ಕೈತಲ ಏನಂಚಿನ ಈ ಸಾಂಗ್ ಮನಸ್ಸು ಕೈತಲ ಅಂಚಿನ ಈ ಸಾಂಗ್ ದ ಬಗ್ಗೆ ಅನ್ಪರ್ ಶಶಿನ ಲಿರಿಕ್ಸ್ ಪ್ಲಸ್ ಪಾಯಿಂಟ್ ಅಫ್ಕೋರ್ಸ್ ಗುರುನ ಕಂಪೋಸಿಂಗ್ ಗುರುಗು ಒಂಜಿ ರೆಫರೆನ್ಸ್ ಕೊಡ್ತಿತ್ತೆ ಗುರು ಇಂಚ ಅಂತ ಬಕ ಗುರುಗು ಒಂಚೂರು ಪಂಡ ಗುರುನಲ್ಲ ಇನ್ನಲ್ಲ ಕೆಮಿಸ್ಟ್ರಿ ಅಂತೆ ವರ್ಕೌಟ್ ಹಾಕೊಂಡು ಈವನ್ ಏಸರ್ ದಿಂಚೆ ಲೊಟ್ಟು ವರ್ಕ್ ಮಾಡಿ ಅಂಚ ಗುರುಲ ಬಕ 100% ಕೊರ್ರೆ ಹೆಂಗ್ ಪೂರ ತಿಕ್ಕದ ನಕಲ್ ಪೂರ ಇನಿಕ್ಲ ಟೆಕ್ನಿಷಿಯನ್ ನಕಲ್ ಕೊಲ್ಲು ಅಂತ ಇಕಡೆ ಪನ್ನೆ ಹೆಂಗ್ ತಿಕ್ಕದ ನಕಲ್ ಪೂರ ಹಲ್ವಾ ಅಂಚ ಅದ ಬಟ್ ಬಿಕಾಸ್ ದಯರ್ ಪಂಡ ಯಾನಿ ನಿಕ್ಲ ಯಾನೋ ಟೆಕ್ನಿಷಿಯನ್ ಅವಡು ಹೆಂಗ್ ಬರೆಯೋಡು ಹೆಂಗ್ ಡೈರೆಕ್ಟ್ ಮಲ್ಪಡು ಆಸೆನೇಜಿ ಫ್ರಾಂಕ್ಲಿ ಓಪನ್ ಆದ್ ಬಂದ್ಬಿನಿ ಯಾನಿ ನಿಕ್ಲ ಪೊಣೆ ಪುಣೆಂಜಿನ ಬಂಡೆ ಕೊಂಚ ಎಡ್ಡೆ ಆರ್ಟಿಸ್ಟ್ ಅವಡು ಐಕ್ ಪೊಣೆ ಒಂದುಲ್ಲ ಓಕೆ ಆತೆ ಬೆತ್ತ ಟೆಕ್ನಿಷಿಯನ್ ಅವಡು ದಾಲಜ್ಜಿ ಹೆಂಗ್ ಸೊ ಒಂದುಲ ಆತೆ ಏನ ಪ್ರೊಡ್ಯೂಸರ್ ಈರೆ ಮಲ್ಪಲೆ ಅಂತ ಬಂಡೇರು ಆಯ್ತೊಟ್ಟಿಗೆ ರಾಹುಲ್ ನಕ್ಲಿತ್ತಾರೆ ಶೋಭಣ ಮಲ್ಪಲೆ ಅಂದ್ ಮತ್ತೆ ಉಲ್ಲದ ಮಲ್ಪಲೆ ಅಂಚ ಡೈರೆಕ್ಟರ್ ಆಯ್ನಿ ಜಿನ್ನೆ ಯಾನ್ ಡೈರೆಕ್ಟರ್ ಅತ್ತೆ ಓಪನ್ ಅಂಚ ಒಂದು ಸಾಂಗ್ ದ ಕಂಪೋಸ್ ಮಲ್ಪಂಗ ಟ್ಯೂನ್ ಸಖತ್ತಾದ್ ಬತ್ತಂದು ಬೇರೆ ನಮ್ಮ ಶಶಿ ಡಫನ್ನಿಕ್ ಶಶಿನ ಲಿರಿಕ್ಸ್ ಎಂಕ್ ಏಸಡ್ಲ ಅದ್ಭುತವಾದ ಸಾಂಗ್ಸ್ ಕೊಡ್ತೀರಿ ನಿಜ ನಿಜ ಉದ್ಯೋಗ ಬರೆ ಬೋದಿತ್ತೀರಿ ಶಶಿ ಎಂಕಲ್ ಮರಲು ಕಟ್ಟದ ಲಾಸ್ಟ್ ಹೆಚ್ಚಿನ ಯಾವ ಅಂಚ ಇಂಚ ನಾರ್ಲಂಜ್ ಬೇತನೆ ಮರಲು ಕಟ್ಟದ ಬರೀಪುನು ಒಂಜಿ ಬೀಡಿ ವೈಪು ಪಕ್ಕ ಪಕ್ಕ ನಾಲು ತೆಮ್ಮಲ ಮರಲ ಒಂಜಿ ಸಾಂಗ್ಗೋಸ್ಕರ ಮಸ್ತ್ ಮಸ್ತ್ ಬರೆದು ಅದ್ಭುತವಾದ ಲಿರಿಕ್ಸ್ ಅವು ಕೂಡ ಡ್ಯೂಯೆಟ್ ಸಾಂಗ್ ಬರ್ತಾರೆ ಲಿರಿಕ್ಸ್ ಕರೆಕ್ಟ್ ಯಾರಿಗೆ ಒಂಜಿ ಈತ್ ಫಂಡ್ ಆರವಿನ ಅದ್ಭುತವಾದ ಮಲ್ತು ಕೊಡ್ಪೇರೆ ಓಕೆ ವೆರಿ ಸೂಪರ್ ದಯಪಡಾಗ ನಿಕಲ್ ಒಂಜಿ ಟೀಮ್ ದಾದೊಂಡು ಪ್ರತಿಭಾನ್ವಿತ ರೂಪನಂಚಿನ ಟೀಮ್ ಓಕೆ ಅವೇತೋ ಜನ ತೂವೊಂದುಲ್ಲೇರು ತುಳುನಾಡದಕ್ಲೆಗ್ ನಮ್ಮ ಜವನೇರು ಮುಕ್ಲಿಗೆ ಈ ಟ್ಯಾಲೆಂಟ್ ಉಂಡು ಎಸ್ ನಿಜವಾದ್ಲ ನಮ್ಮ ಮುಕ್ಲಿನ ಕೈ ಪತ್ತಂದ್ರೆ ನಮ್ಮ ಮುಕ್ಲಿಗೆ ಸಪೋರ್ಟ್ ಮಲ್ಪಂದ ಬಗ್ಗೆ ಏರ್ ಮಲ್ಪೇರು ಪಂಪಿನ ಪ್ರಶ್ನೆ ಬರ್ಪುಂಡು ಫಸ್ಟ್ ಆಫ್ ಆಲ್ ಮಾತಾಡ ಬಂಪೇರು ತುಳುನಾಡು ಪನಾಗ ಎಲ್ಲಿಯ ರಾಜ್ಯ ಎಲ್ಲಿಯ ಭಾಷೆ ಪಂಪಿನಂಚಿನ ಅಂಡ ಈತ ಅದ್ಭುತವಾಯಿನಂಚಿನ ಟ್ಯಾಲೆಂಟೆಡ್ ಉಲ್ಲೇರು ಪ್ರತಿಭಾನ್ವಿತರು ಉಲ್ಲೇರು ಪನಾಗ ನಮ್ಮ ಸಪೋರ್ಟ್ ಮಲ್ಪೋಡ ಆಪನ್ ಮಕ್ಳಿಗೆ ಸೊ ಈಗ ಪಿಕ್ಚರ್ ತೂವೋಡು ದುಂಬಗ್ ಮಲಮಲ್ಲ ಮಟ್ಟದ ಯೋಜನೆ ಪುರ ಉಂಡು ಆ ಯೋಜನೆ ಎಡ್ಡೆ ಆವಡು ಬಂದ ಇಂಕಲ ಹಾರೈಕೆ ಸೊ ಬಿಫೋರ್ ದಟ್ ಕೊಡಂಜಿ ಕಾಲರ್ ಉಲ್ಲೇರು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಸರ್ ನಮಸ್ತೆ ನಮಸ್ತೆ ಓಕೆ ಇರ್ನ ಪುದರ್ ಸರ್ ಒಲ್ಪರ್ದ ಕಾಲ್ ಬಂತದಲ್ಲರ ನವೀನ್ ಕಣ್ಣಗುಡ್ಡೆ ಕಣ್ಣಗುಡ್ಡಿರ್ದು ನವೀನ್ ಅಣ್ಣೆ ನಮಸ್ತೆ ನವೀನ್ ಅಣ್ಣ ಪಾತಿರ್ಲೆ ಸರ್ ಪಾತಿರ್ಲೆ ಪಿಕ್ಚರ್ ತುಗ್ಯಾರ ಫಸ್ಟ್ ಪಿಕ್ಚರ್ ತೂತಿಗೆ ತೂವರ್ನು ನಿಕ್ಲ ಭಾಷಣ ಅವನೊಂದು ಭಾಷಣನೆ ಓ ದೇವರೇ ಮರ್ಯಾದೆ ಎತ್ತರ ಪುಗಾರಿಯರ ಒಂಜಿನ ಅರ್ಥ ಆಯ್ತು ಮಲ್ಲಜಪ್ಪ ಇರ್ ಪಲ್ಲೆ ನೋತೋ ಬೋಪಿ ನೆಂಚ ಓಕೆ ಪಲ್ಲೆ ಹಾ ಸೋಮರಾಜರ ಗಾಡಿ ಗಡ್ಡ ಪೂಜೆಯರು ಗಡ್ಡ ಶಾ ಓಕೆ ಗೀತದಾರಕ್ಕೆ ಪೂಜೆಯರಿಗೆ ಅದ ಪೋಪೆ ಶೂಟಿಂಗ್ ಮುಗಿದು ಬತ್ತೆ ಆ ಪೋಯ್ ತಿಂಗಳು ಮತ್ತೊಂದು ಕೊಯರ್ ಆಯ್ಜು ಅಂತ ಬೇಲೆ ಎತ್ತುಂಡು ಶೂಟಿಂಗ್ ಮುಗಿದು ಬತ್ತೆ ಬಹುಶಃ ಇವ ಹೊರಡು ಬರುವೆ ಅಲ್ಲ ನಮ್ಮ ಅಂಜ ಊಟಕ್ಲತ್ತೆ ಇರ್ನ ಪೊದ್ದೆಲ್ಲ ಲಿಂಕ್ಲಲ್ಬ ಅಂದ ಬೈತಾ ಅಲ್ಲ ಕೈತಲೆ ಇರ್ನ ಊರಡೆ ಶೂಟಿಂಗ್ ಮಾಡ್ತದ ಅಲ್ಪ ಕಣ್ಣಗುಡ್ಡೆ ಕಣ್ಣಗುಡ್ಡೆ ಅಂದ್ ಇವ್ರು ಪಿಕ್ಚರ್ ತೂಲೆ ನಮ್ಮ ಸರ್ ಇರು ಎಂಜಿನ ಪೊದ್ದು ಇಲ್ಲಿದ ಅವರು ಪಂಡರ ಅಣ್ಣ ಆನೊಂಜಿ ಪಿಕ್ಚರ್ ತುತ್ತು ಜಾರತೆ ಸರ್ ನಾನೇ ನನ್ನ ಪಿಕ್ಚರ್ ತುತ್ತು ಜಾರ ಏಪಾ ತೂವೋಡು ಬಂಡೆ ಏಪಾ ತೂಲೆ ಸಿನಿಮಾ ತೂಲೆ ಅಣ್ಣ ಎಲ್ಲ ಜೈತಾರದಾನಿ ನಮ್ಮ ಗುಡ್ಡ ಟಾಕೀಸ್ ಇದು ಸಿನಿಮಾ ಬರ್ಪುಣು ಮಧ್ಯಾಹ್ನ ತೂಲೆ ಮ್ಯಾಟ್ನಿ ಆಯ್ದೊಕ್ಕ ಫಸ್ಟ್ ಶೋ ಬಯ್ಯಾನಗ 5 ಗಂಟೆಗೆ ಹೊರ ಮಧ್ಯಾಹ್ನ ಮನಸ್ಸನ್ನ ನತ್ತುಲೆ ಅಂದ್ ಬಯ್ಯ ಲಕ್ಲೆ ಚಾ ಪಡ್ದನಗ ಅಪಗೋರ ತುಲೆ ಕುಡದುಲೆ ರಾತ್ರಿ ಜಿತ್ತೊಂದು ಪ್ರಗತುಲೆ ನಮ್ಮ ಕುಡ್ಲ ಟಾಕೀಸ್ ಇಡ ದೈತೇರ್ ಲೈವ್ ತೂಂದುಲ್ಲ ರತೆ ನಮ್ಮ ಕುಡ್ಲ ಇರು ಎಂಚ ತೂಂದುಲ್ಲ ಟಿವಿ ಯಾನ ಇದು ತೂಂದುಲ್ಲ ಟೆಕ್ನಿಕಲ್ ಎದುರುಡೆ ಟಿವಿ ಡೆ ಅನ್ನಕಲ ಡೈಲಾಗ್ ಬಾಡ್ದುಲ್ಲ ಹಾ ಟಿವಿ ಇಡ್ತು ಬಲ್ಲೆ ನೇಟೆ ನಮ್ಮ ಕುಡ್ಲ ಟಾಕೀಸ್ ಬಂಡದು ನಂದು ಐತೆ ಹಾ ಕುಡಂಚ ನೇಟೆ ನಮ್ಮ ಕುಡ್ಲ ಟಾಕೀಸ್ ನಂಜಿ ಬರ್ಕೊಂಡು ಅತಿ ನಮ್ಮ ಇಲ್ಲಡ ಕೇಬಲ್ ಅತೇಪುನು ಇರೆಗ ಕೇಬಲ್ ದ ದುಡ್ಡು ಕೊನರ ತಿಂಗಳು ಕೊರ್ಲೆ ಎಂದಕ್ಕೆ ಎಂದು ಕೊನಪೇರತೆ ಒರಿ ಅರ್ಧ ಒಂಜಿ ಫೋನ್ ಮನ್ಪ್ಲೆ ಇತ್ತೇನೆ ಬರ್ತದೆ ಎಂಕ ಮರ್ಯಾದೆ ಪಾಡೋಡು ನಮ್ಮ ಕುಡ್ಲ ಟಾಕೀಸ್ ಎಂಕ ಪಾಡೋಡು ಎಂಕ ಪಿಕ್ಚರ್ ತಿವರಂಡು ಬಲ್ಲೆ ಸರ್ ಎಂಜ ಗೊತ್ತನೆ ಇತ್ತನೆ ಇರಿನ ಕೇಬಲ್ ಆಪರೇಟರ್ಗೆ ಫೋನ್ ಮನ್ಪ್ಲೆ ಫೋನ್ ಮಲ್ತದ ಪಲ್ಲೆ ಎಂಕ ಪೆಪ್ಪರ ಪಿಕ್ಚರ್ ತೂವೋಡು ಪಲ್ಲೆ ಆತ ಪಂಡ ಯಾವಾಗ್ಲೇ ಗೊತ್ತಾಗ್ಬಿಟ್ಟು ಕುಡ್ಲ ಟಾಕೀಸ್ ಪಂಪ ಚಾನಲ್ ಪಾಡೋಡು ಒಂದು ಆ ಚಾನಲ್ ಪಾಡ್ಪಾಲೆ ಇರೇಗ ಐತಾರ ಮೂಜಿ ಪೊರ್ತುಗ್ಲ ಪೆಪ್ಪರ ಪಿಕ್ಚರ್ ತಿಕ್ಕೊಂಡು ತಿಗ್ಯಾರ ಬೊಕ್ಕ ಈ ಶನಿವಾರ ಇರೇಗ ಚಾಲಿ ಪೋಲಿಲ್ಲ ಪಿಕ್ಚರ್ ಲ ತುಗ್ಯಾರ ತಿಕ್ಕೊಂಡು ಓಕೆ ತುಳುತಾ ಮಸ್ತ್ ಪಿಕ್ಚರ್ ಇಂಗುಲ ಚಾನಲ್ ರಿಲೀಸ್ ಮನ್ಪು ಅಂಡ್ ಈ ನಮ್ಮ ಜವನಿಯರ್ ದಾದುಲೇರ್ ಬಾರಿ ಪೊರ್ಲುದ ಪಿಕ್ಚರ್ ಮಲ್ದೇರ್ ನೆಕ್ ನಮ್ಮ ಸಪೋರ್ಟ್ ಮನ್ಪೋಡು ಸೊ ₹120 ಸರ್ ಹಾ ಶೋ ಪದ್ಯ ಅತ್ತೆ ಸರ್ ಈ ಪಿಕ್ಚರ್ ತುಂಡೊಂಡತ್ತೆ ಪಂಡಿತ ಪ್ರಯೋಜನ ಜಿ ಬಾರಿ ಖುಷಿ ಆಪಣಿರೇಗ 10 ಪೊರ್ಲುದ ಪಿಕ್ಚರ್ ಸೊ ಐಕ್ ಬರೋ ಮಿಸ್ ಮಾಡ್ಕೊಡ್ಸಿ ₹150 ಗಾಯಪಂಡ ನಿಕ್ಲೆಗೊಂದು ಎಂಟರ್ಟೈನ್ಮೆಂಟ್ ಸರ್ ನಿಕ್ಲೆಗೊಂದು ಎಂಟರ್ಟೈನ್ಮೆಂಟ್ ಎಂಕ್ಲೆಗೊಂದು ನುಪ್ಪುದ ಬಟ್ಟಲು ದ್ಯಾಟ್ ಇಸ್ ಸಪೋರ್ಟ್ ಮಲ್ಪಲೆ ಎಸ್ ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಎಂಟರ್ಟೈನ್ಮೆಂಟ್ ಆದುಪ್ಪು ಅಂಡ ನಮಕೊಂದು ನುಪ್ಪುದ ಬಟ್ಟಲ್ ಬಂದ್ ಬಾರಿ ಪೊರ್ಲುದ ಬಟ್ಟಲ್ ಓಕೆ
ಎಸ್ ಬಾರಿ ಭಂಗವಾದದ್ದು ಪಿಕ್ಚರ್ ಮಲ್ದುಪ್ಪೇರು ಕೆಲವು ವಿಚಾರ ಪ್ರೊಡ್ಯೂಸರ್ನ ವಿಚಾರ ಡೈರೆಕ್ಟರ್ನ ವಿಚಾರ ಈ ಡೈರೆಕ್ಷನ್ ಮಲ್ದಾರ ಒಂದು ರಡ್ಡೆ ಪಿಕ್ಚರ್ ಫಸ್ಟ್ ಏಸ ನಾನು ಡೈರೆಕ್ಷನ್ ಮಲ್ದಿನತ್ತ ಸರ್ ನಾನು ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತೆ ಓಕೆ ಜಯಂತ್ MN ಜಯಂತ್ ಪೂರ್ಣ ಪ್ರಮಾಣದ ಡೈರೆಕ್ಟರ್ ಕಥಾ ಸಂಭಾಷಣೆಯನ್ನ ಓಕೆ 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 ಏ ಚಾಲೆಂಜಸ್ ಫೇಸ್ ಮಾಡ್ತಾರೆ ಈ ಮೂವಿ ಬತ್ತಿನ ಚಾಲೆಂಜಸ್ ಪ್ರಪಂಡಾಗ ಸ್ಟಿಲ್ ಫೇಸ್ ಓಕೆ ಸರ್ ಬರ್ಪೆ ಕೆಲ ಅನೇಕ ಮಸ್ತ್ ಜನ ಕಾಲ್ ಮಾಡ್ತಿದ್ದಾರೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಮೇಡಮ್ ನಮಸ್ತೆ ಇರ್ನ ಬುದ್ಧಾರ ಒಲ್ಪರ್ದು ಕಾಲ್ ಮಾಡ್ತಿದ್ದಾರೆ ಯಾನ್ ಕಾಪುರ್ದು ಮಲ್ತಂದ ಕಾಪುರ್ದು ಕಾಲ್ ಮಾಡ್ತಿಲ್ಲ ಮೇಡಮ್ ಪಿಕ್ಚರ್ ತೆಗ್ಯಾರೆ ಪಿಕ್ಚರ್ ತೂತ್ ಖುಷಿಯಾಗಿ ಫೋನ್ ಮಾಡ್ತೀನಿ ಅಯ್ಯೋ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ಸ್ ಅ ಲಾಟ್ ಹೋಯ್ತು ತೆಗ್ಯಾರೆ ಮೇಡಮ್ ಪಿಕ್ಚರ್ ಯಾರು ಲೈವ್ ಪಾಡ್ದೆ ಲೈವ್ ಪಾಡ್ಪಾದಾರಾ ಸೂಪರ್ ಓಕೆ ಮೇಡಮ್ ಪಂಡೆದ ತೆಂಕಲ ನುಪ್ಪುದ ಬಟ್ಟಲು ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ನಿಜವಾದ ಅಂದ ನುಪ್ಪುದ ಬಟ್ಟಲು ಏಪಲ ಉಪ್ಪೋಡು ಸದಾ ಅಂಚನೆ ಉಪ್ಪೋಡು ಪಂದೆ ಕಲಬದ ಆಶೀರ್ವಾದ ಖಂಡಿತ ಮೇಡಮ್ ನಿಖಿಲ್ನ ಈ ಪ್ರೋತ್ಸಾಹ ನಿಖಿಲ್ನ ಆಶೀರ್ವಾದ ಪ್ರೀತಿ ಏಪ ಮುಟ್ಟ ಇಪ್ಪುಂಡ ಅಡೆ ಮುಟ್ಟ ಖಂಡಿತವಾದ ನಿಖಿಲ್ನ ಎಂಟರ್ಟೈನ್ ಮಲ್ಪೇರೆ ಎಂಕ್ಲು ಬೆನ್ಪ ಒಂದು ನನಾತ್ ನಿಗಲ ಒಂದು ಮಿತ್ತು ಪೋಡು ಗೊತ್ತಾಯ್ತು ಥ್ಯಾಂಕ್ ಯು ಮೇಡಮ್ ಥಿಯೇಟರ್ ರಿಲೀಸ್ ಆನಾಗ ಥಿಯೇಟರ್ ಬರ್ತದಂತ ಸಪೋರ್ಟ್ ಮಲ್ಪಲೆ ತೂಲೆ ಸಿನಿಮಾ ಒಂಜಾತ್ ಜನಕ್ಕೆ ಪಲ್ಲೆ ನಮ್ಮ ಕೊಡ್ಲ ಚಾನೆಲ್ ಬರೋದುಂಡು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಇಂಚನೆ ಒಂದು ಪನಿಗಲ ಆಯುಷ್ಯ ಆರೋಗ್ಯ ದೇವರು ಸದಾ ಕೊರಡು ಪಡ್ಕೊಂಡು ಕಲಬದ ಆಶೀರ್ವಾದ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ಸ್ ಅ ಲಾಟ್ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಎಸ್ ಇಂಚಿನ ಪರಿಶುದ್ಧ ಮನಸ್ಸು ಬರ್ಪಂಚಿನ ಹಾರೈಕೆ ಯಾಪಗ್ಲ ದಿ ಬೆಸ್ಟ್ ಅಂತ ಎತ್ತು ಜನ ಮೆಸೇಜ್ ಮಾಡ್ತಂದುಲ್ಲ ಎಂಕ್ ಮರಣ ಒಂಜಿ ಒಟ್ಟಿಟ್ಟಿದ ವಿಷಯ ಒಂಜಿ ಪೊಣ್ಣು ಎಂಕ್ ಮೆಸೆಂಜರ್ ಟೋನ್ ಎನಿಕುಲು ಮಾನವನಿತ ಫ್ರಾಡ್ ಎನಿಕುಲು ಪೂರ ನೆರಿಯರ್ ಅಂಜತಕ ಇಂಚಕ ಒಂಚೂರು ಎಂಜಮ್ ಒಟ್ರ ಎಂಕ್ ಬೊಕ್ಕ ಆಗ ಟೈಪ್ ಮಾಡ್ತಾರೆ ಬಚ್ಚು ನನ್ನ ನಂಬರ್ ಉಂಡು ಎಂಗು ನೇಕೆ ಫೋನ್ ಮಂತ್ ನೀರಲ್ಲೇ ಬಂಡೆ ಈ ಫೋನ್ ಮಂದಿರ್ಲಿಕ್ಕೆ ಏನು ನಮಗೆ ಏನಂದ್ರೆ ಎಂಕೇನೋಡೆ ಕೇನೋಡೆ ಅಂಚಾರಾಯ್ತು ಸಿನಿಮಾ ತುಯರ್ OTT ಸಿನಿಮಾ OTT ದಾಗ್ ಸಮಸ್ಯೆ ಅಂಡ್ ಬನಗ ಇಂಚಿನ ಪಾತ್ರ ಬರದಾಯ ತುಯರ್ ತಿಕ್ಕೊಂಡು ಸರ್ ಒಂಜಿನೆದಾದ ನಿಜಾಪ ನೋಡಿದಂಡ ಯಾನು ರೀಚ್ ಆದಿಜ್ಜಾಡ್ ಓಕೆ ಒಂಜಿ ಆ ರೀಚ್ ಆಂಡ ಮಾತ್ರ ಹಿಂಗ OTT ಮಲ್ಪೋಲಿ ಅತನ ಆಪ್ ಮಲ್ಪೋಲಿ ಅವ್ ಮಲ್ಪೋಲಿ ಕೊಡೊಂಜಿ ಮಲ್ಪೋಲಿ ಹಿಂಗ ರೀಚ್ ಆತಜಿ ಸರ್ ಯಾನ್ ಫ್ರಾಂಕ್ಲಿ ನೋಡಿದಂಗ ರೀಚ್ ಆತಜಿ ಮಸ್ತ್ ಜನ ಮುರಣಿದ ಇನ್ನೊಂದು ಎಲ್ಲಿ ಕಾಂಟ್ರವರ್ಸಿ ಅಂಡ ಏನು ಸ್ಟೇಟಸ್ ಪಾಡ್ದೆ ಅಂತ ಯಾನ ಮೂಲ ಪನೋಲಿಯ ಪಂಡ್ರೆ ಬಲ್ಲಿ ಗೊತ್ತುಜಿ ಹಿಂಗ ದಗ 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 ಅಂಚಾಯ್ತು ಆನೆ ಟಿಕೆಟ್ ಇಡ್ಪುರ ನಂಬರ್ ಉಪ್ಪುಣತೆ ಅವು ಎನ್ನನೇ ನಂಬರ್ ಬಂಡದು ಎನ್ನ ಪ್ರೊಡ್ಯೂಸರ್ಗೂ 214 ಜನ ಒಂಜಿ ದಿನೊಟ್ಟು ಮೆಸೇಜ್ ಕಾಲ್ ಮಲ್ದೇರು ಯಾರ ಮಗ ರಿಲೀಸ್ ಮಾಡ್ತಮೆ ಯಾರೇ ಪಂಪ ರಿಲೀಸ್ ಮಾಡ್ತಮೆ ಇಂದು ಎನ್ನ ಪ್ರೊಡ್ಯೂಸರ್ ಶೋಭಣ್ಣ ಅಂದ್ ಎಂಕ ಬೋಡಿತನ ಎನ್ನ ಪ್ರೊಡ್ಯೂಸರ್ನ ಪಾಪಾರ್ ಅಂಚ ಆಯ್ತು ಗಮ್ಮತ್ ಏನು ಗೊತ್ತ 214 ಜನಟ್ಟು 7 ಜನ ಮಾತ್ರ ಟಿಕೆಟ್ಗೆ ತಂದ ಓಕೆ ಬೊಕ್ಕ 207 ಜನ ಡಬ್ಬೆ ಬಿಟ್ಟದ ಪಿಲಿಗಿಡ ಪೆರ್ನಿಪಿದಾರ್ದನೆ ನಿಜ ಧ್ಯಾನ ಪನ್ಪುನತ್ ಅಕಲಕಲ ಇಪ್ಪುಂಡು ಅಂಚ ಒಂದು ಸಪೋರ್ಟಿಂಗ್ ಕಮ್ಮಿ ತಿಕ್ಕಂಡು ಸರ್ ಅಂಚ ಹಿಂಗ್ ಪೋಯರ ಜಾತಿ ವಿಷಯ ಅಂಚ ಓಕೆ ಆಡ ಸಪೋರ್ಟ್ ಮಲ್ದಿನಕಲ್ ಮಸ್ತ್ ಜನ ಉಳ್ಳೇರು ಸೊ ಅಕ್ಲೆಗೆ ನಮ್ ನಿರಾಶೆ ಮಲ್ಬುಜ ಅಕ್ಲೆ ಸಿನಿಮಾ ಬಿಡೋದಿಲ್ಲ ಒಂಚೂರು ಟೆಕ್ನಿಕಲ್ ಇಶ್ಯೂ ಪಂಡ ತಿಂಗ್ ಆಪ್ ಡೆವಲಪ್ ಮಲ್ತದ ಮತ್ತೆ ಓಕೆ ಅಂದಲ ನಟಿ ಅಂದಲ ಮಲ್ಲ ಇನ್ನು ಹಾಲಿವುಡ್ ಬಾಲಿವುಡ್ ಮಲ್ತಂದು ಎಲ್ಲಿ ಒಂದು ತುಳು ಪಿಕ್ಚರ್ ದಾದನ ಮಲ್ತಂದುಲ್ಲ ನಾನು ಸ್ಟ್ರೀಮ್ ಮಲ್ತಂದಿಲ್ಲ ಪೊರ್ಲುಡು ಸ್ಟ್ರೀಮ್ ಆ ಒಂದು ತುಯಿನಕ್ಲ ಅದ್ಭುತವಾದ ರೆಸ್ಪಾನ್ಸ್ ಮಲ್ತಂದುಲ್ಲ ಓಕೆ ಸರ್ ಏನಾದ್ರು ತಪ್ಪ ಆತಂಡು ಏನಾದ್ರು ಅನ್ಯಾಯ ಆತಜಿ ನಿಜ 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 ಸರಿ ಸರ್ ಬರ್ಪೆ ನಿಜವಾದಿಲ್ಲ ಕುಡಂಜಿ ಕಾಲ್ ಹಲೋ ಸರ್ ನಮಸ್ತೆ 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 ಸರ್ ಇನ್ನ ಪುತ್ರ ಒಲ್ಪರ್ದು ಕಾಲ್ ಮಾಡ್ತಿದ್ದಾರೆ ನಾನು ಅಶೋಕ್ ಮೇರಿ ಹಿಲ್ ಮಂಗಳೂರು ಅಶೋಕ್ ಮೇರಿ ಹಿಲ್ ಮಂಗಳೂರು ನಮಸ್ತೆ ಅಶೋಕ್ ಅಣ್ಣ ಪಿಕ್ಚರ್ ತೆಗ್ಯಾರೆ ನಮಸ್ತೆ ಯಾನ್ ಮನ್ ತುಯ್ಯ ಸಂಡೆ ತುಯ್ಯ ಓಕೆ ಶುರುಕಾದ ಬಾರಿ ಖುಷಿ ನಿಂಗೆ ಬಾರಿ ಶೋಕಾಂಡ್ ಆಗ್ಲೇಗ್ ಅಭಿನಂದನೆ ಪಂಪೆ ಬೊಕ್ಕ ಯಾನ್ 290 ರೂಪಾಯಿ ಕೊಡ್ದು ಟಿಕೆಟ್ ಬುಕ್ ಮಾಡ್ತಿದ್ದೆ ಪಲ್ಲೆ ಸರ್ ಅವು ಇಂಕ ಪೊರ್ತುಗು ತಿಗಿದಿ ಬಾರಿ ಟ್ರೈ ಮಾಡ್ತೆ ಓಕೆ ಬೊಕ್ಕ ಏನು ಆಪರೇಟರ್ ಫೋನ್ ಮಾಡ್ತಿದ್ರೆ ಅಪ್ಪ 160 ಕೊಡು ಬಾರಿ ಇಂಟ್ರೆಸ್ಟ್ 160 ರೂಪಾಯಿ ಓಕೆ ಕ್ಲಿಯರ್ ಸೂಪರ್ ತುಳುಸಿನೇ ಮತ್ತೆ ಸಪೋರ್ಟ್ ಮಾಡ್ಬೇಕು ಕೂಡ ಕಾಸು ಕೊಟ್ಟು ಫ್ರೀ ಥ್ಯಾಂಕ್ ಯು ನೆಕ್ ಥ್ಯಾಂಕ್ಸ್ ಸರ್ 249 ರೂಪಾಯಿ ಟಿಕೆಟ್ ವೇಸ್ಟ್ ಆಪುಜಿ ಇರಗ್ ಒಂಜಿ ಮೆಸೇಜ್ ಬೈದು ನಾನು ಇರಗ್ ತುಯರ ಟೆಕ್ನಿಕಲ್ ಇದೆಲ್ಲ ಪ್ರಾಬ್ಲಮ್ ಆದಿಪ್ಪು ಆ ನಂಬರ್ ಒಂಜಿ ಇರ್ನ ಟಿಕೆಟ್ ದ ಕಾಪಿ ತನ್ನ ಕಡಪುಡ್ಲೆ ಇಜ್ಜಿನ ಹೆಂಗ್ ತುಯರ ಆಯ್ಜಿ ಮಾಡೋದು ಎಲ್ಲಿ ಮೆಸೇಜ್ ಕಡಪುಡ್ಲೆ ಇರಗ್ ಅಲ್ಪಲ ಸಿನಿಮಾ ತೋಜ್ಪಾವಣ್ಣ ಬೊಕ್ಕ ಇರಗ್ 249 ಎಲ್ಲಂಜಿ ಸಿನಿಮಾ ಥಿಯೇಟರ್ ರಿಲೀಸ್ ಆನಾಗ ಅವೇ ಟಿಕೆಟ್ ಇಡಿರಿಗೇನು ಥಿಯೇಟರ್ಲ ಸಿನಿಮಾ ತೋಜ್ಪಾವಣ್ಣ ನನ್ನ ಪ್ರಾಮಿಸ್ ಒಂದು ಪಾತ್ರ ಓಕೆ ಪಲ್ಲೆ ಸರ್ ಎಂಚಾಂಡ್ ಪಿಕ್ಚರ್ ಎಂಚಾಂಡ್ ಇರಗ್ ಟೋಟಲ್ ಇತ್ತುದು
ಟೋಟಲಿ ಪಿಕ್ಚರ್ ಎಂಚಾಂಡಿರಿ ದಯಪಣಗ ಇದು ಅಂದ್ ಬಾರಿ ದಯಪಣಗ ಬಾರಿ ಸರ್ಕಸ್ ಮಲ್ತಾರ ಅಂತ ಗೊತ್ತಾಂಡು ಪಿಕ್ಚರ್ ಅವು ಬಾರಿ ಖುಷಿ ಆಯ್ನಿಂಕ್ ದಯಪಣಗ ಆ ಅಭಿಮಾನ ಉಂಡತೆ ಪಿಕ್ಚರ್ ತೂಪುನಂಚಿನ ಅಭಿಮಾನ ಉಂಡತೆ ಐಕೆ ಹ್ಯಾಟ್ಸ್ ಆಫ್ ಸಪೋರ್ಟ್ ಮಲ್ಪೊಡತ್ತೆ ನಿಜ ಸರ್ ನಮ್ಮ ಸಪೋರ್ಟ್ ಮಲ್ಪಂದ ಬೇತೆ ಏರ್ ಮಲ್ಪೊಡ್ ಮಲ್ಪಂಚಿನ ಪ್ರಶ್ನೆ ಎಲ್ಲ ಅವಿನೇಕೆಯನ್ನು ಕೆಲವರು ಪಾತ್ರ ಮಲ್ಲ ಮಟ್ಟಿಡು 290 ಪ್ರಶ್ನೆ ಹತ್ತು ಬಂದಿ ನಿಜ ನಿಜ ಸರ್ ನಿಜ ಐಕೆಯ ಕತೆ ಬನ್ನಿ ಥ್ಯಾಂಕ್ ಯು ಸೋ ಮಚ್ ಈರು ಪಿಕ್ಚರ್ ಬಗ್ಗೆ ಪಾತಿರ್ನೇಕ್ ಅಥವಾ ಮೊಕ್ಕಲ ಬಗ್ಗೆ ಪಾತಿರ್ನೇಕ್ ಜಜ್ಮೆಂಟ್ ಬೇಕು ಒಂಜಿ ಅರ್ಹತೆ ಉಂಟು ಯೋಗ್ಯತೆ ಉಂಟು ಅಡೆ ಯೋಗ್ಯತೆ ಎಕ್ಸಾಮ್ ಕೆಲವರು ಪಾತಿರ್ನಾಗ ನಿಜವಾಗ್ಲ ಬೇಜಾರಾಪುಂಡು ದಪ್ಪಡಗ ಸಪೋರ್ಟ್ ಮಲ್ಪೋಡು ನಮಕ್ ಸಪೋರ್ಟ್ ಮಲ್ಪ ರಾಜಿನ ಮನಿಪಂದ ಸೈಡ್ ಕುಂತು ನೋಡು ಅವೇನ್ ಬಿಡುದು ಒಕ್ಕಡ ಪಾತ್ರ ನಂಚಿನ ಹಿಡಿದಲ್ಲ ಯೂಸ್ ಆಪುಜಿ ನಂಚಿನ ವಿಚಾರ ಸರ್ ಥ್ಯಾಂಕ್ ಯು ಸೊ ಮಚ್ ರಡ್ಡು ವರ್ಗ ಉಂಟು ಸರ್ ಒಂಜಿ ಕುದುರೆ ಗಿಡಪ್ ನಕಲು ಕುದುರೆ ಕುಲ್ದು ಕುದುರೆ ಟಕ್ ಟಕ್ ಪೋಪು ನಕಲು ಒಂಜಿ ಕುದುರೆ ಒಯ್ತು ಪಾಡ್ ನಕಲು ಓಕೆ ರಡ್ಡೆ ವರ್ಗ ಹಣೆ ಬರೈನ ಬಂದಾಗ ಈ ಕುದುರೆ ಒಯ್ತು ಪಾಡ್ನೆ ಒಲ್ಲೆತಿ ಆ ಕುದುರೆ ಗಿಡಪ್ಪನ ಬಿಡ್ಲಿ ಕುದುರೆ ಮಿತರನೇ ಗೊತ್ತು ಓಕೆ ಇತ್ತ ಪಿಕ್ಚರ್ ಇರ್ಲ ತುಯರ್ ಕುಡ್ಲಾ ಟಾಕ್ಸ್ ಬಿಫೋರ್ ದಟ್ ಕುಡೊಂಜಿ ಕಾಲ್ ಬರದಿತ್ತು ಹಲೋ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ನಮಸ್ತೆ ಏರ್ನ ಪುದರ್ ಒಲ್ಪರ್ದು ಕಾಲ್ ಮತ್ತದಲ್ಲರು ಅನಿತಾ ಮೇಡಮ್ ಬಸ್ಪೇಡ್ದು ನಮಸ್ತೆ ಅನಿತಾ ಮೇಡಮ್ ಎಂಚೋಲರ್ ಪಿಕ್ಚರ್ ತುಯಾರೆ ಒಯ್ಟು ತುಯಾರು ಎಂಚ ತುಯಾರು ಕುಡ್ಲಾ ಟಾಕೀಸ್ ಇಡ್ತುಯೆ ಕುಡ್ಲಾ ಟಾಕೀಸ್ ಇಡ್ತುಯಾರಾ ಸೂಪರ್ ಥ್ಯಾಂಕ್ ಯು ಎಷ್ಟ್ ಸಲ ತುಯಾರು ಒಂದೇ ಸಾರಿ ತುಯೆ ಓಕೆ ಓಕೆ ನಮ್ಮ ಉನ್ನತಿ ಬರ್ತಂದಿ ನನ್ನಲ್ಲ ತುಯಾರು ಉಳ್ಳಾರ ಒರ್ಮ ಸರ್ತಿ ಅಷ್ಟೇ ಬೇತೆ ಬೇತೆ ಪಿಕ್ಚರ್ ಬಾಡ್ಲೆ ಪಾಡುವ ಮಹತ ಪಾಡುವ ಪಾತ್ರ ಲೆಂಚಾನ್ ಪಿಕ್ಚರ್ ಸೂಪರ್ ಆತನಿ ಕಾಮಿಡಿ ಪೂರ ಎಡ್ಡೆ ಆತನಿ ಥ್ಯಾಂಕ್ ಯು ಮೇಡಮ್ ಇರ್ನ ಅಪೆದೆಲ್ಲ ಕ್ಲಿಪೆದೆಲ್ಲ ಪನ್ಲೆ ಅಕಳ್ಳಲ್ಲ ಪಿಕ್ಚರ್ ಎಡ್ಡೆ ಉಂಡು ರೀಚಾರ್ಜ್ ಮಲ್ಪರ ಪನ್ಲೆ ಯಾನ್ ಎಷ್ಟು ಜನ ಕಾಪುಡ 10 ಜನ ಬಂತೆ ಥ್ಯಾಂಕ್ ಯು ಥಿಯೇಟರ್ ಬಂದಾಗ ಥಿಯೇಟರ್ಗ್ಲ ಬಲೆ ಎಂಗ್ಲು ಪನ್ಪಾವೆ ಥಿಯೇಟರ್ಗ್ಲ ಬಲೆ ತೂಲೆ ಓಕೆ ಬರ್ತಾವೆ ಥ್ಯಾಂಕ್ ಯು ವೆರಿ ಮಚ್ ಒಂಜಿ ಸಪೋರ್ಟ್ ಮಲ್ಪಲೆ ಅಬೆ ಓಕೆ ಮೇಡಮ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ಅಂಚನೆ ಇತ್ತೊಂಜಿ ನಮ್ಮ ಕುಡ್ಲ ಟಾಕೀಸ್ ಈ ನಮ್ಮ ಕುಡ್ಲ ಟಾಕೀಸ್ ಪಿಕ್ಚರ್ ಐತಾರ ರಿಲೀಸ್ ಆಂಡ್ ಬಾರಿ ಮಲ್ಲ ಮಟ್ಟದ ಪ್ರತಿಕ್ರಿಯೆ ತಿಕ್ಕಣ ಮಸ್ತ್ ಜನ ತುಯರ್ ಅಪ್ರಿಶಿಯೇಟ್ ಮಾಡಿದೆ ಪರಾಗ ವಿಚಾರ ಐತೆ ಮಾತರೆಗಳ ಥಿಯೇಟರ್ ಪೋರ ಒಂದಿಜ್ಜಿ ಪಂಪನಂಚಿನ ವಿಚಾರ ಗೊತ್ತು ಪಂಚಿನ ವಿಚಾರ ನಮ್ಮ ತುಳು ಇಂಡಸ್ಟ್ರಿ ಪಂಡ ಬಾರಿ ಎಲ್ಲಿಯ ಮಾರ್ಕೆಟ್ ಪಂಪನಂಚಿನ ವಿಚಾರ ಒಂಜಿ ಕಡೆ ಟಾಣಗ ಕುಡೊಂಜಿ ನಮ್ಮ ತುಳು ಇಂಡಸ್ಟ್ರಿಗೆ ಇತ್ತಿನಂಚಿನ ಬಾರಿ ಮಲ್ಲ ಒಂಜಿ ಥಿಯೇಟರ್ ಪನಗ ಜ್ಯೋತಿ ಥಿಯೇಟರ್ ಆ ಥಿಯೇಟರ್ನ ದಾದ ಮಲ್ತೆರೆ ನಿಕ್ಲೆ ಗೊತ್ತುಂಡು ಅದು ಕುಡೊಂಜಿ ಥಿಯೇಟರ್ ಉಂಡು ಆಕ್ಲು ತುಳು ಭಾಷೆಗೆ ಥಿಯೇಟರ್ ಕೊರ್ಪುಜರ್ ಪಂಪನಂಚಿನ ಪಾತಾರ ಸೊ ಕೆಲವು ಥಿಯೇಟರ್ ಜನಗಳು ಪೋಪುಜರ್ ಪಂಪನಂಚಿನ ಪಾತಾರ ಆ ಅಪಗ ಥಿಯೇಟರ್ದ ಸಮಸ್ಯೆ ಬರ್ತಂಡು ಆತ ಮಾತ್ರ ನಮ್ಮ ಇಲ್ಲಡುಪ್ನ ಅಜ್ಜಿ ಅದು ಪಡ ಏ ಜಾತಿ ನಕ್ಲು ಅದು ಪಡ ಆಕ್ಲು ಎಂಚ ಥಿಯೇಟರ್ಗೆ ಬರ್ಪೇರ್ ಪಂಪನಂಚಿನ ವಿಚಾರ ಒಂಜಿ ಟಿಕೆಟ್ಗೆ 150 ರೂಪಾಯಿ ಬರ್ಪುಂಡು ಹೊರ ಬತ್ತನ 5,000 ರೂಪಾಯಿ 2,000 ರೂಪಾಯಿ ಖರ್ಚು ಹಾಪುಂಡು ಸೊ ಇಲ್ಲದಕ್ಲು ಮಾತಾಡಲ್ಲ ಕುಟುಂಬ ಸಮೇತ ಒಟ್ಟಿಗೆ ಕುಲೊಂದು ತೂವೋಡು ಪಂಪನಂಚಿನ ಯೋಜನೆ ಆಲೋಚನೆ ಮಲ್ತಿನಂಚಿನ ನಮ್ಮ ಕುಡ್ಲ ಟಾಕೀಸ್ ಬರಿ ಮಲ್ಲ ಮಟ್ಟಿಡ್ ಪ್ರತಿಕ್ರಿಯೆ ತಿಕ್ಕಂಡು ಅದ್ಭುತವಾದ ನಂಚಿನ ಪ್ರತಿಕ್ರಿಯೆ ತಿಕ್ಕಂಡು ಐತಾರದ ಮೂಜಿ ಶೋಟೆ ಸೊ ನನ್ನಲ್ಲ ಒರಿದಿನ 11 ಶೋ ಒರ್ಮ ಶೋ ಒರಿದು ನನ್ನಲ್ಲ ಸೊ ಅಂಚನೆ ಈ ವಿಚಾರದ ಬಗ್ಗೆ ಕೇಳೋಡು ಬಿಫೋರ್ ದಟ್ ಒಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಮೇಡಮ್ ನಮಸ್ತೆ ಇನ್ನ ಪುದರ ಒಲ್ಪಡ್ದು ಕಾಲ್ ಮಂತದಲ್ಲರೆ ಚೈತ್ರ ಒಲ್ಪಡ್ದು ಬಾನೆಡ್ದು ಮೇಡಮ್ ಪಿಕ್ಚರ್ ತುಯಾರೆ ಎಂಚಾಂಡ್ ಪಾತಿರ್ಲೆ ನಮ್ಮ ಎಸ್ ಶೋಭರಾಜ್ ಪಾವರ್ ಉಳ್ಳೇರು ಅಂಚನೆ ಪ್ರಜ್ವಲ್ ಲಾಯ್ ಉಳ್ಳೇರು ಪಾತಿರ್ಲೆ ಥ್ಯಾಂಕ್ ಯು ಚೈತ್ರ ಥ್ಯಾಂಕ್ಸ್ ಅ ಲಾಟ್ ಅನ್ನದಾತ್ರ ನೀವು ನೋಡಿ ಬರ್ಪಾರ ಪಾವ್ರಿಗೂ ನೋಡಿ ಬರ್ಪಾರ ಇದು ಅಂದ್ ಮುರಾಣಿ ಅಂಡ್ ಈ ರೋಡೆ ಬರ್ತೀನಿ ಪಾವ್ರಿಗೂ ಅಂದಿರಿ ಏನ್ ನೋಡಿ ಬರ್ ಸ್ವಲ್ಪ ವಾಯಿಲ್ ಆಗಿ ಬರ್ತೀನಿ ಸುರೇಶ್ ಯಮ್ಮನ ಅಕ್ಕಲ್ಪುರಲ್ಲ ಗಂದುಟ್ಟಿಯಾಗೆ ಹಲೋ ಚೈತ್ರ ನೆಕ್ಸ್ಟ್ ಟೈಮ್ ಬಂದಾಗ ತಿಕ್ಕಲೆ ಪಾತಿರ್ಲಿ ಓಕೆ ಉಳ್ಳೇರು ಲಾಸ್ಟ್ ಟೈಮ್ ಟ್ರೈ ಮಾಡ್ತೇವೆ ಕಾಯಿ ಪೋಡಿಗಂಡ ಪಾತಾರ ಯಾನ್ ಪಾಪ ಏನು ಗಡ್ಡ ಮತ್ತೆ ಪಿಕ್ಚರ್ ಬಿಡ್ತೀನಿ ಪಿಕ್ಚರ್ ಮಾತ್ರ ತಗಡ ವೆಚ್ಚ ಓಕೆ ಮೇಡಮ್ ಇಷ್ಟ ಪಂಡಾರ ಫ್ಯಾನ್ ಎಂದು ಪಂಡಾರ ಶೋಭರಾಜ್ ಪಾವರು ಬಾರಿ ಖುಷಿತ ವಿಚಾರ ಅಂಚನೆ ಸಪೋರ್ಟ್ ಮಾಡ್ತದ್ದು ಪ್ಲೇ ನನ್ನಲ್ಲ ಒರ್ಮ ಶೋ ಬಾಕಿ ಉಂಡು ಗಡಿ ಇರು ಫ್ಯಾನ್ ಎಂದು ಪಂಡಾರ ಇರ್ನ ನೆಚ್ಚಿನ ನಾಟಕ ಬೋರ್ಡ್ ಇರೊಂದು 11 ಒರ್ಮ ಸಲ ನನ್ನಲ್ಲ ಪೀರ ಪಿಕ್ಚರ್ ತೂವೋಡು ಸರಿ ಓಕೆ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ಕೊಡು ಓಕೆ ತೆ ಬೊಕ್ಕ ಎಂಕ್ ಮಿಸ ಮೆಸೇಜ್ ಲ ಬರ್ತನೆ ಇರ ಆನ್ಸರ್ ಪಂಡರ್ ಕರೆಕ್ಟ್ ಉಂಡು ಮೂಜಿಲ ಓ ಅಂದೆ ಅಂಚನೆ ಇದ್ರೆ ಪ್ರೈಸ್ ಉಂಡಿರೆಗೆ ಓ ಸೂಪರ್ ಏಪ ಬರ್ಪಾರ ನಮ್ಮ ಕುಡ್ಲಾಗೆ ಪಂತೆರೆ
ಹಂಚಿರ್ 14th ಬಲೆ ಇರೆಗ್ ಪ್ರೈಸ್ ಉಂಡು ಮುಲ್ ಬಹುಮಾನ ಉಂಡು ಇನಾಮ್ ಉಂಡು ಅವಿನ ಪತ್ತೊಂದು ಖುಷಿ ಇಟ್ಟು ಪೊಲೆ ತುಲೆ ಒಂದು ಕಂಗ್ರಾಟ್ಸ್ ಚೈತ್ರ. ಓಕೆ ಕಂಗ್ರಾಚುಲೇಷನ್ ಶುಭಾಶಯ. ಓಕೆ ಸೂಪರ್ ಸೂಪರ್. ಓಕೆ ಇರ್ನ ಫ್ಯಾನ್ ಗೆ ಪ್ರೈಸ್ ಲ ಬೈದು ಅಂದು ಒಕ್ಕ ಎಂಗ್ಲ ಶೂಟ್ ಮಲ್ತತೆ ಎಂಗ್ಲ ಇಲ್ಲದ ಪುರುಷನ್ ಬಾಡಿಗೆ ಇಲ್ಲದ ಆ ಇಲ್ಲದ ಆರ ಬಾಡಿಗೆ ಇತ್ತನಾರ ಪಾಪ. ಓಕೆ ಮೊಟ್ಟ ಮೊಟ್ಟ ಲಾಸ್ಟ್ ಪೋಲೆ ಬಿದೆ ಅಂತಿಲ್ಲ ಎಂಗ್ಲ ಶೂಟಿಂಗ್ ಉಂಟು ನಕ್ಲಿನ ಬಿದೆ ಕಡ ಬರಂತ ಎಂಗ್ಲ ಹಾಗು ಸುರು ಎಂಗ್ಲ ಸಿನಿಮಾ ಶೂಟಿಂಗ್ ನಕ್ಲ ಅಂಚನೆ ಇದೆ ಹೋಗಿ ನಾನು ಚೂರು ಬಂದ್ಬಿಟ್ಟು ಹಾಗೆ ಮಾತ್ರ ಚೂರು ಎಂಗ್ಲ ನಿಲಿಕೆ ಅಂಚ ಅಪ್ಪ ಕೋಡ ಅರೆಗ್ಲ ಒಂಜಿ ಲಕ್ಕಿ ರೋಡ್ ಅರೆ ತಿಗದನ್ ಅವು ಎಂಗ್ಲ ಇತ್ತ ಬರೋಣ ಅವು ನ ಮಾಡುದು ಗುರುವನ್ನಾಗಿ ಸಿದ್ಧಂಗೊಳ್ಳಿ. ಓಕೆ ಓಕೆ ಬಿಫೋರ್ ದಟ್ ಕುಡಂಜಿ ಈ ಒಂದು ನಮ್ಮ ಕುಡ್ಲ ಟಾಕೀಸ್ ದ ವಿಚಾರದ ಬಗ್ಗೆ ದಾದಾ ಪನ್ಪರ ಶೋಭರಾಜ್ ಅವರು ಮತ್ತೆ ಅವನ ಮಸ್ತ್ ಚಾಲೆಂಜ್ ಫೇಸ್ ಮಾಡ್ತಾರೆ OTT ಆಂಡ್ ನಮ್ಮ ಕುಡ್ಲ ಟಾಕೀಸ್ ರಿಲೀಸ್ ಆಂಡ್ ಐತಾರ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಪ್ರತಿಕ್ರಿಯೆ ತಿಕ್ಕೊಂಡು ನೀನ್ ಪೂರ ಗಮನಿಸಿದಾರೆ ತೂತಾರ ಇರೋ ತುಯ್ಯಾರ ಪಿಕ್ಚರ್ ಇಲ್ಲ ಅಡ್ಕೊಳ್ಳೊಂದು ಖಂಡಿತ ತುಯ್ಯಾರ ಎಂಚಾಂಡ್ ಇರೆಗೆ ಎಂಚ ಫೀಲ್ ಬತ್ತ ಸರ್ ಒಂಜಿನದಾದ ಯಾನ ಕಡೆ ಸುರೂಪ ಅನ್ಲಕ್ಕರೆ ಆಸ್ ಎ ಡೈರೆಕ್ಟರ್ ಅದ ಅಥವಾ ಯಾನೊಂಜಿ ಸ್ಕ್ರಿಪ್ಟ್ ಮಲ್ದಿನಿ ಒಂಜಿ ಆಸೆ ಇದೆ ಸರ್ ಒಂಜಿ ಥಿಯೇಟರ್ ತೂವೋಡು ಮಾರ ಜನಕ್ಲಿ ಇದ ತುಲೆ ಯಾನೊಂಜಿ ಸಿನಿಮಾ ತೂನಗ ಥಿಯೇಟರ್ ಪೂರ ಪಂಡ ಆ ಸ್ಕ್ರೀನ್ ನಮ್ಮನ್ ರೂಲ್ ಮಲ್ಪುಂಡು ಆಡಿಯನ್ಸ್ ಅವಳು ಎಂಜಿನ ಪಂಡ 10 ಜನ ತೆಲಿಪುನಾಗ 10 ಜನ ತೆಲಿಪುನಾಗ 11 ಜನ ತಲೆ ಅರ್ಥ ಆಯ್ತಿನ ತೆಲಿಪುಡೆ ಅವು ಸಾಮೂಹಿಕ ಸನ್ನಿವನ್ ಪೈಕ ನಮ್ಮ ಅಂಚ 6 ಬನ ಇಲ್ಲ ಟಿವಿಗಳು ನಮ್ಮಲ್ ಬರ ವರ್ಷನಕ್ಕೆ ಅಂಡ ಮೂಲ ಒಂಜಿ ಪಿಕ್ಚರ್ ಏತು ಪ್ಲಸ್ ಉಂಡು ಪಂಡ ಇತ್ತು ಎಂಕ್ಲಿಗೆ ನನ್ನ ಸಿನಿಮಾ ಮಾರ್ಕೆಟ್ ಮಲ್ಪೊಂದಿಜ್ಜಿ ಬಹುಶಃ ಎಂಕಲ್ನಾಥ ಮಾರ್ಕೆಟ್ ಮಲ್ತನಪ್ಪ ಇಂಡಸ್ಟ್ರಿ ಏರ್ಲ ಇರ್ತ ಇಂಚಿನ ಕುಸ್ತಿ ಮಲ್ಪೇರ ಸಾಧ್ಯ ಉಂಡು ఆయన పూర మల్తద నన్న ఇంక్లే మార్కెట్ మల్పొడుది దాపన అక్కలే పనందులేరు యాంక్లే బారి ಖುಷಿ ಆಂಡಾವೆ ಒಂಜಿ ನಮ್ಮ ಕೊಡ್ಲದಕ್ಲ ಬಾರಿ ಮಲ್ಲ ಒಂಜಿ ಬೇಲೆ ಮಲ್ತೇರ್ ಮಾರ್ರೆಂದು ಎಂಕ್ಲೆಗ್ಲ ಹೆಲ್ಪ್ ಆಕ್ಚುಲಿ ಎಲ್ಲ ನಾನು ಏರೆ ಆಂಡಲ ಒಂಜಿ ಪಿಕ್ಚರ್ ಮಲ್ತೇರ್ ಬನ್ನಾಗ ಒಂಜಿ ಮೇನ್ ಬೋಡ ನಿಂಚಿನ ಜನಕ್ಲೆಗ್ ರೀಚ್ ಆವಡು ಸಿನಿಮಾ ಎಡ್ಡೆತ್ತುಂದಂಡ ಆಯ್ ಕೈ ಬತ್ತವೆ ಆಡಿಯನ್ಸ್ ನಿಜ ನಿಜ ಆಯ್ ಥಿಯೇಟರ್ ಡೇ ಪಂದ ಆಯ್ ಕೇನುವೆ ಖಂಡಿತವಾಗಿ ದುಂಬದಕ್ಲೆಗ್ಲ ಒಂಜಿ ಸಾದಿ ನಮ್ಮ ಕೊಡ್ಲದಕ್ಲೆಗ್ ಥ್ಯಾಂಕ್ ಯು ವೆರಿ ಮಚ್ ಎಂಕ್ ಸುರು ಕೊಂಚೂರು ಬೇಜಾರಿತ್ತು ಆಸ್ ಎ ಫ್ರಾಂಕ್ಲಿ ನೋಡೋದಂಡ ಇತ್ತೆ ನಿಕ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆ ಒಂಜಿ ಸಾದಿನ ಸುಗಮವಂತ ಕೊಡ್ತಾರ ನಿಕ್ಲು ಜನಗಳು ಥಿಯೇಟರ್ ರೇಪ ಅಂತ ಏನೊಂದಲ್ಲ ಪೂರ ನಿಕ್ಲಿಡ್ದು ಐ ಮೀನ್ ನಮ್ಮ ಕೊಡ್ಲಾಡ್ದು ಸೊ ಜನಕ್ಲೇನು ಎಂಗ್ಳು ರಡ್ಡರೆ ವರ್ಷೋಡು ಒಂಜಿ ಪಬ್ಲಿಸಿಟಿಗೆ ಏತು ಪೊಡೆರ್ದನ ಅವು ಈ ರಡ್ಡು ಆರೋಡು ಆಯ್ತಾ 10% ಜಾಸ್ತಿ ಅದೇ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೊ ಮಚ್ ನಾನು ಕೊಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುತ್ತರ್ ಒಲ್ಪಡ್ದು ಕಾಲ್ ಬರ್ತದಲ್ಲ ಸರ್ ಪುತ್ತೂರು ಪುತ್ತೂರು ಸರ್ ಇರ್ನ ಲೋಕೇಶ್ ಶೆಟ್ಟಿ ನಮಸ್ತೆ ಶೆಟ್ರ ಪಾತ್ರಲ್ಲ ಸರ್ ಪಾತ್ರ ಪಿಕ್ಚರ್ ತುಯಾರೆ ಅಂತ ನಿಮಗೆ ನಾಲ್ಕು ಗಂಟೆ ಅವ್ರಿಗೆ ಅರ್ಧ ಕೆಂಪು ಅರ್ಧ ಬೂರ್ದು ಅರ್ಧ ನೀಲಿ ಶರ್ಟ್ ಬರ್ತಾರೆ ಅರ್ಧ ತಗಡ್ ಬೆಚ್ಚದಾರು ತಗಡ್ ಬೆಚ್ಚದಾರ ಎರಡ ಪಾತ್ರ ಗಡ್ಡ ಒಂದೇ ಆಸೆ ಉಂಟು ಎಂಚಂಡ ಈರ್ನ ಗಡ್ಡ ಬಾರಿ ಒಂದು ಪುರ್ಲ ಅಂಚನೆ ಈರ್ನ ಅಂಚನೆ ಇಂಕ್ಲ ಗಡ್ಡ ದಿಯೋಡ್ನ ಆಸೆ ಉಂಟು ಈರ್ನ ಆಕ್ಟರ್ ಗಡ್ಡ ಇದ್ದಿ ಅಂದಂದೆ ಒಂಚೂರು ಪ್ರಾಯ ಒಂಚೂರು ಕಮ್ಮಿ ತೋಜೋಡು ನಲಕ ದೀದಿನಿ ಅಣ್ಣ ಥ್ಯಾಂಕ್ ಯು ದೇವಂಡ ಯಾನು ಪುತ್ತೂರುದು ನನ್ನ ಉಡುಪಿ ಬೈದೆ ಅನ್ನ ಪುತ್ತೂರೆಲ್ಲ ಬರ್ತದೆ ಪಿಕ್ಚರ್ ತಗೊಂಡು ಬೈದೆ ಅಯ್ಯಯ್ಯೋ ಒಯ್ಟದು ಯಾರು ಪಿಕ್ಚರ್ ನನ್ನ 88 ಸೀರಿಯಲ್ ನಂಬರ್ ಮತ್ತೆ ಆಯ್ತು ತೀನಿ ನನ್ನ ಬುಡದಿರ ಪಂಡ ಉತ್ತದ ಬರ್ದಿರ ನನ್ನ ಚಾನಲ್ ಪಾಡ್ಲ ಹೆಂಗ್ ಬರ್ತಂಗೆ ಪಿಕ್ಚರ್ ತೂಡ್ ಬಂದು ಓಕೆ ಸೂಪರ್ ಸೂಪರ್ ನನಗೆ ಬುಡಿದಿ ಕೆಟ್ಟ ಎಲ್ಲ ಬುಡದಿಲ್ಲ ಕೆಟ್ಟ ಉಂಡು ಅಂಚೆ ಬೋಡಿನ ಫಸ್ಟ್ ಶೋ ಸೆಕೆಂಡ್ ಆಜೆಂಟದ ಓರ್ಮಾಂಟದ ನನ್ನ ಸಂಡೆ ದೂತ ಸೂಪರ್ ಸರ್ ಅಣ್ಣ ದೇವರಣ್ಣ ಮಜಾಲ ಎಕ್ಸಾಮ್ ಅಂಚೆ ಕೂತಿಜಾಲ ನೆಕ್ಸ್ಟ್ ಸಂಡೆ ಆಡೈತು ಬರುಂಡು ಸರ್ ಥ್ಯಾಂಕ್ ಯು ಸರ್ ಇನ್ನೊಂದು ಪಾತ್ರ ಬರೋಕೆ ಬಾರಿ ಖುಷಿ ಆಗ್ಬಿಟ್ಟ ನಮ್ಮ ಕುಡ್ಲ ತುಳುನಾಡು ಪಿಕ್ಚರ್ ಮಾಂತ ಬರ್ತನೆ ಒಂದು ಬಾರಿ ಸೂಪರ್ ಆಗ್ತದೆ ಮುಂದಿನ ಬಸ್ ಸೂಪರ್ ಆಗ್ತಾನೆ ನನ್ನ ನಮ್ಮ ರಾಜ್ಯ ಮಟ್ಟದ ನಮ್ಮ ದೇಶದ ನನ್ನ ತುಳುನಾಡು ಮತ್ತೆ ಎಡ್ಡ ಅವ್ರು ಪಿಕ್ಚರ್ ನಿಜ ಸರ್ ನಿಜ ಇನ್ನೊಂದು ಪಾತ್ರದ ಅದೊಂದು ತುಲೆ ಇನ್ನೊಂಜಿ ಪಾತ್ರದ ಅದೊಂದು ತುಲೆ ಒಂದು ಈ ಒಂಜಿ ಪಿಕ್ಚರ್ ನ ಪರಿಶ್ರಮ ಶ್ರದ್ಧೆ ಮಲ್ತಿನಂಚಿನ ಟೀಮ್ಗ್ ಅಂಚೆನೆ ನಮ್ಮ ಕುಡ್ಲ ಮಂಚಿನ ಚಾನಲ್ ದಾದೊಂಡು ಒಂದು ಕುಡ್ಲ ಟಾಕೀಸ್ ಮಂಚಿನ ಹೊಸ ಪ್ರಯತ್ನದ ಮಂತಂಡ್ ಸೊ ಈ ರಡ್ಡು ವಿಚಾರ ಆಗ್ಲ ಒಂಜಿ ಹೊಸ ಹುರುಪು ಕೊರಪು ನಂಚಿನ ಪಾತ್ರ ಕೊರಿಯಾರೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಸಪೋರ್ಟ್ ಏಪಲ ಇಂಚೆನೆ ಉಪ್ಪಡ ಬಂದಕ್ಕೆ ಅನ್ನೋದಿಲ್ಲ ಸೊ ಇಂಚಿನ ಲಾಯ್ ಸರ್ ಈರೊಂಜಿ ಈ ಕಾನ್ಸೆಪ್ಟ್ ಕುಡ್ಲ ಟಾಕೀಸ್ ಬಂದ ದಾಲಜಿ ವೆರಿ ಸಿಂಪಲ್ ದಾಯ್ ಮಲ್ತ ಪನ್ನಾಗ ಇತ್ತೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಥಿಯೇಟರ್ ಪುರ ಕಡಿಮೆ ಒಂದೊಂದು ಥಿಯೇಟರ್ ಪುರ ತಿಕ್ಕುಜಿ ಪಂಪನಂಚಿನ ವಿಚಾರಡ್ ತುಳು ತಕ್ಲೆ ಸಪೋರ್ಟ್ ಮಲ್ಪಕ ಪಂಪನಂಚಿನ ವಿಚಾರಡ್ ಲಾಯ್ ನಮ್ಮ ಕುಡ್ಲ ಟಾಕೀಸ್ ಬಗ್ಗೆ ಏತ ತೆರಿದೆ ನಿಜವಾಗ್ಲೂ ಹೆಂಗ್ ಗೊತ್ತಿತ್ತು ಇಂದು ಇಂಚ ಒಂದೊಂದು ನೆಕ್ಕೊಂಜಿ ಒಂದು ಪ್ಲಾಟ್ಫಾರ್ಮ್ ಸಪ್ರೇಟ್ ನಿಕ್ಲು ಕ್ರಿಯೇಟ್ ಮಲ್ತಿನ ನಿಜವಾಗ್ಲೂ ಗೊತ್ತಿತ್ತು ಆಡ ಐತೆ ಶೋಭರಾಜ್ ಸರ್ ಪಲ್ಲೆಕ್ಕನೆ ಮಸ್ತ್ ಜನಕ್ಕೆ ಇತ್ತಲ್ಲ ಇಲ್ಲಾಡಿಕುಲ್ ಒಂದು ಕೆಲವರಿಗೆ ಬರ್ರೆ ಒಂದಿನ ಪಿಕ್ಚರ್ ತೂದಿ ಏತೊಂಜಿ ಖುಷಿ ಪಾತ್ರ ಬರೋದಿಲ್ಲ ಪಂಡ
ಅಕ್ಲಿಗೆ ದಾದಾನ ಹೆಲ್ತ್ ಇಶ್ಯೂ ದಾಲ ಅವಡು ಅಕ್ಲಿಗೆ ಪಿದೆ ಬರ್ರ ಒಂದಿಜ್ಜಿ ಇಲ್ಲಡೆ ಕುಲ್ಲೊಂದು ಅಟ್ಲೀಸ್ಟ್ ಒಂಜಿ ತೂಯ ಒಂಜಿ ಎಡ್ಡೆ ನಾಲ್ ಪಾತ್ರೆ ಪನ್ನಗ ಮಲ್ತಿನ ಬೇಲೆಗ್ ಪುತ್ತೂರು ಉಡುಪಿ ಬತ್ತದ ಪಿಕ್ಚರ್ಗೋಸ್ಕರ ಸರ್ ಅವಾರ್ಡ್ ಪೂರ ದಾದೆ ಸರ್ ಆಯ್ತಿದ್ರು ಅವಾರ್ಡ್ ಆ ಕ್ಷಣಕ್ಕೂ ಖುಷಿ ಆಪಂಚಿನ ಅಂದು ಪೂರ ದಾದೆ ಪಲ್ಲೆ ಎನ್ನೊಂಜಿ ಸಿನಿಮಾ ಅಂದತ್ತಂದು ಇಡೀ ತುಳು ಇಂಡಸ್ಟ್ರಿಗೆ ಒಂಜಿ ಖುಷಿ ಆಪಂಚಿನ ವಿಚಾರ ಇತ ಬನ್ನಗ ಎನ್ನ ಪಿಕ್ಚರ್ ಎಡ್ಡೆಪ್ಪು ಜಾರಿ ಗೊತ್ತೇ ಇಜ್ಜತೆ ಆರ ಅಭಿಮಾನದ ಇದು ಬೈದನ್ ಪೆಪ್ಪರಾರ್ದ ಮಿತ್ತ ಆರ ಅಭಿಮಾನದ ಇದು ಬೈದನ್ ತುಳು ಪಿಕ್ಚರ್ದ ಬಗ್ಗೆ ಕರೆಕ್ಟ್ ದಾದುಂಡು ಸರ್ ನೇಡ್ದ ಮಿತ್ತ ದಾದುಂಡು ಅಂತೆ ಸೂಪರ್ ಎಸ್ ಸರ್ ಎಸ್ ಗುರುಜಿ ಕಾಲರ್ ಇಲ್ಲೇರಾ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಹಲೋ ನಮಸ್ತೆ ಅಣ್ಣ ನಮಸ್ತೆ ಏರ್ ಪಾತಿರೋ ಬಲ್ ನಿಂದು ಆಯುಷ್ ಯಾನ್ ನಿತಿನ್ ಪಂಡದು ಆಯುಷ್ ಒಲ್ಪಡ್ದು ಮುಗೇರಿರ್ದು ಮುಗೇರ್ ಕೈಕಂಬರ್ದು ಅಲ್ಪನೆ ಉಲ್ಲಾರ ಇತ್ತ ಅಲ್ಪನೆ ಉಪ್ಪಲೆ ಇತ್ತ ಪಿಕ್ಚರ್ ದಿಯಾರೆ ಪೆಪ್ಪರ ಪಿಕ್ಚರ್ ದಿಯಾರೆ ಓ ದೇವರನ್ನೇ ದಾನೆ ನನ್ನಲ್ಲ ತೂತುಜಾರು ದಾನೆ ನನ್ನಲ್ಲ ತೂತುಜಾರು ಎಂದು ಪಾರ್ದಿಜೇರಿ ಪಲ್ಲೆಗೆ ಅಮ್ಮ ಟಿವಿ ತೂವಡೆ ಪಾಡ್ರೆ ಉಂಡು ಪಲ್ಲೆ ಪಲ್ಲೆ ಈರು ಚಾನೆಲ್ ಪಾಡ್ಜನೆ ನುಪ್ಪೋಡು ನಾನು ಬಿಡ್ಚು ಚಾನೆಲ್ ಪಾಡೋಡು ಪಕ್ಕ ನುಪ್ಪೋಡು ಆ ಪಲ್ಲೆ ಪಾತಿರ್ಲೆ ಶೋಭರಾಜ್ ಲಾಯಿಲ್ಲರ್ ಪಾತಿರ್ಲೆ ಹಾಯ್ ಆಯುಷ್ Hi. How are you, bro? Yeah, fine. Ayush. Wanna see Jay? It's better time at the ಆಯುಷ್ ಆಮಡ ಪನ್ಲೆ ಜಿನ ಪಪ್ಪಡ ಪನ್ಲೆ ನಮ್ಮ ಕೂಡ್ಲ ಟಾಕೀಸ್ ಇತ್ತು ಎಂಜಿನಿಯರ್ ಲೈವ್ ತಗೊಂಡಿಲ್ಲರತೆ ಆಯ್ತು ಒಟ್ಟಿಗೆ ಚಾನಲ್ ನಂಬರ್ 88 ಅತ್ತನ 888 888 ಓಕೆನಾ ಒಂಜಿ ರೀಚಾರ್ಜ್ ಮಲ್ಪರೆ ಪನ್ಲೆ 120 ರೂಪಾಯಿ 150 ರೂಪಾಯಿ ರೀಚಾರ್ಜ್ ಮಲ್ತಂದ 120 ರೂಪಾಯಿ ರೀಚಾರ್ಜ್ ಮಲ್ತಂದ ಓ ಡಿಶ್ ಅಲೆ ಕೇಬಲ್ ಮಾತ್ರನೇ ಅಂದಿ ಅವೇ ನಿಕಲ ಇಲ್ಲ ಕೈತಲ್ಲ ಏರನ್ಲ ಕೇಬಲ್ಡ್ ಇತ್ತನ ಕೇಬಲ್ಡ್ ಒಂಜಿ ಆಕ್ಲು ಪಾಡ್ದು ಪೇರು ಒಂಜಿ ತೂಲೆ ಒಂಜಿ ಸಪೋರ್ಟ್ ಮಾಡ್ಪಲೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಓಕೆ ಮೇಡಮ್ ಅಭಿಮಾನದ ಇದೀರಿ ಒಂಜಿ ಕಾಲ್ ಮಾಡ್ತಾರತ್ತೆ ಥ್ಯಾಂಕ್ ಯು ಓಕೆ ಅಣ್ಣ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಪ್ರಜ್ವಲ್ ಅಣ್ಣ ಇರು UK ಬೈದಿನ ಇತ್ತ ಅಟ್ ಪ್ರೆಸೆಂಟ್ ನಮ್ಮ ಊರುಡೆ ಉಲ್ಲ ನಮ್ಮ ಊರ್ದಾರೆ ಆಯ್ತಾ ಇಂಕ ಎಕಡೆ ಕೇನುಟ್ಟಿತ್ತೆ ಮುಲ್ಪದಾರೆ ಪನ್ನ ಒಲ್ಪ ಇರ್ನ ಕುಲ್ಶೇಖರ್ ಐತಿನಾರು ನಮ್ಮ UK ಬೋದು ವರ್ಕ್ ಮಾಡ್ತಾರೆ ಏತ್ ಟೈಮ್ ವರ್ಕ್ ಮಾಡ್ತಾರೆ ಓಕೆ ಎಂಚೆತ್ತ ನಲ್ಪದ ಬರೋ ವರ್ಕ್ ದನ್ನ ಯಾನ್ ಹೋದಿತ್ತೆ ಜಸ್ಟ್ ಎಜುಕೇಶನ್ ಗೋಸ್ಕರ ಓಕೆ ಎಜುಕೇಶನ್ ಆದ ಆಲ್ಮೋಸ್ಟ್ 3 ಪಲ್ಲೆ ದಾದಾ ಮಲ್ತಾರೆ ಎಜುಕೇಶನ್ ಪನ್ನ ಮಸ್ತ್ ಜನ ತೂಂದು ಪೇರ್ ಪನ್ನ ನಮ್ಮ ಯಾನ್ ಬಂದ ನಮ್ಮ ತುಳು ಇಂಡಸ್ಟ್ರಿ ಗ್ರೋ ಆವಡು ನಮ್ಮ ತುಳು ಇಂಡಸ್ಟ್ರಿ ಅವೇತೋ ಜನ ಟ್ಯಾಲೆಂಟೆಡ್ ಉಳ್ಳೇರು ಅಂದ್ರೆ ಗೊತ್ತಾಪಿ ನಮ್ಮ ಏರಿಯಾಗ ಪೋದು ಅಕುಲ್ ಮಲ್ಲ ಟ್ಯಾಲೆಂಟ್ ಅಕ್ಲೆಗ್ ಪೋದು ಮನೆ ಪಾಡುವ ಅವು ಆರೇಬಲ್ಲಿ ಸೊ ನಮ್ಮಲ್ಪ ಟ್ಯಾಲೆಂಟ್ ಉಂಟು ಸೊ ಇನಿಷಿಯಲಿ ಮುಲ್ಪ BSc ಮಾಡ್ತೆ ಬೆಂಗಳೂರು ನಿಟಿ ಮೀನಾಕ್ಷಿ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಸೊ ಅಪಗ ಓಲಾ ಒಂಜಿ ಕಂಪ್ಲೀಟ್ ಟೆಕ್ನಾಲಜಿ ಇತ್ತುಜಿ ಪಂಡ ಅನಿಮೇಷನ್ ದ ಕಂಪ್ಲೀಟ್ ಟೆಕ್ನಾಲಜಿ ಇತ್ತುಜಿ ಸೊ ಅಪಗ UK ಒಂಜಿ ಎಡ್ಡೆ ಕೋರ್ಸ್ ಇತ್ತು ಮಾಸ್ಟರ್ಸ್ ಇನ್ VFX VFX so how to yan okay no malpere apun so exposure la tikkondu work baka toli in chapan so alpa ponaga unchi complete different experience tikkondu alpa da multinational workforce uller baka alpa da teaching style different ittandu so apaga complete mulpa Bangalore to Bangalore to London, complete change aatan thinking. So encha anpanda quality encha barodu avunji idea tikkandu. So work malpanaga enkalna turnaround time mast eddettan. Panda commercials encha turnaround, film ga encha turnaround. So apaga okay encha film ga work malpali baka encha commercial work malpali. Okay. So maltad ಒಂಚೂರು ಬೇಜಾರಂಡು ಓಕೆ UK ಬೊಡ್ಚಿ ಕುಡ್ಲ ತೂಕ ಓಲ ಸ್ಕೋಪ್ ಇತ್ತೆ ನಾ ಮಲ್ಪಗ ಹಾಕೊಂಡ ಸೊ ಅಂಚ ಪ್ಲಾನ್ ಮಾಡ್ತದ ಬೈದಿನಿ ಮುಲ್ಪ ಬತ್ತದ ಮೇಜರ್ ಪ್ರಾಬ್ಲಮ್ ಪಂಡ ಟ್ಯಾಲೆಂಟ್ ಮಸ್ತ್ ಉಂಡು ಸೂಪರ್ ಟ್ಯಾಲೆಂಟ್ ಬಟ್ ಡೈರೆಕ್ಷನ್ ಇಜಿ ಸೊ ಎಂಕ್ ಆಲ್ಮೋಸ್ಟ್ ಒಂಚೂರು ಡೈರೆಕ್ಷನ್ ತಿಕ್ಕಂಡ ಅಲ್ಪ UK ಸೊ ಬಂದಾಗ ಎಂಕ್ಲು ಒಂಜಿ ಟೀಮ್ ಮಲ್ತಾ ಬಕ ಒಂಚೂರು ಎಕ್ಸ್ಪೋಜರ್ ಕೊಡ್ತಾ ಮಾತಲ್ಲ ಟ್ಯೂಟೋರಿಯಲ್ಸ್ ಪಂಡ ಯೂಟ್ಯೂಬ್ ತಿಕ್ಕೊಂಡು ಗೂಗಲ್ ತಿಕ್ಕೊಂಡು ಸೊ ಅವೇನು ಕಲೆಕ್ಟ್ ಮಾಡ್ತದ ಎಂಕ್ಲು ಒಂಜಿ ಎಡ್ಡೆ ಟೀಮ್ ಟ್ರೈನ್ ಮಾಡ್ತಾ ಸೊ ಇತ್ತೆ ಆ ಸೇಮ್ ಟೀಮ್ ನಕ್ಕಲು ಫಸ್ಟ್ ಅತಲ ಸಾಂಗ್ ಉಂಟದೆ ಅವೇನು ಮಾಡ್ತಾರೆ ಸಪಗ ಎಸ್ ಓಕೆ ಇತ್ತೆ ಈಗ ಒಂಚೂರು ಕಾನ್ಫಿಡೆನ್ಸ್ ತಿಕ್ಕೊಂಡು ನೆಕ್ಸ್ಟ್ ಫಿಲ್ಮ್ ಮಲ್ಪಗ ಇಂಚ ಆಪಣ್ಣ ಅಂಚ ತೂತ್ ಫೋಕ ಪಂಡ ಕರೆಕ್ಟ್ ಎಸ್
ಸೊ ಅವು ಎಂಕಲ್ನ ಶಾರ್ಟ್ ಸ್ಟೋರಿ ಒಂದು ಇರ್ನ ಜರ್ನಿ ಬತ್ತಿನ ಇಂಕ್ಲು ಪೂರ ಕಾಲೇಜ್ ಮೇಟ್ಸ್ ಒಂಜೆ ಕಾಲೇಜ್ ಇಡ್ ಕಲ್ತಿನ ಓಕೆ ಓಕೆ ಲಾ ಇರ್ನ ಬಗ್ಗೆ ಮಸ್ತ್ ಇಂಗುಲ್ಕಿ ಅಂತ ಇವನ್ ಆಲ್ಬಮ್ ಸಾಂಗ್ಸ್ ಯಾವ್ದು ಪಡ ನಮ್ಮ ಕುಡ್ಲಾಡ್ ಮಸ್ತ್ ಸೌಂಡ್ ಮಾಡ್ತೀನಿ ಅಂಚಿನ ಹುಡುಗಿ ಲಾ ಇನ ಬಗ್ಗೆ ನಮ್ಮ ತುಳುನಾಡದ ಜನಕ್ಕೆ ಗೊತ್ತು ಮಲ್ಪುನಗ ಆಕ್ಚುಲಿ ಕರೆಕ್ಟ್ ಪನ್ನೋಡನ ಮಸ್ತ್ ಜನ ಗೊತ್ತಿಜಿ ಪನ್ನ ಟೆಕ್ನಿಕಲಿ ಇಂಕ್ಲು ಏತ್ ವರ್ಕ್ ಮಲ್ಪು ಅಮ್ಮ ಕುಡ್ಲಾಡು ಓಲ್ ಪೋಪೇರ್ ಕರೆಕ್ಟ್ ಪ್ರಾಡಕ್ಟ್ ರೆಡಿ ಮಲ್ಪೇರು ಬೊಕ್ಕ ಓಲಾ ಪೋದು ಭಾಷೆ ತೆರಿಯನ್ ದಿನಕ್ಲಡ ಪೋದು ಎಡಿಟ್ ಮಲ್ತದು ಅಲ್ಪ ಕುಲ್ದು ಅವೆನ್ ಅಂಚ ಮಲ್ತದು ಇಂಚ ಮಲ್ತದು ಬೊಕ್ಕ ಬತ್ತದು ತಾರೆ ಮಿತ್ತು ಕೈದಿದ್ದು ಮಲ್ಪೇರು ಅವು ಎಡ್ಡೆ ಆತಿಜಿ ಮತ್ತೆ ಒಂಜಿ ಟೆಕ್ನಿಕಲ್ ಇತ್ತಿನ ಈಗ ಆಗ ಭಾಷೆ ಅರ್ಥ ಇಜಂಡ ಆ ಇಂಚಿನ ಟೆಕ್ನಿಕಲಿ ವರ್ಕ್ ಮಲ್ಪೆ ಅವೆನ್ ನಾನು ಅರುಣ ಸ್ಟುಡಿಯೋಡಲ್ಲಿ ಬೆಂಗಳೂರು ವರ್ಕ್ ಮಲ್ತೆ ಅಲ್ಲಿ ವರ್ಕ್ ಮಲ್ತಿನೇ ಬಂಡ ಅದು ತುಳು ಸಿನಿಮಾ ನೀನ್ ಮಾಡ ಅಂದ್ ಪುಟ್ಟ ಒಂಜಿ ಅಂಚಂದ ಯಾನ್ ಅಕ್ಲೇನು ತಿರ್ತು ಪಾಡೊಂದಿಜಿ ಸಿ ಎವ್ರಿಥಿಂಗ್ ಹ್ಯಾಸ್ ಅ ಲ್ಯಾಂಗ್ವೇಜ್ ಅಕ್ಲೆಗ್ ಒಂಜಿ ಆ ಲ್ಯಾಂಗ್ವೇಜ್ ತೆರಿನ ಮಾತ್ರ ಆಯ್ಗ ಇತ್ತೆ ಕಂಪೋಸರ್ ಆದ್ಲ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಲ ಆಯ್ಗ ಲಿರಿಕ್ಸ್ ದ ಮೀನಿಂಗ್ ಗೊತ್ತಾಂಡ ಮಾತ್ರ ಆಯ್ಗ ಒಂಜಿ ಎಡ್ಡೆ ಟ್ಯೂನ್ ಪಾಡಲಿ ಒಂಜಿ ಪೊರ್ಲುಡ್ ಕೋರಲಿ ಆ ವಿಷಯನೇ ತೆರಿಜಾಣ ಇಂಚಿನ ಅಂದ್ ಮಲ್ಪೋಲಿ ಸೊ ಅದಕ್ಕೋಸ್ಕರ ಯಾನ್ ಎನ್ನ ಆಫ್ಟರ್ ಎನ್ನ ಗ್ರಾಜುಯೇಷನ್ ಬಿಕಾಮ್ ಮಲ್ತೀನಿ ನಾನು ಐತ ಬೊಕ್ಕ ಇಂಕ್ಲ ಒಂಜಿ ಟೆಕ್ನಿಕಲಿ ಸ್ಟ್ರಾಂಗ್ ಆಡೊಂದು ಇಂಕ್ಲ ಮಸ್ತ್ ಆಸೆ ಐತೀನಿ ಸೊ ಯಾನ್ ಅಪ್ಪಗ ರಡ್ಡ್ ವಿಷಯಗ ಆಪ್ ಮಲ್ತಿತ್ತೆ ಒಂಜಿ MBA ಇನ್ ಮೀಡಿಯಾ ಅಂಡ್ ಎಂಟರ್ಟೈನ್ಮೆಂಟ್ ಓಕೆ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಬ್ಯಾಂಗ್ಳೂರು ಅಪ್ರೋಚ್ ಮಲ್ತಿತ್ತೆ ಅವ್ಲ ಎಕ್ಸಾಮ್ ಪೂರ ಕೊರ್ದಿತ್ತೆ ಓಕೆ ನಾನೊಂಜಿ ಆಪ್ಷನ್ ಚೆನ್ನೈಡ್ ರೆಹಮಾನ ಸ್ಕೂಲ್ ಪಾಡ್ದಿತ್ತೆ ಸೌಂಡ್ ಇಂಜಿನಿಯರ್ ಅವ್ಲ ಇಂಕ್ ದಾದ ಪನ್ಪನೆ ಆಡಿಷನ್ ಕೊರ್ರೈತೆ ಪಂಡ ಮಾತೆರ್ಲ ತಿಕ್ಕುಜಿ ಪಂಡ ಇಫ್ ಯು ಹ್ಯಾವ್ ಮ್ಯೂಸಿಕ್ ನಾಲೆಜ್ ಇತ್ತನ ಮಾತ್ರ ಅಕ್ಲೆಗ್ ಒಂಜಿ ತಿಕ್ಕುಂಡು ಆಪ್ಷನ್ ತಿಕ್ಕುಂಡು ಸೊ ಐಕ್ ಆಂಡ್ ಎನ್ನ ಬಾರಿ ಆಸೆ ಒಂಜಿ ಅಂಚೆಡೆ ಇತ್ತನು ಇಂಚಿಗೆ ದಾದನ ಒಂಜಿ ಇಲ್ಲದಕ್ಲು ಪಂತೆರ್ ಇತ್ತೆ ಮಲ್ಪೋಡ ಒಂಜಿ ಜಾಬ್ ದಾದ ಮಲ್ಪೋಡತ ಐಕೋಸ್ಕರ ಇಂಚೆಲ್ಲ ಬಾಡ್ದಿದ್ದೆ ಅಂಚೆಲ್ಲ ಬಾಡ್ದಿದ್ದೆ ಆಂಡ ಎನ್ನ ಮಾತ್ರ ಮನಸ್ಸು ಅಂಚೆ ಇತ್ತನು ಓಕೆ ಸೊ ರಪಕ್ಕ ಕಾಲ್ ಬರ್ತನ ಅಕ್ಲನ ಕಲ್ಪೆರೆ ಸೆಲೆಕ್ಟ್ ಆತರ ರಪಕ್ಕ ಅವನ್ ಬಿಡಿ ಅಡಗಬಹುದು ಆಂಡ ಯಾನ್ ಮಲ್ತೀನಿ ಡಿಪ್ಲೊಮಾ ಕೋರ್ಸ್ ಇನ್ ಚೆನ್ನೈ ಸೊ AM ಸ್ಟುಡಿಯೋ ಅಂದ್ ಓಕೆ ಆಡಿಯೋ ಮೀಡಿಯಾ ಚೆನ್ನೈ ಅಂತ ಅಲ್ಪ ಕಲ್ತದ್ದು ಬೊಕ್ಕ ಕುಡ್ಲಾಗ್ ಬರ್ತದು ಇಂಕ್ಲ ನಾ ಮ್ಯೂಸಿಕ್ ಬ್ಯಾಂಡ್ ಲ ಉಂಡು ಸೊ ಆಯ್ತೊಟ್ಟಿಗೆ ಸೊ ಟೆಕ್ನಿಕಲಿ ಸೌಂಡ್ ಇಂಜಿನಿಯರಿಂಗ್ ಮಲ್ತದ್ದು ಸೌಂಡ್ ಡಿಸೈನ್ ಬೊಕ್ಕ ಆಡಿಯೋ ಮಿಕ್ಸಿಂಗ್ ಮಾಸ್ಟರಿಂಗ್ ಇಂಚ ಮಲ್ಪುನಿ ಐತ ಬಗ್ಗೆ ಟೆಕ್ನಿಕಲಿ ಕಲ್ತದ್ದು ಬರ್ತೀನಿ ಸೊ ವಾಂಟೆಡ್ ಟು ಗಿವ್ ಅ ಗುಡ್ ಕ್ವಾಲಿಟಿ ಬಾಯ್ಪಂಡ ಮುಲ್ಪ ಮಸ್ತ್ ಜನ ಪನ್ಪೇರು ಆ ಕ್ವಾಲಿಟಿ ಎಡ್ಡೇಜ್ ಐಟ್ ಒಂದು ಸರಿ ಒಂಜಿ ಪ್ರಾಬ್ಲಮ್ ಇಲ್ಲ ಉಂಡು ಮಸ್ತ್ ಜನ ಪನ್ಪೇರು ಬಜೆಟ್ ಏಜ್ ಸೊ ಮುಕ್ಲು ಬನ್ನ ಟೈಮ್ ಅಡೆ ವಿದೌಟ್ ಬಜೆಟ್ ಎಂಚ ಮಲ್ಪೇರು ಹಾಕೊಂಡು ಅವು ಹೆಂಗೆ ಗೊತ್ತುಂಡು ಸೊ ಹೆಂಗೆ ಒಂಚೂರು ಬ್ರೈನ್ ಸ್ಟಾರ್ಮ್ ಆಗ್ತದ ಒಂಜಿ ಜಸ್ಟ್ ಒಂಜಿ ಮಾಕಪ್ ಮಲ್ಪೇರು ಹಾಕೊಂಡು ಸೊ ಅವು ಒಂಜಿ ಸಾರ್ಟ್ ಆಫ್ ಥಿಂಗ್ ಬೋರ್ಡ್ ಮಲ್ಪ ವಿತ್ ಬಜೆಟ್ ವಿದೌಟ್ ಬಜೆಟ್ ಎಂಚ ಹಾಕೊಂಡು ಅವೊಂಜಿ ವಿಜುವಲ್ ಎಂಚ ಬರೋಡ್ ಪಂಡದ ಒಂಜಿ ಐಡಿಯಾ ಉಂಟು ಸೊ ಅವೊಂಜಿ ಬೋರ್ಡ್ ಮಲ್ಪ ಮಸ್ತ್ ಜನ ಐತೆ ಟೆಕ್ನಿಕಲ್ ಟೀಮ್ ಇಡ್ ಪೋನಾಗ ಮಸ್ತ್ ಜನ ಪೋದು ಇತ್ತೆ ಮಲ್ತದ ವರ್ಕ್ ಮಲ್ತದ ಖುಷಿ ಆತಿಜಿ ಬೊಕ್ಕ ಬಿರ ಬರ್ತದ ಪನ್ಪನಿ ದಾದ ಮಾರ ಯಾನು ಕಾಸ್ ಪಾಡಿ ಐಟ್ ಕಾಸ್ ಪಾಡ್ದು ವೇಸ್ಟ್ ಮರ ದಾಲ್ ಬೈಜಿ ಆಂಡ ಅವೆನ್ ಪುರ ಇಂಕ್ಲು ತೂದು ಇತ್ತೆ ತೆರಿಯಂದೆ ಅಲ್ಪ ಪೋದು ಇಂಕ್ಲು ದಾಲ ಬೈಜಿ ಪಂಡ ಅದು ಸರಿ ಇತ್ತೆ ಈತ್ ಟೆಕ್ನಿಕಲಿ ಮಸ್ತ್ ಜನ ಕುಡ್ಲಾಡ್ ಉಲ್ಲೇರ್ ನಿಜವಾದ ಮಸ್ತ್ ಜನ ಟ್ಯಾಲೆಂಟೆಡ್ ಜನ ಉಲ್ಲೇರ್ ಏರಕ್ಲ ಅವು ಹೈಲೈಟೇ ಪೋಂದಿಜಿ ಪೂರ ಕುಡ್ಲ ಬಿಡ್ದು ಬೇತೆಗಡೆ ಪ್ರೌಢ ಪನೋಡಾಯನ ವಿಷಯ ಗೊತ್ತಿಲ್ಲ ಸರ್ ಪೆಪ್ಪರಾರದ ಮಟ್ಟಿಗೆ ಪ್ರೌಢ ಪನೋಡಾಯನ ವಿಷಯ ಬಂಡ ಪೆಪ್ಪರಾರೆ ಒಂಜಿ ಪ್ಯೂರ್ ತುಳು ಪಿಕ್ಚರ್ ಪಕ್ಕ ದೇಸಿ ಪಿಕ್ಚರ್ ನೇಟ್ ಮಲ್ತನ ಆತ್ತು ಟೆಕ್ನಿಷಿಯನ್ ತುಳುವೇರು ಓಕೆ ಓಕೆ ಒಂಜಿ ಖುಷಿತ ವಿಚಾರ ಆತ್ತು ಟೆಕ್ನಿಷಿಯನ್ ತುಳುವೇರು ಪ್ರಜ್ವಲ್ ಆದಿಪ್ಪಡು ಲಾಯ್ ಆದಿಪ್ಪಡು ಪ್ರಸಾದ್ ಆದಿಪ್ಪಡು ಪ್ರತಿಯೊಬ್ಬರಲ್ಲ ಮ್ಯೂಸಿಷಿಯನ್ ಆದಿಪ್ಪಡು ಲಿರಿಸಿಸ್ಟ್ ಆದಿಪ್ಪಡು ಯೋಗರಾಜ್ ಭಟ್ರು ಒಂಜಿ ಬಿಡುದು ಕನ್ನಡ ಆರ್ಗ್ಲ ಮುಲ್ತ ಬಗ್ಗೆ ಕರಾವಳಿ ದಾಖಲ ಬಗ್ಗೆ ಬಾರಿ ಅಭಿಮಾನ ಒಂಜಿ ಆಯ್ತು ಒಂಜಿ ಕನ್ನಡ ಪೋರ್ಷನ್ ಬರ್ಪುಣ ಎಂಡ್ ಸಿನಿಮಾ ಇರೇ ಗೊತ್ತುಂಟು ಪೊಲೀಸರ್ ಅರವಿಂದ್ ರಾವ್ ಮಲ್ದಿನ ಇವನ್ ಆರ ಅದ್ಭುತವ ತುಳು ಸೂಪರ್ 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 ಆರ ತುಳುತ್ತಾರ ಅದ್ಭುತವ ತುಳು ಮಾತೆಲ್ಲ ಒಂಜಿ ಪ್ರೌಢ ಕನ್ನಡ ನಂಚಿನ ವಿಷಯ ಒಂದು ತುಳು ಪಿಕ್ಚರ್ನ ತುಳುವೇರೆ ಸೇರ್ದು ಮಲ್ತಿನ ನಂಚಿನ ಎವ್ರಿ ಟೆಕ್ನಿಷಿಯನ್ ತುಳುವೇರು ನಿಜ ನಿಜ ಎಸ್ ಲಾ ಇರನ್ ರೀಚ್ ಆವಡನಾಗ ಎಂಚ ಓಲ್ ಎನ್ನ ಸ್ಟುಡಿಯೋ ಉಂಟು ಬಿಕರ್ನ ಕಟ್ಟೆಡು ಚರಿತ್ರ ಸ್ಟುಡಿಯೋ ಉಂಟು ಎನ್ನ ಬ್ಯಾಂಡ್ ದನೆ ಕುದಾರಿ ಅನ್ನ ಸ್ಟುಡಿಯೋಗೆ ದೀತಿನ ಓಕೆ ಓಕೆ ಸೊ ಬಿಕರ್ನ ಕಟ್ಟೆ ಬತ್ತನ ಏಪಲ್ಲ ಕಾಲ್ ಹಾಕಲಿ ಓಕೆ ಓಕೆ ಮಲ್ಲ ಮಟ್ಟದ ಸೌಂಡ್ ಮಾಡ್ತೀನಿ ಅಂಚನೆ ಡೆಫಿನೆಟ್ಲಿ ಸರ್ ದಯಪಂಡ ಅಂತ ಇಂಕ್ಲು ಈವನ್ UK ಲ ಇಂಕ್ಲು ಪೋದು ಪರ್ಫಾರ್ಮ್ ಮಾಡ್ತಾ ಲಂಡನ್ ಪೋದು
ಸೊ ಗಲ್ಫ್ ಕಂಟ್ರೀಸ್ ಪೂರ ಪರ್ಫಾರ್ಮ್ ಕೊರ್ತಾ. ಓಕೆ ಸೊ ತುಳುಕ್ ಒಂಜಿ ಪಂಡ ಟೆಕ್ನಿಕಲಿ ಎಡ್ಡೆ ವರ್ಕ್ ಮಲ್ಪಡ ಬಾರಿ ಆಸೆ ಇತ್ತು. ಒಂಜಿ ಎಡ್ಡೆ ಸಿನಿಮಾ ಬರೋಡೊಂದು ಕಾತೊಂದಿತ್ತೆ ಮೇರ್ ಕೊರಿಯರ್ ನಿಜ ಪರೋಡ ಎನ್ನ ಪ್ರೊಡ್ಯೂಸರ್ನ ಫ್ರೀಡಮ್ ಇತ್ತು ಬಟ್ ಆನ್ ಕಲ್ತದನ ಅಂತ ಕಮ್ಮಿ ಅಂಡ ಆಕ್ಚುಲಿ ನಿಜ ಪರೋಡ ಆಸ್ ಎ ಟೆಕ್ನಿಷಿಯನ್ ಅದೇನ್ ಕಲ್ತದನ ಇಂಕ ದಾಲಗೊತ್ತು M0 ಸೊ ಇಂಕ ಮುಕುಲ್ ಮಾತಂತ ಬೇರೆ ಆಕ್ಚುಲಿ ತಿಕ್ಕನ ಇಂಕ ಲೇಟ್ ಅಂಡ ಆಕ್ಚುಲಿ ಒಂತೆ ಸುರುಕ ತಿಕ್ಕದಿಂದ ಕುಡಲ ಅಂತ ದಾದಾ ಇಂಕ ಒಂಜೆ ಏನು ಗೊತ್ತುಂಡು ಆಡಿಯನ್ಸ್ ಪಲ್ಸ್ ಒಂಜಿ ಗೊತ್ತುಂಡು ಬೈ ದ ಗ್ರೇಸ್ ಆಫ್ ಗಾಡ್ ಅವು ಮಾತ್ರ ಎಂಡ ಎತ್ತಿನ ಬಂಡವಾಳ ಬೆತ್ತ ದಾಲೇಜ್ ಎಂಡ್. ಸೂಪರ್ ಇದ್ರ ಅಡ್ಡು ಜನ ನಮ್ಮ ಟೆಕ್ನಿಷಿಯನ್ಸ್ ಬನ್ನಾಗ ಏತೋ ಕಲಾವಿದರು ನೋಡಿದ ಇಂಚ ನಮ್ಮ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಪೆಪ್ಪರ ಟೀಮ್ ದ ಬಗ್ಗೆ ಅವೇತೋ ಕಲಾವಿದರು ಬರ್ತಾರೆ ಕಲಾವಿದರಡನೆ ಪಾತ್ರ ಒಂದಿಲ್ಲ ಅಂಡ್ ಶೋಭರಾಜ್ ನಿಂದಿ ಪಾತ್ರ ಒಂದು ಪ್ರಗಾರ ಪಂಡೇರು ಯಾಲ್ನ ಬರ್ಪೆ ದಾಲ ಜಾಣ ಎಂಕಲೊಟ್ಟಿಗೆ ಈ ಪಿಕ್ಚರ್ ನಲ್ಲ ಮಲ್ಲ ಮಟ್ಟದ ಮಿತ್ತು ಕಾಣತ್ತೀನಿ ನೆಟ್ ಬಾರಿ ಪರಿಶುದ್ಧವಾದ ಶ್ರದ್ಧೆ ಇಡ್ಲ ಕೆಲಸ ಮಲ್ತೀನಿ ಎಂಕಲ ಟೆಕ್ನಿಷಿಯನ್ಸ್. ಸೊ ಈ ಟೆಕ್ನಿಷಿಯನ್ಸ್ ಒಂಜಿ ಅಡ್ಡು ಜನ ಎತ್ತ ಬರೋಲಿ ಅನ್ಕೊಂಡ ಕೇಂಡೇರ್ ಈಗ ಏರನ್ಕೆನಾಗ ಲಾಯ್ ಬೊಕ್ಕ ಪ್ರಜ್ವಲ್ನ ವಿಚಾರನ್ ಪಂಡೇರ್. ಸೊ ದೇ ಆರ್ ಟ್ಯಾಲೆಂಟೆಡ್. ಸೊ ಅಕಲ ಟ್ಯಾಲೆಂಟ್ ಮಾತ್ರೆಗಳ ಗೊತ್ತಾವೋಡು. ಸೊ ಈ ಬಾರಿ ಪುರ್ಲದ ಮನಸ್ಸುಂಡು ಶೋಭರಾಜ್ ನಿಜ ಅಲ್ಲ ಆಲ್ವೇಸ್ ಟೆಕ್ನಿಕಲ್ ಟೀಮ್ ಪಿರಾಡು ಅನುಭವ ದಾಯಪಂಡ ಈ ಇಂಡಸ್ಟ್ರಿ ಅಂಚಿನಿ ಕರೆಕ್ಟ್ ಮುಲ್ಲ ಏನಾಪುಂಡು ಮಂಡ ಹೀರೋನ್ ಕೆಲಸ ಮಂತ್ರಡ ಬಿರೇತಿ ಕುಜಿ ಆಯ್ತು ಕ್ರೆಡಿಟ್ ಕೊಡೋರ್ಗೆ ಅವು ಸಹಜ ಮುಲ್ತ ಆಯ್ತು ఆయన ತಪ್ಪು ಅಂತ ಅನ್ಪುನತ್ ಅವ್ ಅನುಭವ ಎಂಕ ಆತನ. ಸೊ ಅಂಚಾದು ಮೂಲ ಎಂಕಂಚಿನ ಅನುಭವ ಅದು ಯಾನ್ ಕೂಡ ಕೊಡೋರೆಗೆ ಅಂಚಿನ ಅನುಭವ ಮಲ್ತಾರೆ ಬರೀ ಅಂಚಾದು ಏರೇರೆ ಏನ ಬೆಂತೀರ ಅಕ್ಲೇಗ ಕ್ರೆಡಿಟ್ ತಿಕ್ಕೊಡೆ 100% ಕಾಸು ಹೆಚ್ಚು ಕಮ್ಮಿ ಆದಪ್ಪು. ಸರಿ ನಮ್ಮ ಬರ್ಪ ಮಸ್ತ್ ಕಾಲ್ ಬರೋದು ಕಾಲ್ ದಿತ್ತಿದೆ ಹೆಂಗ್ ಹಾಕಿರಿ ಜನಕುಲ್. ಎಸ್ ಸರ್ ಹಲೋ ಸರ್ ನಮಸ್ತೆ. ನಮಸ್ತೆ ಸರ್ ನಮಸ್ತೆ. ಈಗ ನಾ ಬುಧವಾರ ಒಲ್ಪದ ಕಾಲ್ ಬಂತದಲ್ಲ ರೀ ರಜಾಕ್ ಧರ್ಮಸ್ಥಳ ಇದೆ ರಜತ್ ಧರ್ಮಸ್ಥಳ ಇರುತ್ತೆ. ನಮಸ್ತೆ ರಜತ್ ಅನ್ನ ಪಿಕ್ಚರ್ ತುಯ್ಯಾರೆ ಓ ಕುಡ್ಲ ಟಾಕೀಸ್ ಡೇ ಫಸ್ಟ್ ಶೋ ಸೂಪರ್ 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 ಥ್ಯಾಂಕ್ ಯು ಸೋ ಮಚ್. ಶರಣು ಅಣ್ಣ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಥ್ಯಾಂಕ್ ಯು ವೆರಿ ಮಚ್. ರಡಜನಕ್ಕೆ ಪಲ್ಲೆ ಇಂಚ ಪೆಪ್ಪರ ಸಿನಿಮಾ ಇಂಚ ಕುಡ ಟಾಕೀಸ್ ಬರೋಂದುಂಡು ನುಂಚು ರಡಜಂಟ ಪಲ್ಲೆ ಥಿಯೇಟರ್ ಇಲ್ಲ ತೂಲೆ ಸರ್ ಬಂದಾಗ ಥಿಯೇಟರ್ ಎಲ್ಲ ಥಿಯೇಟರ್ ಇರ್ನ ಕೈತಾಲ ಥಿಯೇಟರ್ ಬಂದಾಗ ಥಿಯೇಟರ್ಗಳ ಬಲೆ ಖಂಡಿತವಾಗ್ಲ ಯಾರು ತುಳುಟು ಎప్పుడు ತುಳುಟು ಪಿಕ್ಚರ್ ಮಾಡ್ಬಿಡ ಸರಿ ಅಂಡ್ ನಮ್ಮ ತುಳುತಕ್ಕೂ ಸಪೋರ್ಟ್ ಮಾಡ್ಕೊಡಾರೆ ಅಪ್ಪಗ ಮಾತ್ರ ರಜತಣ್ಣ ರವೆ ರಜತಣ್ಣ ಬಡ ಜೋಕ್ಲು ದಾವಾ ಪೆರಾಪುಜಿ ಪೋಡಾಪುಂಡು ಅಂಡ್ ಅಲ್ಪ ಪೋದಲ ಕನ್ನಡ ಸೀರಿಯಲ್ ಏತು ಸಾಧ್ಯನ ಆತು ತುಳುನು ಪೊಗ್ಗ ಟ್ರೈ ಮಾಡ್ತಂದಿಲ್ಲ. ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ವೆರಿ ಮಚ್. ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚಿನೆ ಮಸ್ತ್ ಕಾಲ್ ಬರೋದುಂಡು ಅಂಡ್ ಟೈಮ್ ನಮಕ್ ವೆರಿ ಲಿಮಿಟೆಡ್ ಶಾರ್ಟ್ ಪೀರಿಯಡ್ ಆಫ್ ಟೈಮ್ ದಾಳ ಮಾಡ್ತಾರೆ ಜಡ್ ಅಗೈನ್ ಮಸ್ತ್ ಮೆಸೇಜ್ ಲ ಬರೋದುಂಡು ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾ ಮೆಸೇಜ್ ಮಾಡ್ತಾರೆ ಸೂಪರ್ ಫಿಲ್ಮ್ ಐ ಲವ್ ಇಟ್ ವೆಲ್ ಗುಡ್ ಟೀಮ್ ವರ್ಕ್ ಸೂಪರ್ ಮೂವಿ. ಸೊ ಅಂಚನೆ ಬಾರಿ ಪೊರ್ಲುದ ಚಿತ್ರ ಮಾತೆರ್ಲ ತೂಲೆ ಅದಕ್ಕ ಸೂಪರ್ ಮೂವಿ ಕಾಮಿಡಿ ಅಂಡ್ ಸ್ಟೋರಿ ಮಸ್ತ್ ಸೂಪರ್ ಆತಂಡ್ ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪುಲೆ ತುಳು ಫಿಲ್ಮ್ಗ್ ಬ್ಯಾಂಗ್ಳೂರ್ ಬಿಡುಗಡೆ ಮಲ್ಪುಲೆ ಎಂಕುಲು ಮಾತ ತೂಪ ಕುಡಂಜನ ಅರ್ಧಬಕ್ಕ ಕುಡಂಜನ ವೆರಿ ಗುಡ್ ಮೂವಿ ಶೋಭಿ ಅನ್ನ ಅಂಡ್ ಗುಡ್ ಕಾನ್ಸೆಪ್ಟ್ ಟಾಕೀಸ್ ರಿಲೀಸ್ ಆವಡು ಮಾತೆರೆಗ್ಲ ತೂಪಿನ ಅವಕಾಶ ಆವಡು ಕ್ಲೈಮ್ಯಾಕ್ಸ್ ಇಸ್ ಸೂಪರ್. ಸೊ ಟಿವಿ ಚಾನಲ್ ತುಯ್ಯ ಟಾಕೀಸ್ ಇಡ್ಲ ಬುಡೋಡು ಇಂಚ ಒಂದು ನಮ್ಮ ಜನಕುಲ್ ಕೋರ್ನಂಚಿನ ಫೀಡ್ಬ್ಯಾಕ್ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ತುಳು ಇಂಡಸ್ಟ್ರಿ ಡಿಡೆಮಟ ಬೈದಿನ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ಅಂಡ್ ಎಟ್ ಮೆಸೇಜ್ ಉಪನಂಚಿನ ಪಿಕ್ಚರ್ ಶುದ್ಧ ಪರಿಶುದ್ಧ ಹಾಸ್ಯ ಪರಿಶುದ್ಧವಾಯಿನಂಚಿನ ಸ್ಟೋರಿ ಉಪನಂಚಿನ ಪಿಕ್ಚರ್ ಅಂಡ್ ಯುವ ಜವನ್ಯರ್ ಪುರ ಸೇರ್ದು ಮಲ್ತಿನಂಚಿನ ಪಿಕ್ಚರ್. ಸೊ ನಮ್ಮ ಸಪೋರ್ಟ್ ಮಲ್ಪಂದ್ರೆ ಬೊಕ್ಕ ಏರ್ ಮಲ್ಪೇರ್ ಮಲ್ಪಂಚಿನ ಪ್ರಶ್ನೆ ಬರ್ಕೊಂಡು ಒನ್ಸ್ ಅಗೇನ್ ಎಸ್ ಶೋಭೆಣ್ಣ ಲಾಸ್ಟ್ ಅದು ದಾದಾ ಪನ್ಪರ ಬಿಫೋರ್ ದಟ್ ಎಸ್ ನಮ್ಮ ಪ್ರಜ್ವಲಣ್ಣ ಲಾಸ್ಟ್ ಗಾದ್ ಮಾತ್ರೆಗಳ ಇರ್ನ ಒಂಜಿ ಪಾತ್ರ ಇತ್ತನ ದಾದಾ ಪನ್ರ ಇಷ್ಟಪಡವರು ಲಾಸ್ಟ್ ಎಸ್. So first time enklege eat sort of experience thicken Tulu film correct. So maatadella tule enjoy malple support malple because ee love Shobhan and love in the spread matre correct yes Loy sir
ಎಸ್ ಶೋಭರಾಜ್ ಸರ್ ಆಲ್ರೆಡಿ ಪಂಡೇರು ನುಪ್ಪುದ ಬಟ್ಟೆಲ್ಲ ಅಂತ ಐಕೋಸ್ಕರ ಅಂಡ ಪ್ಲೀಸ್ ದಯಮಲ್ತದ ತೂಲೆ ಯಾನ್ ಇಂಚ ಪನೊಂದು ಇಜ್ಜಿಗೆ ಪಂಡ ಇಂಕ್ಲು ಮಲ್ತ ಐಕೋಸ್ಕರ ತೂಲೆ ಕಂಟೆಂಟ್ ಇಸ್ ವೆರಿ ಗುಡ್ ಇಂಕ್ಲು ಟೆಕ್ನಿಷಿಯನ್ ವರ್ಕ್ ಮಲ್ತಿನ ತೂತಿನ ಆಲ್ರೆಡಿ ಮಸ್ತ್ ಸಲ ತೂತ್ಲ ಬೋರ್ ಆತಿಜ್ ಇಂಕ್ಲಿಗೆ ಏತ ಸಲ ಕಟ್ ಎಡಿಟ್ ಪೂರ ಆದ್ಲ ಇಂಕ್ಲಿಗೆ ಓಲ್ಲ ಬೋರ್ ಆತಿಜ್ ಸೊ ಐಕೋಸ್ಕರ ಪನೊಂದ್ಲೆ ದಯಮಲ್ತದ ಮೂವಿ ತೂಲೆ ಎಲ್ಲೊಂಜಿ ಥಿಯೇಟರ್ ಬನ್ನಾಗಲ್ಲ ಕೂಡ ತೂಲೆ ದಯಪಂಡ ಐತ ಎಫೆಕ್ಟ್ ಬೇತೇನೆ ಟೆಕ್ನಿಕಲಿ ವರ್ಕ್ ಮಲ್ತಿದ್ರೆ ನಿಕ್ಲೆಗೆ ಅಲ್ಪ ತೂಯರ್ ತಿಕ್ಕೊಂಡು ಸೊ ಇಂಕ್ಲಿಗೆ ಸರೌಂಡ್ ಪೂರ ದಯಪಂಡ ಇಲ್ಲಡೆ ನಿಕ್ಲೆಗೆ ಅವು ಎಫೆಕ್ಟ್ ತಿಕ್ಕುಜಿ ಥಿಯೇಟರ್ ಬಂದಾಗ ಮಾತ್ರ ಐತ ಎಫೆಕ್ಟ್ ತಿಕ್ಕೊಂಡು ಸೊ ದಯಮಲ್ತದ ಬಲೆ ಅತ್ತದ ತೂಲೆ ಇಡೀ ಟೀಮ್ ನಿಕ್ಲನ ಆಶೀರ್ವಾದ ಉಪ್ಪಾಡನ್ ಕೇನೊಂದಿಲ್ಲ ಅಂಚಾನೆ ನಾನು ಅವಂತೆ ಇಂಚಲೆ ಸಪೋರ್ಟ್ ಕೊರನು ಪ್ಲಾನ್ ಓಕೆ ರೈಟ್ ಸೂಪರ್ ಸೂಪರ್ ಏತ್ ಸಲ ತುಡಲ್ಲ ಬುಡಿ ನಂಚಿನ ಪಿಕ್ಚರ್ ನಿಜವಾಗ ದಯಪಡಗ ಯಾನ್ ಅಬ್ಸರ್ವ್ ಮಂತಿಲಕ ಪೆರ್ಚಿ ಕಟ್ಟು ನಂಚಿನ ಕಾಮಿಡಿ ನಮ್ಮ ತುಡ ಮಾತೇರ ನನ್ನೆಲ್ಲ ನಿದ್ರೆ ಅವರೇ ಡೈಲಾಗ್ ಬರುತ್ತೆ ಅವೆನ್ನ ಪ್ರೊಡ್ಯೂಸರ್ ಒನ್ ಆಫ್ ದ ಪ್ರೊಡ್ಯೂಸರ್ ಅಮ್ಮಡ ಅಮ್ಮ ಚಾಗ ತಿಂಡಿ ಕೇನ್ನಾಗ ಅಮ್ಮ ಬಂದಿನಿಗೆ ತಿಗಲಾಟ ಸಂಜೆ ರಂಡು ಓಕೆ ಶೋಭರಾಜ್ ಸರ್ ಲಾಸ್ಟ್ ದಾದಾ ಬಂದ್ರೆ ಇಷ್ಟಪಡೋರು ಸರ್ ತುಲೆ ಪ್ರತಿ ಊರಿಲ ಆಯಾನ ಬಂಜಿ ದಿಂಜರಿಗೋಸ್ಕರ ದಾದನ ಒಂದು ಕೆಲಸ ಮಲ್ತಂದ್ರು ಅವನಿ ಪೇಂಟಿಂಗ್ ಆದಿಪ್ಪು ಅಥವಾ ಎಂಚಿನಲ್ಲ ಅವನಿ ಕೆಲಸ ಮಲ್ತಂದಿಪ್ಪ ಆಯನ ಬಂಜಿ ದಿಂಜರಿಗೋಸ್ಕರ ಮಲ್ಪ ನಾವು ಮಲ್ಲ ಮಟ್ಟದ ಕೆಲಸ ಆದಿಪ್ಪು ಎಲ್ಲೇ ಮಟ್ಟದ ಕೆಲಸ ಆದಿಪ್ಪು ಎಂಕಲ ಒಂದು ಕೆಲಸ ನಿಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಎಂಕ್ಲಿಗೆ ಒಂದು ಕೆಲಸ ಸೊ ಒಂಜೈನ ಪನ್ಪುನ್ ಪಂಡ ದಯದಿದ್ ಒಂಜ ಚಾನಲ್ ಡಿಂಚ ಪೇ ಮಲ್ತ ತೂಲೆ ಅತನ ಥಿಯೇಟರ್ ಬತ್ತು ತೂಲೆ ಆಯ್ತಾ ಕಾಪಿ ಇಟ್ಟು ತಿಕ್ಕು ಅವು ಇಟ್ಟು ತಿಕ್ಕು ಮಲ್ಪೊಂಡ ತೂಲೆ ಪ್ರತಿ ನಿಖಲ್ನ ಬಂಜಿಗೋಸ್ಕರ ದಾದನ ಒಂದು ಕೆಲಸ ಮಲ್ತಂದಲ್ಲ ಎಲ್ಲ ನಿಖಲ್ನ ಕೆಲಸದ ಜಾಗಕ್ಕೆ ನಿಖಲ್ನ ಓನರ್ ಬರ್ತದೆ ಏರಂಡಲ್ವರಿ ಬರ್ತದೆ ಎಂಕ್ ಪಗಾರ ದುಡ್ಡು ದಾಲ ಬಿಡ್ಚಿ ಎಂಗ್ ಓನರ್ ಚಾ ದಾಲ ಬಿಡ್ಚಿ ಯಾನಿ ಬೇಲೆ ಧರ್ಮಗ ಮಲ್ಪ ಎಂದು ಪಂಡಡ್ಡ ಇರ್ನಾತೆ ಪುರ್ಲಾರ ಧರ್ಮಗ ಮಲ್ಪನೆ ಬೇಲೆ ಮಲ್ತೆಡ ಇರಗ ಬೇಲೆ ಉಂಡ ಕರೆಕ್ಟ್ ಆತಿ ಬ್ರದರ್ ಈರ್ ಮುಲ್ಪ ಆಂಕರ್ ಈರ್ ಮುಲ್ಪ ಸಂಭಾವನೆಗೆ ತನು ಇರ್ನಾತೆ ಪುರ್ಲ ಆಂಕರಿಂಗ್ ಓರಿ ಬತ್ ಮಲ್ಪೆ ಯಾನ್ ಪರ್ಮನೆಂಟ್ 10 ವರ್ಷ ಬರೆದು ಕೊರ್ಪೆ ನಮ್ಮ ಗುಡ್ಲಾರ್ದ ಪೋಪು ಜೇನ್ ಎಂಗ್ ಸಂಬಳ ಗಿಂಬಳ ಒಂಜಿ ಒಟ್ಟು ನೀರು ಸರಿ ಇರೆಂದಿಪೆರ ಓಕೆ ಇರೆಂದಿಪೆರ ಇರೆನ್ ಮಾಡಪುರ ನಿಕ್ ಸಂಬಳ ಅವರೇ ಮರ್ಲ ಮರ ಎಂದು ಬಂದ್ಪೇರ ಅದೇ ಕರೆಕ್ಟ್ ಓಕೆ ಅಂಚೆನೆ ಪ್ರತಿ ಊರಿಗಳ ಒಂಜಿ ಬೇಲೆ ಅಂಚದ ಯಾನ್ ಕಂಡದು ತುಪ್ಪೆಂದ ಇದು ಮಲ್ಪೊಡ್ಚನ್ನ ನಾನು ಎಕಡೋರ ಪಂಡೆ ಒಕ್ಕೂರಿನ ನುಪ್ಪುದ ಬಟ್ಟಲ್ಲಿ ಕಲ್ಲು ಬಾಡ್ ನಂಚಿನ ಕೆಲಸ ಮಲ್ಪೊಡ್ಚಿ ಎನ್ನ ಪ್ರೊಡ್ಯೂಸರ್ಗೆ ಸಾರ ಜನನ ಎಂಟರ್ಟೈನ್ ಮಲ್ಪೊಡು ಐತೊಟ್ಟಿಗೆ ಐತ ಮುಖಾಂತರ ಎರಡು ನುಪ್ಪು ನೋಡು ಒಂದು ಎನ್ನ ಪ್ರೊಡ್ಯೂಸರ್ ಎಂಕಲ್ ಮಾತ ಪಿದಾಡ್ದ ಎಂಕಲ ನುಪ್ಪು ಕಲ್ಲು ಬಂಜಿ ಮಾಡೋಚಿ ಇದು ಸಿನಿಮಾ ತುಲೆ ಫೀಡ್ಬ್ಯಾಕ್ ಎಂಚಿನ ಎತ್ತನಲ್ಲ ಪಲ್ಲೆ ಐನ ಎಂಕಲು ಒತ್ತನು ದಯಪಂಡ ಫ್ಯೂಚರ್ ಇಡೀ ಮುಲ್ಪನ ಎಂಟರ್ಟೈನ್ ಮಲ್ಪರೆ ಮುಲ್ಪನ ಕೆಲಸ ಮಲ್ಪರೆ ಎಂಕಲು ಉಪ್ಪು ನಕಲು ಎಂಚಿನ ಫೀಡ್ಬ್ಯಾಕ್ ಇತ್ತನಲ್ಲ ಪಲ್ಲೆ ಅವು ಎಂಚಿನ ತಪ್ಪಿತ್ತನಲ್ಲ ಪಲ್ಲೆ ದಯಪಂಡ ನಮ್ಮ ಮಲ್ಲ ಭೂಮಿ ಬಿಡೋದು ಉದ್ಭವ ತಿನ್ನಕ್ಲತ್ತು ಮಾನವ ಸಹಜ ತಪ್ಪು ಖಂಡಿತವಾಗ್ಲೂ ಹೆಂಗ್ ಹೇಳ್ದ ಐನ ಮೆಲ್ಲ ಬೇರಿ ಬಿಟ್ಟದ್ದು ಪಲ್ಲೆ ಜೋರ್ ಬಿಟ್ಟವ್ರದ ಮಂಚೂರು ಅಂಚಿಲ್ಲ ಓಕೆ ಓಕೆ ರೈಟ್ ಅಂಜನೆ ನಮ್ಮ ಕೂಡ ಟಾಕೀಸ್ ಐತಾರ ರಿಲೀಸ್ ಆತಂದು ಮಧ್ಯಾಹ್ನ ಬಯ್ಯ ರಾತ್ರಿ ಮೂಜಿ ಶೋ ಉಂಡು 1:30 ಗಂಟೆಗೆ 6 ಗಂಟೆಗೆ ರಾತ್ರಿ 1 ಗಂಟೆಗೆ ಸೊ ಅಂಚನೆ ಪ್ರತಿ ಐತಾರ ಇತ್ತೆ ನಮ್ಮ ಬಾರಿ ಪೊರ್ಲುದ ಟೀಮ್ ಪೆಪ್ಪರಾರ ಐಕ್ ಬೋರ್ಡ್ ಅದು ಇಡೀ ತಿಂಗಳು ಪೆಪ್ಪರಾರ ಐತಾರ ಟೆಲಿಕಾಸ್ಟ್ ಅಂಚನೆ ಒಂದುವೇ ಶನಿವಾರ ಚಾಲಿ ಪೋಲಿಲೋ ಪಿಕ್ಚರ್ ಎಂಕುಲು ರಿಲೀಸ್ ಮಂತಂದುಲ್ಲ ಒಂದುವೇ ಶನಿವಾರ ಚಾಲಿ ಪೋಲಿಲೋ ಪಿಕ್ಚರ್ ಬಯ್ಯ ಒಂಜಿ 8 ಗಂಟೆಗೆ ನಿಕುಲ್ ಮಾತೆಲ್ಲ ತೂಗೋಡು ಐಕ್ಲ ಸಪೋರ್ಟ್ ಮಾಡ್ಕೊಡು ಸೊ ಅಂಚನೆ ಪಿಕ್ಚರ್ ಎಂಚ ನಮ್ಮ ಕೂಡ ಟಾಕೀಸ್ ತೂಪಾರು ಸೊ ಅಂಚನೆ ನಮ್ಮ ಕಲಾವಿದರನ್ನು ಸಪೋರ್ಟ್ ಮಾಡ್ಕೊಡು ಥಿಯೇಟರ್ ಲೈವ್ ಪಿಕ್ಚರ್ ಬರ್ಪಣ ಅಪಾಗ ಬಂದು ಏಪ ಥಿಯೇಟರ್ ಬರ್ಪಣ ಅಂಚನ ಐಡಿಯಾ ಉಂಡು ಏಪ ಅಂದಲ್ಲ ಐಡಿಯಾ ಉಂಡು ಎಂಚ ಸರ್ ಗೊತ್ತುಜಿ ಬಟ್ ಅಂತೂ ಅತಿ ಶೀಘ್ರ ಮಲ್ಪೊಡು ದಯಪಂಡ ಎಂಕ್ಲೆಡ್ದ ಹತ್ರ ಕೊಡೊಂಜಿ ಸಿನಿಮಾಗೆ ಪೆಟ್ಟಾಯರ್ಲೆ ಬಲ್ಲೆ ಬಾಕಿದ ಸಿನಿಮಾದ ನಂಕಲ ಪೆಟ್ಟಾಯರೆ ಬಲ್ಲಿ ಸೀಮಿತ ಮಾರುಕಟ್ಟೆ ಸೀಮಿತ ಥಿಯೇಟರ್ ಇಪ್ಪುನ ಮುಲ್ಪ ನಂಗೆ ಥಿಯೇಟರ್ ದಕ್ಲಿಗೆಲ್ಲ ನಮ್ಮ ಉಪದ್ರ ಕೊರ್ರೆ ಬಲ್ಲಿ ಅಕ್ಲೇಡ್ದಲ್ಲ ನಂಗೆ ಎಲ್ಲ ರೆಡೇ ಶೋ ಕೊರ್ನಿ ಮಾರ್ರೆ ಅಂದಾಕಲು ನಮ್ಮ ಪಂಡ್ರೆಲ್ಲ ಬಲ್ಲಿ ದಯಪಂಡ 14 ಸಿನಿಮಾ ಪುನಃ ಅಕಲು ಐಕೊಂದು ಕೊರ್ಪಿನಿ ಅಕಲ್ಲ ಇದ ಮುಟ್ಟ ಬಾಕಿಲ್ ಬಾಡ್ದಿತ್ತಿರತ್ತೆ ಅಕಲ್ಲ ಬಂಜಿ ದಿಂಜಾರ ಹೂ ಪಿಕ್ಚರ್ ಬಾಡ್ನ ಜನ ಬರ್ಪೇರು ಅಕಲ್ಲ ದೂಪೇರು ಮಾತೆಲ್ಲ ನಾನು ನುಪ್ಪುದ ಪ್ರಶ್ನೆ ಸರ್ ಅಂಚದು ಎರೆಗ್ಲದಲ್ಲ ಕಿರಿಕಿರಿ ಯಾವೊಂದು ಲಕ್ಕ ಒಂಜಿ ಪೊರ್ಲುದ ಟೈಮ್ ಬರೋಡು ವಾ ಪಿಕ್ಚರ್ ದಯಪಂಡ ಮಸ್ತ್ ಸಿನಿಮಾಲು ಬರ್ದೇ ಇಲ್ಲ 26 ಇಂಗ್ಲಿಷ್ ಸಿನಿಮಾ ರಿಲೀಸ್ ಆಯರುಂಡು ಅಂಚ ಮಾತ್ರ ತೂಡು ಸರ್ ಒಂಜಿ ಎಡ್ಡೆ ಟೈಮ್ ಉಡು ಎರೆಗ್ಲ ಪದ್ರ ಒಂದೆ ಶೋಕ್ದು ಪ್ರೆಸೆಂಟ್ ಮಲ್ಪುಡಾತೆ ಎಸ್ ಸೂಪರ್ ಎಡ್ಡೆ ಡೈರೆಕ್ಟರ್ ಅನ್ಕೆ ನಾನು ಎಡ್ಡೆ ಮನಸ್ಸದ ಡೈರೆಕ್ಟರ್ ಪಂಡ ಎಡ್ಡೆ ಮನಸ್ಸದ ಜವಾನಿಯ ಪಂಡದು ಶೋಭರಾಜ್ ಪಾವರು ಬರಿ ಬಂಗ ಬತ್ತದ ಇಂಡಸ್ಟ್ರಿ ಬರಿ ಬಂಗ ಬತ್ತದ ನಾಟಕ ಪುರ ಮಲ್ತದು ಇತ್ತ ಇಂಡಸ್ಟ್ರಿ ಬರಿ ಮಲ್ಲ ಮಟ್ಟದ ಬೆಳೆಯೊಂದಿಲ್ಲರೆ ಸೊ ನಮ್ಮ ಬ್ಯಾಂಗ್ಳೂರ್ಲ ಪೋದು ಕನ್ನಡ ಸೀರಿಯಲ್ಸ್ ಆಕ್ಟ್ ಮಲ್ತದು ಪ್ರಶಸ್ತಿಲ ಬೈದಿನ ಪ್ರತಿಷ್ಠಿತ ಪ್ರಶಸ್ತಿಲ ಬೈದಿನ ಅಂಚಿನ
ಅದ್ಭುತವಾಯಿನಂಚಿನ ನಟೆ. ಸೊ ಈ ನಟೆ ಈ ನಮ್ಮ ಕಲಾವಿದನ ನಮ್ಮ ಪ್ರೋತ್ಸಾಹ ಕೊರಡು ಪನ್ನಾಗ ಆರು ಮಲ್ತಿನಂಚಿನ ಪಿಕ್ಚರ್ ನಮ್ಮ ಮಾತೆರ್ಲ ತೂಡು ನಮ್ಮ ಕುಡ್ಲ ಟಾಕಿಸಿಡ್ ಐತಾರ ಈ ಪಿಕ್ಚರ್ ಈ ಒಂಜಿ ತಿಂಗಳು ಬರೊಂದುಪ್ಪುಂಡು. ಸೊ ಅಂಚೆನೆ ಎಂಕುಲ್ಕೆ ನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ 1 ಲಕ್ಷದ ಇನಾಮು ನಿಕ್ಲೆ ತಿಕ್ಕೊಂಡು. ಸೊ ಅಂಚೆನೆ ನನ್ನ ಥಿಯೇಟರ್ ಈ ಪಿಕ್ಚರ್ ಬರ್ತಂದ್ರೆ ದಯಮಾಡಿ ಥಿಯೇಟರ್ಗೆ ಹೋಗಿ ಸಪೋರ್ಟ್ ಮನ್ಪುಲೆ ದಯಪಣಗ ನಮ್ಮ ತುಳು ಇಂಡಸ್ಟ್ರಿದ ಕಲಾವಿದರು ತಂತ್ರಜ್ಞರು ಉಳ್ಳೇರ್ಪನಾಗ ನಮ್ಮ ಸಪೋರ್ಟ್ ಮಲ್ಪಡು ಬಕ್ಕೆ ಏರ್ಲ ಮಲ್ಪೂಜರ್ ಮಲ್ಪನಂಚಿನ ಪಾತ್ರ ತುಳು ಭಾಷೆನ ಹೆಣ್ಮನೆ ಪರಿಚಯದಾಗ ಸೇರ್ಪವನಂಚಿನ ವಿಚಾರ ಎಡ್ಡ ವಿಚಾರ. ಸೊ ಐತ ಒಟ್ಟಿಗೆ ನಮ್ಮ ತುಳು ಭಾಷೆನ ಒರಿಪ ಹೊಡ್ಪನಾಗ ಒಂದುಲ ಒಂಜಿ ಮಾಧ್ಯಮ ಈ ತುಳು ಪಿಕ್ಚರ್ ಬೆಳೆಯೋಡು ಈ ತುಳು ಟ್ಯಾಲೆಂಟ್ ದಾದೊಂಡು ತಂತ್ರಜ್ಞರು ಕಲಾವಿದರು ಬೆಳೆಯೋಡು. ಸೊ ಐಕ್ ಬೋಡದು ಕೈ ಮುಗಿದಕ್ಕೆ ಏನೊಂದಿಲ್ಲ. ಸೊ ಸಪೋರ್ಟ್ ಮನ್ಪುಲೆ ನಮ್ಮ ತುಳು ಭಾಷೆದ ಈ ಬಾರಿ ಪೊರ್ಲುದ ತುಳು ಪಿಕ್ಚರ್ಗೆ ಕಡಪಲ್ನಾಕನೆ ಪರಿಶುದ್ಧ ಹಾಸ್ಯ ಪರಿಶುದ್ಧವಾಯಿನಂಚಿನ ಬಾರಿ ಪೊರ್ಲುದ ಸಮಾಜಕ್ಕೆ ಸಂದೇಶ ಕೊರ್ಪುನಂಚಿನ ಕತೆ ಓಲ್ಲ ನಿಕ್ಲೆಗ್ ಬೇಜಾರಾಪುಜಿ ಡಬಲ್ ಮೀನಿಂಗ್ ಕಾಮಿಡಿ ನಮ್ಮ ತುಳುಟು ಉಂಡು ಪನ್ಪುನಂಚಿನ ಅವೇತೋ ಕಂಪ್ಲೇಂಟ್ ಉಂಡು ಅವೇತೋ ಜನ ಪೇರು ಪೆರ್ಚಿ ಕಟ್ಟದ ಕಾಮಿಡಿ ಪನ್ಪೇರು ಅಂಚಿನ ಪುರ ದಾಳಜಿ ವೆರಿ ಪರಿಶುದ್ಧವಾಯಿನಂಚಿನ ಕಾಮಿಡಿ ಖುಷಿ ಆಪುಂಡು ನಿಕ್ಲೆ ತೂನಾಗ ಅದನ್ನ ಒಂಜಿ ತಿಕ್ಕಂಡು ಅದನ್ನ ಒಂಜಿ ಮೆಸೇಜ್ ತಿಕ್ಕಂಡು ಪನ್ಪುನಂಚಿನ ಖುಷಿ ಬರ್ಪುಂಡು ನಿಕ್ಲೆಗೆ ಈ ಪಿಕ್ಚರ್ ತೂನಾಗ ಒಂದು ಪ್ಯಾರಾರ ಐಟಿಂಗ್ ಬರೀ ಖುಷಿ ಏನು ಪನ್ನಗಣಿತ ಟ್ಯಾಗ್ ಲೈನ್ಸ್ ಒಂಜಿ ಪನ್ಲೆ ಇರು ನಲಿಪುನಕ್ಲಿ ಉರಿಪಾರೆ. ಎಸ್ ಓಕೆ ದಾಯ ಪನ್ನಾಗ ನಮ್ಮ ಜೀವನ ನಮ್ಮ ನಲಿಪರೆ ಕುಡೋರಿ ತಾಳವಾಡು ಕಾಪೆರೆ ಬಲ್ಲಿ ಓಕೆ ನಮ್ಮ ನಲಿಪೋಡ ನಮ್ಮನೆ ಉರಿಪೋಡು ರೈಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಡಾಲೇಜಿ ನಮ್ಮ ಜೀವನ ಕಷ್ಟ ಬರ್ಕೊಂಡು ಆ ಕಷ್ಟ ನಾವು ಫೇಸ್ ಮಲ್ಪರೆ ನಮ್ಮನೆ ಮಲ್ಪೋಡು ನಮ್ಮ ಎಂಚ ಬದುಕು ಅಂಚ ಲೈಫ್ ಉಪ್ಪುಂಡು ಪನ್ಪುಂಡು ಬಾರಿ ಪೊರ್ಲುದ ಮೆಸೇಜ್ ಕೊಡ್ತೀನಿ ಪಿಕ್ಚರ್ ಅಂಡ್ ಒಂದು ಎಂಕಲೊಟ್ಟಿಗೆ ಶೋಭರಾಜ್ ಪಾವರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಲಾಯ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರಜ್ವಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಮಾತ್ರೆಗಳ ಎಡ್ಡಾವಡು ಅಂಡ್ ತೂಲೆ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಪಿಕ್ಚರ್ ಪ್ಯಾರಾರ ಯಾ ಬಂಗವತ್ತು ಬಂತು. ಎಸ್ ಥ್ಯಾಂಕ್ ಯು. ನಿರಂತರ ಸುದ್ದಿಯಾಗಿ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24 ಸರ್.